ಮಾತ ಜನ ತುಳು ಅಪ್ಪೆನ ಜೋಕ್ಲೆಗ್ ಆಟಿ ಅಮಾವಾಸ್ಯೆದ ಎಡ್ಡೆಪ್ಪುಲು. Hello hello best, hi, welcome. Baba like ಕೊಡು. ಎಂತದ ನಗು? ನಮಸ್ತೆ. ನಿನ್ನ ಭಾವ ಕೊಡಿಸಿದ್ದು ನೋಡು. ಹಲೋ ಅಕ್ಕ, ನೋಡು ನಿನ್ನ ಭಾವ ಕೊಡಿಸಿದ್ದು ನೋಟು, ನಿನ್ನ ಭಾವ ಕೊಡಿಸಿದ್ದು. ಟುಟ್ಟನ್ ನಾಯ್ಕ್, hi, good evening, good evening. Like done. Super ಅಕ್ಕ, ನಮ್ಮ ಭಾವ. ಹೌದು. कैसे हो? मैं अच्छी. टुटन, हाय, आप कैसे हो? एक ಲೈಕ್ दीजिए ना. ಭಾವ ಕೊಡಿಸಿದ್ದು ಇದೊಂದು ನೋಡು, ಇನ್ನೊಂದುಂಟು ನೋಡು ನೋಡು. ಏನು ಅನ್ಕೊಂಡೆ ನಾನು? ಅದು ಕೂಡ ತೀಕುಣ. आप टुटुन टुटुन, आप पहले हमारा मेरे लाइफ में पहले आती थी, है ना? ನೀವು ಏನು ಕೊಡಿಸಿದ್ರಿ? ನಮ್ಮ ಭಾವಗೆ ಏನು ಕೊಟ್ಟಿಲ್ಲ. ಸಾರಿನೋ? ಹೌದು ಹೌದು, ಸಾರಿ. ನಿನಗೆ ತೋರಿಸ್ಬೇಕಾಯ್ತು, ನನ್ನ ತಮ್ಮನಿಗೆ. Thank you. कैसे हो दीदी? दीदी है ना आप? कैसे हो? अच्छो? लाइक दीजिए दीदी एक. टुटन टुटन, दीदी है ना? ब्रदर, भैया, नो दीदी. Like done. Thank you, thank you so much. बन्नी बन्नी, आप कैसे हो? खाना हो गया? क्या स्पेशल आज? ಬೆಸ್ಟು, ಹೇಗಿದ್ಯಾ ನೀನು? ಹೋದದ್ದಾ ಮಾಮರೆಯ? ಹೇಗಿದ್ದಿ? ಚೆನ್ನಾಗಿದ್ಯಾ? ಯಾವಾಗಲೂ ನಮ್ಮ ಭಾವ ಭಾವ ಮೋಸ. ಏನಾದರೂ ಸರ್ಪ್ರೈಸ್ ಗಿಫ್ಟ್ ನಮ್ಮ ಭಾವ ಯಾವಾಗಲೂ ಅಕ್ಕ. ಪಾಪ ಪುಣ್ಯ ಪುಣ್ಯಾತ್ಮ ದೇವರು ನಮ್ಮ ಭಾವ ಅಕ್ಕ. ಪುಣ್ಯಾತ್ಮ ದೇವರು ಇದು ಕೊಟ್ಟಿದ್ದಾರೆ ಇವತ್ತು. ಇವತ್ತು ನಮ್ಮ ನಾನು ಇಷ್ಟು ವರ್ಷದಿಂದ ಕಾಯ್ದು ಕಾದಿದ್ದಕ್ಕೆ ನೋಡು, ಚಂದ ಇದೆ, ಸೂಪರ್ ಇದೆ, ಇಷ್ಟ ಆಯಿತು. ನೋಡು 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 ನೋಡು, ಸೂಪರ್ ಗಿಫ್ಟ್ ನನ್ನ ನಿನ್ನ ಭಾವನ ಕಡೆಯಿಂದ ನನಗೆ, ಗೊತ್ತಾ? ಅಕ್ಕ ಪೂಜೆ ಮಾಡಿದ್ರು? ಅಕ್ಕ ಪೂಜೆ ಮಾಡಿಲ್ಲ. ಪೂಜೆ ಎಲ್ಲ ಮಾಡಲ್ಲ ನಮ್ಮದರಲ್ಲಿ, ಪೂಜೆ ಎಲ್ಲ ಇಲ್ಲ. ತಂದು ಕೊಟ್ಟರು, ಖುಷಿ ಆಯಿತು. ಇದೊಂದು ತಂದು ಕೊಟ್ಟರು ಮತ್ತು ಇದೊಂದು ತಂದು ಕೊಟ್ಟರು, ತುಂಬ ಖುಷಿ ಆಯಿತು. ಏನೇ ಆಗಲಿ, ಗೋಲ್ಡು ಕೇಳ್ಬೋದಿತ್ತು, ಬೇಡಪ್ಪ ಅಷ್ಟು ಗೋಲ್ಡ್. ಇದೇ ಒಂದು ಗೋಲ್ಡ್ ಥರ ಆಯಿತು, ನನಗೆ ಇಷ್ಟ ಆಯಿತು. ಇಷ್ಟವಾದ ಕಲರ್ ತಂದು ಕೊಟ್ಟಿದ್ದಾರೆ. ಹಾಗೆ ಗೋಲ್ಡ್, ಪ್ಯೂರ್ ಗೋಲ್ಡ್ ಇದು. ಇದು ಪ್ಯೂರ್ ಗೋಲ್ಡ್ ಹಾಗೆ. ಮತ್ತು ಊಟಕ್ಕೆ ಎಂತ ಸ್ಪೆಷಲ್ ಬಿಷ್ಟು? ಊಟ ಎಂತ ಸ್ಪೆಷಲ್ ಇತ್ತು? ಗೋಲ್ಡು ಎಂತಕ್ಕೆ ಅಲ್ವಾ? ಇರುವಷ್ಟು ದಿನ ಖುಷಿಯಾಗಿರ್ಬೇಕು ಅಷ್ಟೆ. ಗೋಲ್ಡ್ ಗೀಲ್ಡ್ ಏನು ಬೇಡ. ನಿಮ್ಮ ಫೇವ್ರೆಟ್ ಕಲರ್ ಏನು? ರೆಡ್ ಅಕ್ಕ? ಇಲ್ಲ, ಇದು ರೆಡ್ ಅಲ್ಲ ಮರೆಯಾ. ಇದು ನೋಡಿ, ರೆಡ್ ಅಲ್ಲ ಇದು, ಪಿಂಕ್ ಕಲರ್ ಬಾರ್ಡ್ರ್ ಅಷ್ಟೇ ರೆಡ್. ನಂದ ನನ್ನ ಕಲರ್, ಫೇವ್ರೆಟ್ ಕಲರ್ ಅಂದರೆ ನನಗೆ ನನಗೆ ಎಂಥದ್ದು ಫೇವ್ರೆಟ್ ಕಲರ್? ವೈಟ್ ಕಲರ್ ಇಷ್ಟ. ಕೆಲವೊಂದು ಇಷ್ಟ ಉಂಟು. Pink colour, pink colour ಆದರೆ ಗರ್ಲ್ಸ್ ಇಷ್ಟದ ಕಲರ್ ಅಲ್ವಾ ಅಕ್ಕ? ಹೌದು, ಪಿಂಕ್ ತುಂಬ ಇಷ್ಟ ನನಗೆ, ಅದೇ. ಮತ್ತು ಅಮ್ಮ ಹೇಗಿದ್ದಾರೆ ಬೆಸ್ಟು? ಅಮ್ಮ ಅಮ್ಮ ಹೇಗಿದ್ದಾರೆ? ಅಮ್ಮ ಹೇಗಿದ್ದಾರೆ? ಹಾಗೆಯೇ ಪಪ್ಪ ಹೇಗಿದ್ದಾರೆ? ನೀನು ಹೇಗಿದ್ದೀಯಾ? ನೀನು ಇವಾಗ ಎಂತ ಮಾಡೋದು? ನಿಂದು ಆಯಿತಾ ಓದು ಬರಿ ಎಲ್ಲ ಆಯಿತಾ? ಡಿಗ್ರಿ ಎಲ್ಲ ಆಯಿತಾ? ಪ್ರಕೃತಿ ಅವರೇ, ಹಾಯ್, welcome. ಅಮ್ಮ ಪರವಾಗಿಲ್ಲ ಅಕ್ಕ ಅಂತಿದ್ದಾರೆ. ಹಾಯ್ ಪ್ರಕೃತಿ ಸಿಸ್ಟರ್. ಸುಬ್ರಹ್ಮಣ್ಯ, ಹಾಯ್ ಅಕ್ಕ. Hi Subrahmanya brother, hi, welcome brother. ಒಂದು ಲೈಕ್ ಕೊಡಿ ಬ್ರದರ್, ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಬರುತ್ತೆ. ಇಲ್ಲಾಂದರೆ ನೋಡಿ, ಇಲ್ಲಿ ಅಲ್ಲಿ ಮೇಲೆ ಹೋಗಿ ಈ ಚಿಹ್ನೆ ಉಂಟಲ್ಲ, ಅದಕ್ಕೆ ಟಕ್ ಅಂತ ಕೊಡಿ. Good evening sister. Good evening ಪ್ರಕೃತಿ ಅವರು, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? How are you sister? I am fine. ನೀವು ಹೇಗಿದ್ದೀರಿ? ಮಳೆ ಇದೆ ಅಕ್ಕ? ಹೌದು, ಇದೆ. ಏನು ಸ್ಪೆಷಲ್ ಇವತ್ತು ಅಕ್ಕ? ಚಿಕನ್ ಮಾಡಿದ್ದೆ ಬಾಯ್ ಸಂಜೆ. Dinner complete? ಹಾಂ ಸಿಸ್ಟರ್, ಕಂಪ್ಲೀಟ್ ಆಯಿತು. ನಿಮ್ದಾಯ್ತಾ ಅಕ್ಕ? ಹಾಂ ಅಬ್ದುಲ್ brother, hi, welcome, welcome brother, ಸ್ವಾಗತ. ಟಿಫಾ ನನಗೆ ಚಿಕನ್ ಮಾಡಿದ್ದೆ ಇವತ್ತು. ವಾವ್, ಚಿಕನ್, ಹೌದು. ಸ್ವಲ್ಪ ಅದಿಲ್ಲ, ಈ ಇದು ಚಿಕನ್, ಇದು ಇದು ಅದೆಂತ ಸಿಗುತ್ತೆ ಅಲ್ವಾ, ಅದನ್ನು ತಂದದ್ದು ನಾನು. ಇದು ಚಿಕನ್ ತಂದಿಲ್ಲ. ಚಿಕನ್ ಇದು ಇನ್ನೊಂದು ಎಂತ ಅಂತಾರೆ ಅದಕ್ಕೆ, ಲಿವರ್ ಅದೆಲ್ಲ. ನಾನು ಬರಲ್ಲ? ಓಕೆ, ಊಟ ಮಾಡಿ ಹೋಗಿ, ಕೊಡುವ. ಹಾಯ್ ರವಿಯಣ್ಣ, welcome. ಬಲೆ ಬಲೆ ಆದರದ ಸ್ವಾಗತದೊಂದಿಗೆ ರವಿಯಣ್ಣ. YT hero, like done. YT ಹೀರೋಗು ಆದರದ ಸ್ವಾಗತ ಕೊರೊಂದುಲ್ಲೇರು ಹರಿಣಿ ದೇವಾಡಿಗ. ಹಂಗೆ ವೈಟಿ ಹೀರೋ ಎಂಟ್ರಿ. ಬಲೆ ಬಲೆ, welcome. ಈರೆ ಪನ್ ತರಂಚದಿ ಯಾನ್ ಪನ್ನೆಗ್ ದಾಲ ತೊಂದರೆ ಲೈಕ್. ವೈಟ್ ಹೀರೆ welcome. ಹ್ಞೂ ಬನ್ನಿ ಬನ್ನಿ ಗೈಸ್. ಹೌದು, ಬನ್ನಿ ಬನ್ನಿ ಗೈಸ್, ಬನ್ನಿ. ರವಣ್ಣ ಆಟಿದ ಮರ್ದ್ ಪರಿ ಪರಿಯರ ಮಾತೆರೆಗ್ಲ ತುಳು ಅಪ್ಪೆನ ಜೋಕ್ಲೆಗ್ ಆಟಿ ಅಮಾವಾಸ್ಯೆದ ಎಡ್ಡೆಪ್ಪುಲು ಎಣ್ಣ ಕಡೆಟ್. ಅಕ್ಕ, ಈ ಕಲ್ಲ ಡೂಪ್ಲಿಕೇಟ್ ಬೆಸ್ಟ್ ಬಂದೆಲ್ಲ ಬಂದಿದ್ನಾ ಅಕ್ಕ? ಇಲ್ಲ ಮರೆಯ, ನೀನೇ ಅದು ಕಲ್ವ ಕಲ್ಲ ನಿನ್ನ ಮಗ. ಅನಿಲ್ ಕುಮಾರ್, ಹಾಯ್ ಅನಿಲ್ ಅವರೇ, ಹಾಯ್, welcome. ಬನ್ನಿ ಬನ್ನಿ ಅನಿಲ್ ಕುಮಾರ್ ಅವರೇ. ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ. ಚಾನಲ್ ಕನೆಕ್ಟ್ ಆಗಿಲ್ಲ ಅಂದರೆ ಕನೆಕ್ಟ್ ಆಗಿ. ಅದು ನೀನೆ ಅಂತ ಗೊತ್ತು ಮಾರಾಯ ನನಗೆ. ನೀನು ಎಂತ ನಾಟಕ ಮಾಡೋದು ನನ್ನ ಹತ್ರ? ಅದು ಕೂಡ ನನ್ನ ತಮ್ಮ ಅಲ್ವಾ ನೀನು? ನೀನು ಹೇಗಂತ ನಂಗೆ ಗೊತ್ತಿಲ್ವಾ? ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಹೌದು ರವಿಯಣ್ಣ, ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ, ಎರಡೂ ಅದರಲ್ಲಿ ಒಂದು. ಲೈಕ್ ಕೊಟ್ಟು ಕಮೆಂಟ್ ಮಾಡಿ, ಇಲ್ಲಾಂದರೆ ಕಮೆಂಟ್ ಮಾಡಿ ಲೈಕ್ ಕೊಡಿ. Shashikant brother, hi, welcome brother. ಒಂದು ಏರು ಶಶಿಕಾಂತ್ ಬಂಡ, ಒಂದು ಏರಾದಿಪ್ಪು, ಒಂದು ಆರು ಶಶಿಕಾಂತ್ ಬ್ಲೂ ಕೊಡ್ತೇನೆ. ಒಂದು ಆರೇನೆ ಬೊಕ್ಕೊಂಜಿ ಐಡಿಯಾ. ನಾನು ಕನ್ನಡ, ನೀವೇ ಈಗ ಹೇಳಿದರೆ ನೀನೇ ಅದು, ನಂಗೆ ಗೊತ್ತು ಆಯಿತಾ? ಶಶಿ ಅಣ್ಣ ಹಾಯ್. ಆರೇನಾ? ನಂಗೆ ಗೊತ್ತು. ಆರೇನ ಬೊಕ್ಕೊಂಜಿ ಐಡಿಯಾ ಐಕ್ ಕೇನಿಯಾನ್. ರವಿಯಣ್ಣ ಬೊಕ್ಕ ಮರ್ದು ಪರಿಯರ? ಶಶಿ ಬ್ರದರ್, ಮರ್ದು ಪರಿಯರ? ಬೆಸ್ಟ್. ನಿನ್ನ ನಿಮ್ಮ ಕಡೆ ಇದೆಯಾ ಅದು ಆಟಿ ಅಮಾವಾಸ್ಯೆದ್ದೊಂದು ಕಷಾಯ ಕುಡಿತಾರಲ್ವ ಅದು ನಿಮ್ಮ ಕಡೆ? ಘಟ್ಟ ಕಡೆ, ಘಟ್ಟದ ಕಡೆ. ನಮ್ಮ ಮುಂಬೈ ಕಡೆ ಇಲ್ಲಪ್ಪ ದೇವ್ರಿ. Hi Shashikant brother, hello. Prakash Acharya, hi, welcome. Shashikant brother ಒಂಜಿ ಲೈಕ್ ಕೊರ್ಲೆ. ಇರೆ ಬ್ಲೂ ಎಂಚ ರಿಮೂವ್ ಆಯಿನವು? ಹಾಂ, ಅಂದ್ ಪರಿಯರ ಅಕ್ಕ? ಎಮ್ ಟಿ ಸಿಸ್ ಹತ್ರ ಕೇಳಿ, ಅವನೇ ಬೇರೆ ಬೆಸ್ಟ್ ಅವನು ಅಕ್ಕ. ಗೊತ್ತು ನನಗೆ ಮಾರಾಯ, ನೀನು ಎಂತ ನನ್ನ ಹತ್ರ ನಾಟಕ ಮಾಡೋದು ನೀನು ಅಲ್ವಾ ಶಶಿಕಾಂತ್? ಎಂಚ ಬ್ಲೂ ಬತ್ತುಂಡು? ಐಕ್ದೈಕ್ ಬ್ಲೂ ಬತ್ತಿಜ್ಜಿ, ನೆಕ್ಕದೈ ಬತ್ತುಂಡು. What problem? Hi Manasa ಅಡ್ಮಾನ್. ಅದು ಯಾರು ಮಾನಸ? ನಾನು ಮಾನಸ ಅಲ್ಲ, ನಾನು ಹರಿಣಿ ಅಂತ. ಶಶಿ ಅಣ್ಣಗ್ ಬ್ಲೂ ಕೊರ್ಲೆ. ಕೊರ್ತಿ ಎಲೆ ಇಟೆ ಉಂದಿಯೇರು ಶಶಿ ಬ್ರದರ್. ಒಂದು ಬೇತೆನಾ? ಕೊರಿಯ. ಓ ಓ ಭಟ್ರು ಭಟ್ರು ಬತ್ತೀರು. ಭಟ್ರೆ ಬಲೆ ಬಲೆ, ನಮಸ್ತೆ ಭಟ್ರೆ. ಇಂಚೊಲ್ಲಾರು ಭಟ್ರೆ? ಶರತ್ ಬ್ರದರ್ ಇಂಚೊಲ್ಲಾರು? ನಮಸ್ತೆ. ಕೈ ಮುಗಿಯೋರ್ಚಿ ಇಂಕುಲ್ ದೇವಿರತ್ತು. ನಮಸ್ತೆ. ನಾನು ಒರಿಜಿನಲ್, ಅವನು ಡೂಪ್ಲಿಕೇಟ್ ಅಕ್ಕ. ಅದು ಗೊತ್ತಾ? ಇದ್ರೆ ಸಾಕು, ಬೇಡ ಬಿಡಿ ಅಕ್ಕ. ಗೊತ್ತುಂಟ ನನಗೆ ನೀನು ಎಂತ ಅಂತ, ಗೊತ್ತಾಯ್ತಾ? ಓಕೆ. ಅರೆಗ್ ಬ್ಲೂ ಕೊರಿಯರ? Thanks ಕೊರಿಯೇ. ಆಟಿ ಅಮಾವಾಸ್ಯೆಡ್ ಶುಭಾಶಯ. ಆಟಿ ಅಮಾವಾಸ್ಯದ ಶುಭಾಶಯ ಮಾತೆರೆಗ್ಲ. ಬೊಕ್ಕ ವಿಶೇಷ ದಾಲ ಇಜ್ಜಿ ಪನುಡು ದನಿಕಲ್ಲಾಗುಲು ನಮ್ಮಂತಾದ ಪಾಪದಾಗಲ್ಲ ವಿಶೇಷ ಪೂರ ಪನುಡು. ಅಂಚ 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 ರವೀಂದ್ರಣ್ಣ ಬ್ಲೂ ಉಂಡಿ ಕುಡ ಕೊರಂಡ ರೆಡ್ ಅತ್ತೆ. ಓಯ್ ಶಶಿಕಾಂತ್, ಅವು ಏರಣ್ಣ ಐಕ್ ಬ್ಲೂ ಕೊರ್ತೀನಿ ಇತ್ತೆ ಕುಡ ಕೊರಿಯನ್ ಬುಕ್ಕೊಂಜಿ ಐಕ್. ಅವು ಏರವು ಐಕ್ಲ ಕೊರಿಯನ್? ದಾದಾ ಮನಸ್ಸು ದಾದಾ ಸ್ಪೆಷಲ್? ಓ ಭಟ್ರೆ, ಇನಿಕ್ ಏನು ನೋಡ್ಚಿ ಭಟ್ರೆ. ಯಾಕ ಮಧ್ಯಾಹ್ನ ದಾಲ್ ರೈಸ್ ಇತ್ತು, ಸಾಂಬಾರು ಇತ್ತೆ, ಕೋರಿ ಕೋರಿ ಭಟ್ರೆ. ವೈಟ್ ಇರುತ್ತೆ ಅನ್ನ ಕೆಲವು ತೂವೋ ನಿಪ್ಪು ಜಾನಲ್ ಅಂದೆ. ಓ Ashu, hi, like done. Hi Ashu sister, ಬನ್ನಿ ಬನ್ನಿ. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆಟಿ ಅಮಾವಾಸ್ಯದ ಮಾತೆರೆಗ್ಲ ಎಡ್ಡೆ ಪುಲೆ ಎನ್ನ ಕಡಿಟ್ ಕಸಾಯಿ ಪರಿಹಾರತ ದಾದಿ ಭಟ್ರೆ. ತೆಲ್ಪು ನೀರು ಕೋರಿ ಬಂಡ್ರ ಬೊಕ್ಕ ಇರು ಭಟ್ರು ತಿನ್ಬುಜಾರ್ ಬಲ್ತಡಿಯ ಮುಲ್ತುರ್ದು ಪೋಯ ಅಡ್ಡ ಬೊಕ್ಕ ಐಕ್. ಅಶುಸಿ ಸಾಯ್ ಪಣಂದುಲೆ ರವಿ ಅನ್ನೆ. ಅವ್ಲ ಯಾನೇ ಅಕ್ಕ. ಓ ಈರೇನ ರಡ್ಲಾ? ಅಕ್ಷಯ್ hi, welcome Akshay, welcome. ನಮಸ್ತೆ ನಮಸ್ತೆ ರವಿಯನ್ನ, ನಮಸ್ತೆ ಪಣಂದುಲ್ಲೇರು. ಕೇನುನ ತಪ್ಪು, ನಿಗುಲ್ ಪನ್ಪಿನ ತಪ್ಪತ್ತು ಎನ್ನ ಭಟ್ರೆ? ಕೋರಿ ಸೋಕ ತಿಂದು ತಿಂದು ಬತ್ತೀನಿ. ಅಕ್ಷಯ್ ನಮಸ್ತೆ ಪಣಂದುಲ್ಲೇರು. ನಾನು ಆದರೆ ಸತ್ಯ ಒರಿಜಿನಲ್ ಗುಡ್ ಬಾಯ್, ಅವನು ಕಲ್ಲ ಮೋಸಗಾರ ಅಕ್ಕ. ಫೇಕ್ ಅವನು ಅಕ್ಕ, ಗೊತ್ತಾ? ಹೌದಾ? ನೋಡ್ತೀನಿ best. ಹಾಯ್ ಶರತ್ ಬ್ರದರ್ ಅಂತಿದ್ದಾರೆ ಅಕ್ಷಯ್. ಎಂಚೋಲ್ಲರು ಮರ್ದು ಪರಿಯರ? ಎಂಕ್ ಗೊತ್ತುಂಡು ಶಶಿ ಅನ್ನೆ ಎಡ್ಡೆ ಸಪೋರ್ಟ್ ಮಲ್ಪುವೆರ್ ಲೈವ್ ಪಂಡದು ಅಂದೆ. ಎಂಕ್ ಗೊತ್ತುಜಿ, ಮಲ್ದೇರಪ್ಪ. ಎನ್ನ ಕೋಡೆ ಇಡೀ ಲೈವ್ ಇತ್ತೇರು, ಬೊಕ್ಕ ಗೊತ್ತುಜಿ. ಶಶಿ ಬ್ರದರ್, ಎಂಕೊಂಜಿ ಬ್ಯಾಡ್ ಕಮೆಂಟ್ ಒಂಜಿ ಪಾಡೊಡ್ಚವೆ please. Sharath thank you. I am white hero ಅಂತಿದ್ದಾರೆ ರವೀಂದ್ರಣ್ಣೆ. ಅಕ್ಷಯ್ ಫುಲ್ಲು ಜಾಲಿನಿ. ಹೌದಾನೆ ಶರತ್? ರವೀಂದ್ರಣ್ಣ, ಯಾನ್ ಮೇರೆಗ್ ಬ್ಯಾಡ್ ಮ್ಯಾನ್ಗೆ. ಅಯ್ಯೋ ದೇವ್ರೆ, ಅಂಚ ಅತ್ತಿಯ ಬ್ಯಾಡ್ ಕಮೆಂಟ್ ಒಂಜಿ ಪಾಡೊಡ್ಚಿ ಬನ್ನಿ. ಬ್ಯಾಡ್ ಮ್ಯಾನ್ ಅಂದ್ ಯಾರೆಲ್ಲ ಜಡ್ಜ್ ಮಲ್ಪುಜಿ ಅಂದೆ ಪಂಡ ಅಗಲ ಅಗಲ ಇಡೀಡ್ ಬತ್ತಿನ ಮಾತ್ರ ಎಂಕ್ ಗೊತ್ತಪ್ಪನತೆ. ಬ್ಯಾಡ್ ಮ್ಯಾನ್ ಅಂದ್ ಎಂಕುಲು ಒರಿಯನ ಪಿರಾಡ್ ಗೊತ್ತಂದೆ ತೂವಂದೆ ಜಡ್ಜ್ ಮಲ್ಪರ ಬಲ್ಲಿ ಎಂಕುಲು. ಅವು ಎಂಕಲ್ಲ ರಾಂಗ್ ಆದಿಪ್ಪುಂಡು ಆತೆ. ಶಶಿಕಾಂತ್ ತೆಲ್ಪುವೇರು. ಯಾನ್ ಮರ್ದ್ ಪರಿಯೆ ಇಲ್ಲಗ್ ಬೈದೆ. ಓ ಅಂದ, ಇಲ್ಲ ಬೈತಾನೆ ಮರ್ದು ಬದ್ದು ಮರ್ದು ಬರ್ರಾಗ. ಓ ಅಂದ, ಗುಡ್. ಪ್ಲಸ್ ಎಲ್ಲರೂ subscribe my channel please. ಎಲ್ಲರೂ ನನ್ನ ಸಬ್ಸ್ಕ್ರೈಬ್ my channel sub limited ಮ ಮುಗಿದಿರಿ. Watch my all film, like, comment, return all super support ಎಲ್ಲರಿಗೂ ಅಂತಿದ್ದಾರೆ ಎಂ ಕೆ. ಶಶಿ ಅಣ್ಣ, ಎಂಕ್ ಗೊತ್ತುಂಡು ಏರಿ ಎಂಚ ಪಂದು ಅಂದೆ. ಹಾಯ್ ಹಾಯ್. ಓಯ್ ಟೈಲರ್, ಇಂಚ ಉಲ್ಲರ್? ಬಲಿ ಬಲಿ, welcome, ಆದರದ ಸ್ವಾಗತ. ಕುಲ್ಲೆ ಉಂತುಲೆ ಬತ್ತೆ, ಕುಲ್ಲೆ ಉಂತುಲೆ ಬತ್ತೆ ಎಂಚಿನೇರು. ಮಮತಾ ಚಂದು ಅವರೇ, hi sister. Hi Mamata ಅವರೇ, welcome. Pin ಮಾಡಿಸ್ರಿ. ಮಾಡಿಸುವ ಎಂ ಕೆ. ನಿಮ್ಮ ಲೈವಲ್ಲಿ ಬಂದೆ ಎಂ ಕೆ, ನೀವು ಸೈಲೆಂಟ್ ಮಾಡಿ ಇದ್ರಿ. ಮತ್ತೆಂತ, ಯಾರ ಹತ್ರ ಮಾತಾಡೋದು ನಮಗೆ? ಸೈಲೆಂಟಲ್ಲಿ ಎಲ್ಲ ಮೆಸೇಜ್ ಹಾಕೋದಿಲ್ಲ ನಾನು. ಹಾಯ್ ಅಂದೆ, ಹೆಲೋ ಅಂದೆ, ಏನು ಅಂದರೂ ನೀವಿಲ್ಲ. ಸೀದಾ ಬಂದೆ. ಊಟ ಆಯ್ತಾ ಸಿಸ್? ಊಟ ಆಯ್ತು ಮಮತಾ ಸಿಸ್ಟರ್. ನಿಮ್ದು ಆಯ್ತಾ ಸಿಸ್ಟರ್? ಏನು ಊಟ ಮಾಡಿದ್ರಿ? Nice nice, thank you Mamata sister, thank you, thank you so much. ಇರೇಗ್ ಅರ್ಸಿ ಪಂತೀನಿ, ಹೆಂಗೆ ಗೊತ್ತುಂಟು ಏನು ಎರೆಲ್ಲ ಬ್ಲೆಮ್ ಮಲ್ಪುಜಿ. ಅಂಡ್ ಯಾನ್ಕ್ ಅಂಚದಾಲ ಅಂದತ್ತು ಏನು ಎಂಕ್ ಏರ್ ಬ್ಯಾಡ್ ಕಮೆಂಟ್ ಮಾಡ್ದೇರೆ ನಿಂಗೆ ಗೊತ್ತುಜಿ. ನಿಜವ ದೇವರನಿಗೆ ಯಾನ್ ಏರೆಲ್ಲ ಉಂದು ಮಲ್ಪರ ಇಜ್ಜಿ. ಏರ್ ಪಂತೇರು, ಅವು ಪಂತೇರು, ಉಂದು ಪಂತೇರು ಪಂಡದ ಐಕ್ ಇಜ್ಜಿ ಎಂಕ್. ಅಂಡ ಇರೆ ಡೌಟ್ ಅಂದತ್ತಪ್ಪ. ಯಾನ್ ಕಣ್ಣಾರೆ ಅಂತೂ ಓಡ್ ಎಂಕ್ ಬರೋಡು. ಅಂಡ ಈ ಚಾನಲ್ ಏರ್ ನನ್ಗೆ ಗೊತ್ತಾಯ್ಜಿ ಎಂಕ್. ಅಂಚಾದು ಒಂಚೂರು ಡೌಟ್ ಪತ್ತದಿತ್ತೆ ಇತ್ತೆ ಗೊತ್ತುಜ್ಜಿ ತೂಕ. ಊರುಗು ಬತ್ತಿಜ್ಜಾರೆ ಮರ್ದು ಬರ್ರೆ. ಮರ್ದುಗೋಸ್ಕರ ಅದು ಊರಿಗೆ ಎನ್ನ ಕಂಡನಿ ತೊಂಬರ್ಪಿನಾರ ಆರಾವು ದೇವೇರಿನೇ ಮರ್ದುಗು. ಆಟಿ ಅಮಾವಾಸ್ಯೆದ ಸೊಲ್ಮೆಲು ಮರ್ದ್ ಪರಂದೆ ಪಾತೆರೊಂದುಲ್ಲರ್ ಲೈಕ್ ಕೊರಿಯಸಿಸ್ ಪರ ಮರ್ದ್ ಪರಂದೆ ಪಾತೆರೊಂದುಲ್ಲ ದಾದ ಮಲ್ಪುನು ಕೇಶವಣ್ಣ ಮರ್ದ್ ಪರ್ನ ಅಂಚಿನ ದಾಲ ಉಂದೆ ಎನ್ನ ಹಸ್ಬೆಂಡ್ನ ಗಿಫ್ಟ್ ತಿಕ್ಕುಂಡು ಬೊಕ್ಕೊಂಜಿ ಸ್ಪೆಷಲ್ ಗಿಫ್ಟ್ ತಿಕ್ಕುಂಡು ಖುಷಿಟ್ ಅವೇ ಖುಷಿ ಆಂಡ್. ಎಂಕ್ ವೈಟ್ ಹೀರೋ ಪಂದ್ ಅವಾರ್ಡ್ ಕೊರ್ತೆರ್ ಮಾರ್ರೆ ಅಂದ್. ಆಯ್ತು ಸಿಸ್, ರೈಸ್ ಆ್ಯಂಡ್ ರಸಮ್ ಸಿಸ್ ನಿಮ್ಮದು. ನಂದು ಚಿಕನ್ ಮತ್ತು ರೈಸ್. ವಾಚ್ ಅವ್ರ ಲೈಕ್ ಕಾಮೆಂಟ್ಸ್ ಅಪ್ ಮಾಡಿಸ್ರಿ, ಮೋನೋ ಮಾಡಿಸ್ರಿ. ಮೋನೋ ಮಾಡಿಸ್ಲಿಕ್ಕೆ ಇಷ್ಟು ದೊಡ್ಡ ಜನ ಆದರೆ ನಾನು ಇವಷ್ಟೊತ್ತಿಗೆ ಲಕ್ಷಾಧಿಪತಿ, ಕೋಟ್ಯಾಧಿಪತಿ ಆಗ್ತಿದ್ದೆ ಯೂಟ್ಯೂಬಲ್ಲಿ. ಬ್ಲೂ ಕೊಡ್ರಿ. ಬ್ಲೂ ಕೊಟ್ಟಿದ್ದಲ್ವಾ ಎಮ್ ಕೆ? ಎಂತ ಬ್ಲೂ ಕೊಡೋದು ಇನ್ನು? Nice nice, thank you, thank you. ಅಣ್ಣಪ್ಪಾಚಾರ್ಯ, ನಮಸ್ತೆ ನಮಸ್ತೆ. ಸಾರಿ, ಲೈವಲ್ಲಿ ಬರಲಿಕ್ಕೆ ಆಗಲಿಲ್ಲ, ಸ್ವಲ್ಪ ಬ್ಯುಸಿ ಇದ್ದೆ. ಬರ್ತೀನಿ ನಾಳೆಯಿಂದ. ಎಲ್ಲರದು ನಮ್ಮ ಕಿರುಚಿತ್ರ ನೋಡಿ ಸಪೋರ್ಟ್ ಮಾಡಿ. ಎಮ್ ಕೆ ಅವರಿಗೆ ಕನೆಕ್ಟ್ ಆಗಿದೆ. ಸತೀಶ್ brother, hi, welcome brother. Connect ಆಗಿ brother. M K, thank you, thank you so much. ಬಂಗಾರದ ಕಿರೀಟ ಕೊಡ್ರಿ. ಎಲ್ಲಿಂದ ಕೊಡ್ದಪ್ಪ ಬಂಗಾರದ ಕಿರೀಟ? ಮಂಡೆಡ್ ಪೇನ್ ಉಂಡಕ್ಕ ಹೊರ ಬರ್ಚಿಲೆ. ಪೇನ್ ಇಜ್ಜಿ ಅವು ತರೆ ತರೆ ಕುಂದ್ ಮಲ್ಪುಂಡು. ದೇವರಾಣೆಗಳ ಒಂಜಿ ಒಂಜಿ ಪೇನ್ ಇಜ್ಜಿ ಅನ್ನ ಮಂಡೆಡ್. ಒಂಜಿ ಪೆಜಿದೆ ಪರ್ ಪೇನ್ ಇಜ್ಜಿ ಎನ್ನ ಮಂಡೆಡ್. ಪೇನ್ ಆಪುಜಿ, ಒಂಜಿ ಒಂಜಿ ಪೇನ್ ಇಜ್ಜಿ. ಪೊಕ್ಕಡೆ ಇಂಚ ಮಲ್ಪಿನಿ ಆತೆ. 13 like done, thank you. Blue ಇದೆ ಅಲ್ವಾ ಅಂತಿದ್ದಾರೆ. ಬ್ಲೂ ಇದೆ ಎಮ್ ಕೆ ನಿಮ್ಮ ಲೈವ್ ಇದರಲ್ಲಿ. ಮತ್ತೆ ಎಲ್ಲಿಗೆ ಬ್ಲೂ ಕೊಡೋದು ನಾನು? ಅಣ್ಣಪ್ಪಣ್ಣ, thank you. ಅಣ್ಣಪ್ಪಣ್ಣ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ಅಡಿಗೆ ಏನು ಮಾಡ್ರಿ? ಊಟ ಆಯ್ತಾ ರೀ? ನಂದು ಊಟ ಆಯಿತು. ಚಿಕನ್ ಮಾಡಿದ್ದೀನಿ ನಾನು ಇವತ್ತು ಸಂಜೆಗೆ ಚಿಕನ್. ಹಂಗೆ ನಿಮಗೆ ಎಂತ? ಅಣ್ಣಪ್ಪಣ್ಣ ಹಾಯ್ ಅಂತಿದ್ದಾರೆ ರವೀಂದ್ರಣ್ಣ, ರವೀಂದ್ರ ಬ್ರದರ್. ಡೌಟ್ ಬತ್ಪುನತ್ ಒಂಜೊಂಜಿ ಐಡಿ ಪರ್ನಗ ಏರ್ಲ ಪನ್ನಾಗ ಎಂಕ್ಲೆ ಡೌಟ್ ಬರ್ಪುಂಡೆ. ಪಂಡ ಅವು ಆಗುಲು ಮೊಗುಲು ಬಂದು ಪನ್ನಾಗ ನಮಕ್ ಡೌಟ್ ಬರ್ಪುಂಡು. ಆಂಡ ಏರ್ ಪಂತೇರು, ಅವು ಪಂತೆ ಅಗುಲು ಪಂತೇರು ಅಂದತ್ತು ಏರ್ಂದ್ ಗೊತ್ತುಜತ. ಅಂಚತ್ ಯಾನ್ ಶಶಿಕಾಂತ್ ಬ್ರದರ್ನ ಮಿತ್ತ್ ಡೌಟ್ ಬತ್ತದಿತ್ತೆ, ಗೊತ್ತಾಂಡಾ? ರವೀಂದ್ರಣ್ಣ, ಇರೇನ ಚಾನಲ್ ಉಂಡು, ಯಾನ್ ಪಾಪದೈ. ಅಯ್ಯಯ್ಯೋ, ಓ ಎಂಚೆ ಶಶಿಕಾಂತ್ ಇರ್ ಪಾಪದಾರಪ್ಪನು? ವೈಟ್ ಹೀರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ವೈಟ್ ಹೀರೋ ತೀರು ಈರೇ ಪಂತಾರತೆ ವೈಟ್ ಹೀರೋ ಯಾನ್ ರವೀಂದ್ರನ್ನೇ ರವಿ ವೈಟ್ ಹೀರೋ ಒಂದು ಪಂತೇರು. ಅಂಚಾದ ನಮ್ಮಲ ರವಿ ಅಣ್ಣ ವೈಟ್ ಹೀರೋ ಒಂದು ಪನ್ಪಿನಿ, ಗೊತ್ತಂಡೆ? ಅಂಚ ಎಂಕೊಂಜಿ ಅಬ್ಬಿಸೆ ಮಂಡೆ ಕೈಬಣ್ಣ ಅವು ಏರ್ಲ ಪೇನ್ ಉಂಡು ಎನ್ನೊಡ್ಚಿ. ಶಶಿ ಅಣ್ಣ, ಅವು ಮಾತ ಬೊಡ್ಚಿ ಇಂದು ಪನೊಂದುಲ್ಲೆರ್. ಆ ರವೀಂದ್ರಣ್ಣ, ಇರೇನ ಚಾನಲ್ ಉಂಡು, ಯಾನ್ ಪಾಪದೈ. ವಾಟ್ ದಾಯಿಗ ಅಂಚ ಈ ಭೂಮಿದ ಮಿತ್ತ್ ಪಾಪ ಜೋರು ಪನ್ಪುನಕುಲು ಏರ್ಲೆಚ್ಚೆರ್, ಪೂರ ಲೆವೇಲ್ ಉಲ್ಲೆರ್. ಅತಿ ರವಿ ಅಣ್ಣ ಮಾತೆರ್ಲ ಲೆವೇಲ್ ಉಲ್ಲೆರ್. ಬನ್ನಿ ಜನರೇ, ಐಡಲ್ ಇರಬೇಡಿ. ರವಿ ಅಣ್ಣ, ದಾದ ಸ್ಪೆಷಲ್ ಇನಿ ಆಟಿದ ಅಮಾವಾಸ್ಯೆಗ್? ಎಂಕ್ ಈರ್ ಎಂಚ ಪಂದ್ ಗೊತ್ತುಂಡು ಶಶಿ ಅಣ್ಣ ಪನೊಂದುಲ್ಲೆರ್. ದಾದಾಂಡ್ ಶಶಿ ಬ್ರದರ್ ಗಿನಿ? ದಾದಾ ವಿಷಯ ದಾದಾ? ಯಾನ್ ದಾಲ ಪಂಡಿಜಿ ಮಾರೇರೆ. ಯಾನ್ ನೆರ್ತಿಜಿ ಇರೆಗ್ ಮಾತ್ರ ಅವೇ. ಅಂಡ ಯಾನ್ ಬ್ಯಾಡ್ ಕಮೆಂಟ್ ದಗಲೆ ಮಾತ್ರ ನೆರ್ತಲ್. ಅವು ಇರೆಗ್ ತಾಗರ ಬಲ್ಲಿ ಅತ್ತವು. ಬ್ಯಾಡ್ ಕಮೆಂಟ್ ದಗಲೆ ನೆರ್ತೇನ್ ಸಮಾಟ್. ಇನಿ ಮೀನು ಸಾರು ಇರೆಗ್ ದಾದೆ ಕಜಿಪು? ಎಂಕ್ ಕೋರಿ. ಕೋರಿ ಕೊನದಿತ್ತೆರ್, ಅವೇ ಮಲ್ತಿನಿ ಬಯ್ಯಡ್. ಮಧ್ಯಾಹ್ನಡ್ ದಾಲ್ ತಡ್ಕ ಕೊರ್ದಿತ್ತೆ, ಸಾಂಬಾರ್ ಮಲ್ತಿತ್ತೆ. ಅಂಚ. Hi Jayaprakash brother, hi, welcome. ಬನ್ನಿ ಬನ್ನಿ. ಎಂಕ್ ಮೆಂತೆದ ಗಂಜಿ ಸ್ಪೆಷಲ್ ಇನಿ. ಯಾ ಮಲ್ತಿನಿ ಜೆಂಗರುವಾಡ್ ಮರ್ದ್ ಬರ್ರೆ ಇಜ್ಜತ್ತಂದ್ ಮರ್ದಿಜ್ಜಿ, ಮಿಸ್ ಆಂಡ್. ಮಸ್ತ್ ಬೇಜಾರಾಪುಂಡು ಒರರ. 10 ವರ್ಷ ನಾನು ಮರ್ದ್ ಪರಂದೆ, 10 year. ಬ್ಯಾಡ್ ಕಮೆಂಟ್ ಪಾಡೊಂಡ ಯಾನ್ಲ ಬುಡ್ಪೆ ವೈಟಿ ಹೀರೋ, ಬುಡ್ಪುಜಿ ವೈಟ್ ಹೀರೋ ಪನೊಂದುಲ್ಲೆರ್. ಬ್ಯಾಡ್ ಕಮೆಂಟ್ ಏರ್ ಪಾಡ್ದೆರಂದು ಎಂಕ್ ಗೊತ್ತುಜಿ. ಯಾನ್ ಶಶಿ ಬ್ರದರ್ ಬ್ಯಾಡ್ ಕಮೆಂಟ್ ಪಾಡ್ದೆರಂದು ಯಾನ್ ಪನ್ಪುಜಿ. ಏರ್ ಪಾಡ್ದೆರ ಗೊತ್ತುಜಿ, ಅಗಲೆ ನೆರ್ತೀನಿ. ಆಂಡ ಶಶಿ ಬ್ರದರ್ ಎಂಕೇ ನೆರಿಯೆರಂದು ಆರ್ ಪನ್ಪಿನಿ. ದಾಯಿಗವು? ಯಾನ್ ಬ್ಯಾಡ್ ಕಮೆಂಟ್ ವಾಡ್ನ್ಯಾಗ್ಲೇನೆ ಇರ್ತೀನಿ. ಮುದ್ದು ಹಾಯ್ ಮುದ್ದಮ್ಮ, welcome. Hi ಅಕ್ಕ, ಹಾಯ್ ಮುದ್ದು. ಕ್ವಾಡೆ ದೂರ ಪೋತಯ್ಯ ಒಣಸಾಂಡ ಅಕ್ಷಯ್ ಈ ದೂರ ಬಲ್ಪಿನಿ ಒಣಸಾಂಡ್. ಈ ನಿಗಲ ಇರ್ ನೀ ನಿಗಲಾಂಡ ಇರ್ನಾಂಡ. ಲೈಕ್ ಡನ್. ಉಂಡರೆ ಉಂಡೆ ದಾದೆ ಕಜಿಪು ಕೋರಿ. ಹಾಯ್ ಕುಕ್ರಣ್ಣ, welcome. ಮಾತೆರೆಗ್ಲ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು. ಏ ಅಶು ಸಿಸ್ಟರ್ ಉಲ್ಲರಿ, ಮೆಸೇಜ್ ಪಾಡ್ಲಿ ಪಾತಿರ್ಗ. ಹಾಯ್ ಕುಕ್ರಣ್ಣ, ಎಂಚ ಉಲ್ಲರ್ಗೆ? ಕಜಿಪು ಕೋರಿ. ಅಶ್ವಕ್ಕ ಆಯ್ ಪಣಂದುಲ್ಲೇರು. ಒಂದು ಮುದ್ದು ಏರು ಒಂದು ಎನ್ನ ತಂಗಿ ಮುದ್ದು. ಮುದ್ದಮ್ಮ ಇಂಕಲ್ಲ ತಂಗಿ ಮುದ್ದಕ್ಕ. ಒಂಜಿ ಜನ ಮೋನೋ ಆಯ್ ಬೊಕ್ಕ ಪನ್ನೊಂದು ಇತ್ತೊಲ್ಗೆ ಲೈವ್ಡ್ ರವಿಯನ್ನೇ ವೈಟ್ ಹೀರೋನ ಪಂದ್ ಅಂಚನ. Happy Independence Day in advance. Jai Hind, Jai Karnataka. Jai Hind, Jai Karnataka. ಮುದು ಆಯ್ ಅಂತಿದ್ದಾರೆ. ತಿರಾಹ್ ತುಳುಚಿ ಅಸಹ್ಯ, ತುಳುಚಿ ಅಸಹ್ಯ. ಓ ಹೋ ಹೋ, ಅಸಹ್ಯ ಹೌದಾ? ತುಳು ಅಸಹ್ಯವ ನಿನಗೆ? ಒಂದ್ಸರಿ ತುಳುನಾಡಿಗೆ ಬಂದು ಹೋಗು, ಅಸಹ್ಯ ನಿನಗೆ ಅಸಹ್ಯ ಪಸಹ್ಯ ಆಗಿ ಹೋಗುತ್ತಿ, ಗೊತ್ತಾಯ್ತಾ? ತುಳು ಅಸಹ್ಯ ಅಲ್ಲ, ಗೊತ್ತಾಯ್ತಾ? ನಮ್ಮನ್ನು ಎಷ್ಟು ಗೌರವ ಇದೆ ಗೊತ್ತುಂಟಾ ನಮ್ಮ ತುಳುನಾಡಿಗೆ? ಅದು ನಿಮ್ಮದಿಗೆ ಇದೆಯಾ? ನಿನಗೆ ಇದೆಯಾ? ಯಾನ್ ಉಂಡೆ ಅಕ್ಕ, ಎಂಕು ಗುಜ್ಜ. ವಾವ್, ಸೂಪರ್, ಒಲ್ತುಕೊಂತ ಮರಿತಿ. ಅಕ್ಷಯ್ ಬ್ರದರ್ ಪಣಂದುಲ್ಲೇರು. I am white hero ಪಣಂದುಲ್ಲೇರು. ನಾ ಮೆಸೇಜ್ ಹಾಕಕ್ ಭಯ, ಐಡ್ ಇರಕ್ ಭಯ. ಯಾಕೆ ಅಶು? ರವೀಂದ್ರಣ್ಣ ಅಂತಿದ್ದಾರೆ. I ಮುದ್ದು ಸೀಸ್ ಪಣಂದುಲ್ಲೇರು ಅಕ್ಷಯ್. ದೂಲೆ ಮೂಲು ಒರಿ ತುಳು ಲ್ಯಾಂಗ್ವೇಜ್ ಅಸಹ್ಯಗೆ, ಅಸಹ್ಯ ಲ್ಯಾಂಗ್ವೇಜ್ಗೆ ಒರಿ ಪನ್ಪಿ. ತುಳುನಾಡಿನ ಬಗ್ಗೆ ತಪ್ಪಾಗಿ ಮಾತಾಡಿದರೆ ಮಣ್ಣಲ್ಲಿ ಮಣ್ಣಾಗಿ ಹೋಗ್ತೀಯ ಅಷ್ಟೇ, ಗೊತ್ತಾ? ಅದು ಖಂಡಿತ. ತುಳುನಾಡಿನ ಬಗ್ಗೆ ತಪ್ಪಾಗಿ ಮಾತಾಡಿದರೆ ಮಣ್ಣಲ್ಲಿ ಮಣ್ಣಾಗಿ ಹೋಗ್ತೀಯ. ಒಂದು ಸರ್ತಿ ತುಳುನಾಡು ಕಡೆ ಕಾಲಿಟ್ಟು ನೋಡು, ಮತ್ತೆ ನಿಂದು ಎಲುಬು ಸಮೇತ ಹೋಗಲ್ಲ ಅಲ್ಲಿಂದ. ಹಾಗೆ ತುಳುನಾಡು ಅಂದರೆ, ಗೊತ್ತಾಯ್ತಾ? ಬಾ, ಸರಿ ಇರಲ್ಲ, ಗೊತ್ತಾಯ್ತಾ? ನೋಡಿ, ಎದ್ದೇಳಿ ಎಲ್ಲರೂ. ತುಳುನಾಡಿನ ಅಸಹ್ಯ ಅಂತೆ ತುಳುನಾಡು. ಎದ್ದೇಳಿ ಮಾತಾಡಿ ಅವನಿಗೆ. ಅವನು ಕಮೆಂಟನ್ನು ನಾನು ಇದು ಮಾಡ್ತೀನಿ, ಯಾರಂತ ನೋಡಿ, ಚೆಕ್ ಮಾಡಿ ನೋಡಿ. ಇವನು ಇವನು ನೋಡಿ, ಇವನು ಇವನು ತುಳುನಾಡಿನ ಬಗ್ಗೆ ಮಾತಾಡಿದವನು, ಮೂರು ಬಿಟ್ಟವನು. ತುಳುನಾಡು ಬಗ್ಗೆ ತಪ್ಪಾಗಿ ಮಾತಾಡಬೇಡಿ, ಸರಿ ಇರಲ್ಲ. ಯಾರವ? ಕಮೆಂಟ್ ಶೋ ಆತಜಿ. ತೂಲೆ ಮೂಲು ಪಿನ್ ಮಲ್ದೆ pin. I love live owner ಅಕ್ಕ. ಹಾಯ್ ಜಿತೇಶ್, ಹಲೋ, welcome. ಎಡ್ಡೆ ಪಾತೆರ ಈರೇನ, ಪಾತೆರ ಇರೇನಾ? ಎಡ್ಡೆ ಪಾತೆರ ಇರೇನಾ? ಶಶಿಕಾಂತ್ ದಾಯಿಗೆ. ಜಿತೇಶ್ ಬ್ರೋ ಆಯ್ ಪಣಂದುಲ್ಲೇರು. ಜಿತೇಶ್ ಬ್ರದರ್ ಆಯ್ ಪಣಂದುಲ್ಲೇರು. ರವೀಂದ್ರಣ್ಣ ಆಯ್ ಅಂತಿದ್ದಾರೆ. ಜಿತೇಶ್ ಬ್ರೋ ಬ್ಲೂ ಕೊರ್ಲೆ ಕೋ. ಅರೆ, ಬ್ಲೂ ಬೊರ್ಚಿಗೆ. ದೊಡ್ಡ ದೊಡ್ಡಪ್ಪ, ಹಾಯ್ ದೊಡ್ಡಪ್ಪ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಮುದ್ದು ನಮಸ್ತೆ ಅಂತಿದ್ದಾರೆ. ಏ ಪಿನ್ I D ಬಾ ಅಂತಿದ್ದಾರೆ. ಏ ಜಿದ್ಯಾ ನನಲ ಲಕ್ಕೆರ, ನನಲ ಲಕ್ಕರೆ. ಏನು ಜಿಡ್ಯಾ ಜೈದಿಯೇ? ಯಾನ್ ಜೈದೆಯೇ? ನನಲ ಲಕ್ಕದಿಜ್ಜಿ. ಎಂಚಿನೆ ನನ್ನ ಲಕ್ಕುನು ಯಾಪಗು ಎಂಚಿನವು ಪತೊಂದು ನನ್ನ ಎದುರಿಡುತ್ತೆ. ದೊಡ್ಡಪ್ಪ ಹಾಯ್ ಪಣಂದುಲ್ಲೇರು. ದಶ್ ನಿನ್ ತಿಥಿಗೆ ತುಳುನಾಡು ಅಸಹ್ಯ ಆಗಲ್ಲ, ಪಾಯಸ ಹಾಕೋರು ನಿನ್ನ ಸಾವಿಗೆ ಅಂತಿದ್ದಾರೆ ನಮ್ಮ ಅಶು ಅವರು. ಜಿತೇಶ್ ಅಣ್ಣ ನಮಸ್ತೆ ಅಂತಿದ್ದಾರೆ. Please respect all language, love your mother language please. Yes Jitesh bro, ಎಂಕ್ ಗೊತ್ತುಂಡು. ಬ್ಲೂ ಕೊರ್ಲೆ. ಜೈ ತುಳುನಾಡು, ಜೈ ತುಳುನಾಡು. I am fine, how are you? ನಾನು ಚೆನ್ನಾಗಿದ್ದೀನಿ ದೊಡ್ಡಪ್ಪ, ನೀವು ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? ಏ ಪಿನ್ I D ಬಾರೋ ದೊಡ್ಡಪ್ಪ. ಹಾಯ್ ಅಂತಿದ್ದಾರೆ ಮುದ್ದಮ್ಮ. ಏ ಪಿನ್ I D, ನಿನಗೆ ದಮ್ ಇದ್ದರೆ ಬಾ. ಇದು ತುಳುನಾಡಿನ ಜನರಿದ್ದಾರೆ ಎಲ್ಲರೂ, ಬಾ ನೀನು. ಅಸಹ್ಯ ಅಂತೀಯಲ್ವಾ? ನಿನಗೆ ದಮ್ ಇದ್ದರೆ ಬಾ ತುಳುನಾಡಿಗೆ, ಗೊತ್ತಾಯ್ತಾ? ನಾವೇನಂತ ಗೊತ್ತು ಮಾಡ್ತೀವಿ ನಿನಗೆ. ಈ ರತ್ತು ಪನ್ನಿ ಎಲ್ಲರೂ ಎದ್ದೇಳಿ. ಎಂಚಿನ ಪೂರ ಜೈತೀರಾ ದಾದಿ? ಜಿತೇಶ್ ಎಂಕ್ ಬ್ಲೂ ಬೇಡ, ಎಂಕ್ ಬ್ಲೂ ಬೇಡ ಅಂತೆ. ಅವರಿಗೆ ಬ್ಲೂ ಬೇಡ. ಜಿತೇಶ್ಗೆ ಬ್ಲೂ ಕೊರ್ಲೆ. ಅರೆ ಬೊಡ್ಚಿಗೆ ರವಿ ಅಣ್ಣ. ಜಿತೇಶ್ ಬ್ರದರ್ ಬ್ಲೂ ಕೊರ್ಲೆ ಮುದ್ದುಲ. ಆ ಕೊರ್ಪೆ ಆರ್ಲ ಒಂಜಿ ಬೊಡ್ಚಿ ಪನ್ಪಿನಾರು, ಆರ್ಲಾ ಒಂಜಿ ಮೊಗುಲ್ಲ ಒಂಜಿ ಮಂಡೆ ಇಪ್ಪಿನ ಕೊರಿಯ. ಈರ್ವರ ಸ್ಟ್ಯಾಂಡ್ ದೀಲೆ ಸೇಕ್ ಆವೊಂದುಂಡು. ಓಕೆ, ದೀಪೆ ದೀಪೆ ತರ್ಲೆ. ಸ್ಟ್ಯಾಂಡ್ ಇದು ಕುಲ್ಲೋಡು. ಒಂಜಿ ನಿಮಿಷ. ಅಯ್ಯೋ, ಸ್ಟ್ಯಾಂಡ್ ದಿವರ್ಲ ಬಂಗ ಪುಡಿ ಅದಿಯೇ. रुको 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 रुको, एक मिनट रुको. ಹಾಂ, ಬಾರಿಯೇ ದಿಯೆ. ನನ್ನ ನನ್ನ ಪತ್ತಿರಲಿ ಉಕ್ಕ ತೀಯ. ಜಿತೇಶ್ ಬ್ರೂ ಚು ಪನ್ನೊಂದು ಯಾನು ಪಂಡೆ ಬ್ಲೂ ಕೊರ್ಲೆ ಕೊರಿಯೆ ಕೊರಿಯೆ. ಊಟ ಇನ್ನೂ ಇಲ್ಲ, ನಿಮ್ಮದು ಆಯ್ತಾ? ನಮ್ಮದು ಆಯಿತು ಬ್ರದರ್. ಇಲ್ಲ, ಆಗಲಿಲ್ಲ, ಇನ್ನು ಆಗಬೇಕಷ್ಟೇ. ಚಿಕನ್ ಮಾಡಿಟ್ಟಿದ್ದೀನಿ, ಆಗಲಿಲ್ಲ. ಬೊಡ್ಚಿ ಬೊಡ್ಚಿ ಕೊರಿಯ ಪೊರ್ಲು ತೋಜುವರಿಯ ಜಿತ್ ಜಿತೇಶ್ ಇದು ಪೊರ್ಲು ತೋಜುವರು, ನೀಲಿ ನೀಲಿ ಅದು. ಪಿನೈಡಿ ಬಾರೋ ಬೋಲಿ ಮಗನೇ ಅಂತಿದ್ದಾರೆ. ದೆಪ್ಪೊಡ್ಚಿ ಇಪ್ಪಾಡೆ ದೆಪ್ಪುಜಿ ದೆಪ್ಪುಜಿ ಯಾನ್ ಪೋಪೆ. ಏ ಪೋಡ್ಚಿ ಜಿತೇಶ್, ಪೊರ್ಲು ತೋಜುವರು. ದಿಯಾ ಪಿನ್ನೈಡಿ ಬಾ ಬಾ. ದಿಯಾರ್ಸ್ ದಿಯಾರ್ಷ್ ಅಂತೆ. ತುಳು ಅಸಹ್ಯ, ಅಸಹ್ಯ ಅಂತೆ, ಚೀ ಅಸಹ್ಯ ಅಂತೆ. ನೋಡಿ ಅವನ ಅಂದ್ ಅನ್ನೋದು ನೋಡಿ, ಪಾಪಿ ನನ್ನ ಮಗ. ದೂರ ಜಿತೇಶ್ ಬ್ರದರ್ ಕೇನೊಂದು ಸ್ಟ್ಯಾಂಡ್ ಇಡಲು ಕಪ್ ಬಸ್ ಸ್ಟ್ಯಾಂಡ್ ಹೋಗಲು ದೂಡುವೆ ಅಕ್ಕ. ಇಟ್ಟೆ ಇಟ್ಟೆ ಇಟ್ಟೆ. ಪಿನೈಡಿ ಎಲ್ಲಿಗೆ ಹೋದರು? ಪಿನೈಡಿ, ನಿನಗೆ ದಮ್ ಇದ್ರೆ ಬಾ ಇಲ್ಲಿ ಒಂದು ಸರ್ತಿ. ದಮ್ ಉಂಟ ನಿನಗೆ? ಬಾ, ನಾವು ಯಾರಂತ ತೋರಿಸ್ತೀವಿ. ತುಳುನಾಡಿನವರು ಅಸಹ್ಯವ ಅಲ್ಲ, ತುಳುನಾಡಿನವರು ಹೇಗೆ ಅಂತ ನಿನಗೆ ತೋರಿಸ್ಕೊಡ್ತೀವಿ. ಬಾ ಬಾ. ಅವು ಅಲ್ಪ ಬೇತೆ ಉಂಡು ನೇಮ್ ದಿಯಾ ಬಾ ಬೋಲಿ ಮಗನೇ ಅಂತಿದ್ದಾರೆ. ಹಾಯ್ ಸಂಪು. ಹೋ ಸಂಪು ದಾನೆ ಇಂಚಿ ಕಡೆಗೆ ತಿರುಗಿನಿ ದೇವೇರೇನೆ. ಒಂಜಿ ಲೈವ್ ಪೊಂಡ ಸಂಪು ತಿರ್ಗು ತುಕ್ ಮುಕ್ಕು ಸುಡ್ದು ತುಬ್ಜೀರು ದೇವೆರೆ. ಸಂಪತ್ ಬ್ರೋ ಹಾಯ್ ಪಣೊಂದುಲ್ಲೆರ್. ಏ ಬಾರೋ ಅಂತಿದ್ದಾರೆ. ಮುದ್ದು ಪಂಡ ಏರು ಪಲ್ಲೆ ಎಂಕ್ ಗುರ್ತೇಜಿ. ಎನ್ನ ಮುದ್ದು ತಂಗಿ, ಎನ್ನ ಎನ್ನ ತಂಗಿ ಮುದ್ದು. ದಾದ ಬ್ರೋ ಏ ದಾದೆ ಏರು ದಾದ ಸಂಪು ಬೊಲ್ಲ ಜನ ಪಿನತ ಒಂಜಿ ತೂದು ಹಾಯಿನ್ ಪನ್ಪನ ಅವಲ ಇಜ್ಜಿ ದಾಲ ಇಜ್ಜಿ. ಎಂಕುಲು ಪಾಪದಾಗ ಕಣ್ಣೆ ತೂಜಿಜಿ ಬೇತೆಲ್ಲ ಇವುಡು ಪೂರ. ಮಾತೆರಿಗ್ಲ ಸೋಲ್ ಮೇಲ್ ಪನದಲ್ಲೇರು. Gayatri sis I, Gayatri sis like done. ಮಾತೆರಿಗ್ಲ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು. ಮಾತೆರ್ಲ ಮರ್ದು ಪರ್ಲೇವೆ, ಮಾತೆರ್ಲ ಮರ್ದು ಪರ್ಲೆ. ಯಾನ್ ತಿಕ್ಕಿಜಿ ಗಾಲಿಪಟ ಅಂದ್ ಗೊತ್ತಪ್ಪುಂಡು. ಮಾತೆರ್ಲ ಪಾತೆರು ನಮ್ಮ ನಂಚಿನ ಪಾಪದಗ್ಲೆಡ್ ಪಾತಿರು ಜೇರು ಪೆಟ್ಟು ಪಾಡೋಡು ಸಾಮ ಪಾಡೋಡು ಜಿಂದಲ್ಲ. ಗಾಯತ್ರಿ ಸಿಸ್ ಆಯ್ ಪಂಡು. ಪಾಪದಗುಲು ಪೂರ ಗೊತ್ತಪ್ಪುಜಿ. ಅಲೆ ಜಿತೇಶ್ ಪೋಯ್ತಿರ್ನಿ ಅಂದಿಯ. ಆ ಆಯ್ರಿ ಅಲೆ ಉಲ್ಲೇರು. ಆಯ್ ಗಾಯತ್ರಿ ಸಿಸ್ ಪನ್ನೊಂದುಲ್ಲೇರು. ವೈಟ್ ಹೀರೋ ಪೆಟ್ಟು ಪಾಡುವೆ. ವೈಟ್ ಹೀರೋ ಉಲ್ಲೇರು ತುಲೆ ನೋಡು ಪೆಟ್ಟು ಪಾಡ್ರ. ಬುಕ್ಕ ವೈಟ್ ಹೀರೋ ಪೆಟ್ಟು ಪಾಡ್ಬೇರಿಗೆ ತುಲೆ ಬತ್ತೇರು. ಶರತ್ ಬ್ರದರ್ ಬಲೆ ಬಲೆ ಭಟ್ರೆ ಬಲೆ ಭಟ್ರು ಪೂಜೆ ಮಂತು ಬತ್ತೇರು ಅಂದು ವಿಸಿಟ್ ಇತ್ತೇರು ಬೋಮದಿದ್ದು. ಹಾಯ್ ಜಿತೇಶ್ ಬ್ರದರ್ ಅಂತಿದ್ದಾರೆ. ಗಾಯತ್ರಿ ಸಿಸ್ಟರ್, ಗಾಯತ್ರಿ ಸಿಸ್ ಹಾಯ್ ಅಂತಿದ್ದಾರೆ. ಮುದ್ದು ಪಿನೈಡಿ ಬಾರೋ ಈಗ ಅಂತಿದ್ದಾರೆ ನೋಡಿ. ಕಿರಣ್ ಅಲ್ಲ, ಜಯಪ್ರಕಾಶ್ ಬ್ರದರ್. ಕರ್ನಾಟಕದ್ದು ಮೂಲ ಭಾಷೆ ಹಳೆ ಕನ್ನಡ ಬ್ಯಾಡ್ ದೆನ ತುಳು ಭಾಷೆ ಇತ್ತೀಶ್ ಒಳ್ಳೆಯದಾಯಿತು. ಆ ಈಗ ಗೊತ್ತಾಗುತ್ತೆ ಲೋಪಾರ್ ಅಂತಿದ್ದಾರೆ. ಕನ್ನಡ ಕರ್ನಾಟಕದ ಭಾಷೆ ಆಗಿರ್ಬೋದು ಅಲ್ವಾ ಜಯಪ್ರಕಾಶ್ ಅವರೇ? ನಮ್ಮ ಮದರ್ ಲ್ಯಾಂಗ್ವೇಜ್ ನಮ್ಮದು, ಅದೇ ನಮಗೆ ರೆಸ್ಪೆಕ್ಟ್ ಫಸ್ಟ್. ಕರ್ನಾಟಕ ಕರ್ನಾಟಕ ಭಾಷೆ, ಅದು ನಾವು ರೆಸ್ಪೆಕ್ಟ್ ಕೊಡ್ತೀವಿ ಅಲ್ವಾ? ಅದಕ್ಕಿಂತ ಮೊದಲು ನಮಗೆ ನಮ್ಮ ಬಾಯಲ್ಲಿ ಬಂದದ್ದು ನಮ್ಮ ಮದರ್ ಲ್ಯಾಂಗ್ವೇಜ್, ಅದೇ ನಮ್ಮ ಲ್ಯಾಂಗ್ವೇಜ್. ಅದಕ್ಕೆ ರೆಸ್ಪೆಕ್ಟ್, ಯಾವ ಲ್ಯಾಂಗ್ವೇಜ್ಗೂ ರೆಸ್ಪೆಕ್ಟ್ ಕೊಡಬೇಕಲ್ವ ಬ್ರದರ್? ನಿಜ ಅಲ್ವಾ? ಕನ್ನಡ ಆಗಲಿ, ತುಳು ಆಗಲಿ, ಹಿಂದಿ ಆಗಲಿ, ಮರಾಠಿ ಆಗಲಿ, ಯಾವ ಲ್ಯಾಂಗ್ವೇಜ್ ಆಗಲಿ ರೆಸ್ಪೆಕ್ಟ್ ಇರಬೇಕು. ಅವರವರ ಲ್ಯಾಂಗ್ವೇಜ್ ಅವರವ್ರಿಗೆ ರೆಸ್ಪೆಕ್ಟ್ ಇದ್ದೇ ಇರುತ್ತೆ ಅಲ್ವಾ? ಮುದ್ದು ಪಣಂದುಲ್ಲೇರು. ಈರು ಪಾಪನ ಯಾಪಾಡ್ದು ಬೊಕ್ಕ ಅಯ್ಯ ದೇವೆರೆ ಸಂಪು ಏನ್ ಜೋರ ಬೊಕ್ಕ ಅಂಚಂಡ. ಹಾಯ್ ಮುದ್ದು ಪಣಂದುಲ್ಲೇರು. ಸಂಪತ್ತಣ್ಣ ಹಾಯ್ ಪಣಂದುಲ್ಲೇರು. ಮುದ್ದು ಹಾಯ್ ಶರತ್ ಪಣಂದುಲ್ಲೇರು. ಈ ನನ ಯಾಪೈ ಮರ್ದು ಬರ್ಪಿ ಅವು ಪರ್ನಗಂಡ ಮ ಪರಂಗ ಪರಂಗುಂಡ ಮರ್ದು ಮರ್ದು ಪರಂಗುಯೇ ಯಾ ಪರ್ತು ಜತೆ ಹಿಂಗೆ ಅವೇ ಬೇಜಾರ್. ಅಪ್ಪಗ ಪೂರ ಮುದ್ದುನ ಆಫೀಸ್ ಕಡಲೆ ಪೂ ಕಡಲೆ ಪುಡ್ಲೆ ಆರ್ಲ ಕಾರ್ಲದಾರ್. ಮುದ್ದುನ ಆಫೀಸ್ ಕಡಬುಡ್ಲೆ ಕಾರ್ಲ ಕಾರ್ಲದಾರ್. ಏರಿ ಏರೇನು ಶರತ್ ಬ್ರದರ್ ಆಯ್ಪಣಂದುಲ್ಲೇರು. ಪಿನೈಡಿ ದಮ್ ಇಲ್ಲ. ಎಲ್ಲರ ಮಾತು ಕೇಳಿ ದಮ್ ಜಾಸ್ತಿ ಆಗಿ ಹಾಸ್ಪಿಟಲ್ ಅಡ್ಮಿಟ್ ಆಗವನೆ. ಹೌದು, ಅವನಿಗೆ ದಮ್ಮಿಲ್ಲ ಅಶು, ದಮ್ಮಿಲ್ಲ ಅವನಿಗೆ, ದಮ್ ಇಲ್ವೇ ಇಲ್ಲ. ಇಲ್ಲಾಂದರೆ ಅವನು ತಾಕತ್ತಿದ್ರೆ ಒಂದು ಮೆಸೇಜ್ ಹಾಕಿ ಹೋಗ್ತಿರ್ಲಿಲ್ಲ. ಗಾಯತ್ರಿ ಅಕ್ಕ ಅಂತಿದ್ದಾರೆ, ಸಂಪು ಲೈಕ್ ಡನ್, thank you. ಕೊರಿಯರ್, thank you ಸಂಪು. ಅವೇ ಮುದ್ದು ಕೋಪ ಇರೆಡ ಪಣೊಂದುಲ್ಲೆರ್, ಎಲ್ಲಟ್ಲ ಕೋಪ ಮಾಡುವೆ. ಇರು ಮೆಸೇಜ್ ಮಾಡ್ತಾರೆ ಗಾಯತ್ರಿ ಸಿಸ್ಟರ್ ಕಿಚ್ಚಿ. ಊಟ ಆಯ್ತು ಮುದ್ದು ಅಂತಿದ್ದಾರೆ. ಹಾಯ್ ಯಶು ಸಿಸ್ಟರ್ ಅಂತಿದ್ದಾರೆ. ಬಾರೋ ಈಗ ಅಂತಿದ್ದಾರೆ ನೋಡಿ. ಯಾಕೆ ಗಾಯತ್ರಿ ಸಿಸ್ ಅಂತಿದ್ದಾರೆ. ಮುದ್ದುಗು ಹಾಯ್ ಜಿ ಪಣೊಂದುಲ್ಲೆರ್. ಊಟ ಆಯ್ತಾ ಶರತ್ ಬ್ರದರ್ ಪಣೊಂದುಲ್ಲೆರ್. ನೀವು ನನ್ನ ವಿಡಿಯೋ ನೋಡಿಲ್ಲ ಮುದ್ದು. ಹಾಯ್ ಮುದ್ದು ಅಂತಿದ್ದಾರೆ. ಅಮ್ಮ ಮೊದಲು ಅಕ್ಕ ಅಲ್ವಾ? ಅಮ್ಮನ ಲ್ಯಾಂಗ್ವೇಜ್ ಮೊದಲು ಅಲ್ವಾ? ಮತ್ತೆ ಬೇರೆ ಹಾಗೆ. ನಾನು ಕಲ್ತಿದ್ದು ಈ ಕನ್ನಡ ನಂಗೆ ಬರೋದಿಲ್ಲ, ನಿಜವಾಗ್ಲೂ ಬರೋದಿಲ್ಲ. ನಾನು ಸ್ಕೂಲಲ್ಲಿ ಅಷ್ಟೇ 3 ವರ್ಷ ಎಷ್ಟು ಅದು ಹೈಸ್ಕೂಲಲ್ಲಿ ತುಳು ಟೀಚರ್ ಹತ್ರ ಮಾತ್ರ ಕನ್ನಡದಲ್ಲಿ ಮಾತಾಡ್ತಿದ್ದದ್ದು ನಾವು. ಮತ್ತು ನಮ್ಮ ಲ್ಯಾಂಗ್ವೇಜ್ ಮಾತಾಡ್ತಿದ್ದದ್ದು ಹೈಸ್ಕೂಲಲ್ಲ, ಪ್ರೈಮರಿ ಸ್ಕೂಲಲ್ಲಿ. ಹೈಸ್ಕೂಲಲ್ಲಿ ಕನ್ನಡದಲ್ಲಿ ಮಾತಾಡಲಿಕ್ಕೆ ಇತ್ತು. ಅದಾದರೂ ಕನ್ನಡ ಯಾವ ಯಾರ್ಯಾರ ಊರಲ್ಲಿ ಬರ್ತಿದ್ರಲ್ವ, ಹಾಗೆ ಬೇರೆ ಊರಿದ್ದು. ಅವೇ ಅಂತಿದ್ದಾರೆ. ಸಿಸ್, ನಿಮ್ಮ ಹತ್ರ ಕೂಡ ಕೋಪ ಯಾಕೆ ಗಾಯತ್ರಿ ಸಿಸ್ಟರ್? ನೀವು ಕಮೆಂಟ್ ಹಾಕಿಲ್ಲ ಅಂದರೆ ನಾನು ಏನು ಮಾಡಲಿ ಅಂತ. ನೀವು ಕಮೆಂಟ್ ಹಾಕಿ ಅಲ್ವಾ? ಯಾರೋ ಒಬ್ಳು ಲೈವ್ ಮಾಡೋದಕ್ಕೆ ಆದಮೇಲೆ ರವಿ ಅಣ್ಣ ವೈಟ್ ಹೀರೋ ಅಂತ ಹೇಳಿದ್ರಂತೆ. ರವಿ ಬ್ರದರ್ ವೈಟ್ ಹೀರೋ ಅಂತೆ. ಸಂಪತಣ್ಣ ಬೊಲ್ಲೊಡು ಬುಡ್ರ ಉಂಡು ಇರೇನು ಪಣೊಂದುಲ್ಲೆರ್. ಮುದ್ದು ಕೆಮ್ಮನ್ ಯಾಪ ಪೋಯಿನಿ? ಕೆಮ್ಮನ್ ಎಂಕಲ್ನ ಐಟೆ ಎಂಕಲ್ನ ಭೂತದಿಲ್ಲ ಇಟ್ಟೆನೆ ಭೂತದ ಎನ್ನ ಕೆಮ್ಮನ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಉಂಡತೆ ಅಲ್ಪ ತಿರ್ತೆ ಎಂಕಲ್ನ ಭೂತದಿಲ್ಲ. ನಮ್ಮನೆ ಇಲ್ಲದ ಗುಲೆ ಅಲ್ಪದ ಚಾಕರಿ ಮಲ್ಪೇರು ಬೇಲಿದ. ಕೆಮ್ಮನ್ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಸೂಪರ್. ಹಾಯ್ ಮೂರ್ತಿ ಬ್ರದರ್, ಹಾಯ್, welcome brother. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ಊಟ ಆಯ್ತಾ? ಆಟಿ ಅಮಾವಾಸ್ಯದ ಶುಭಾಶಯ ಇರಿಗ್ಲ. ಹಾಯ್ ದಾದಾ ಆಂಡ್ ದಾಲಾಯ್ಜಿ ಅಲೆ ಮೂಲು. ಶರತ್ ಬ್ರದರ್ ತುಲೆ ಪಿನೈಡಿ ಒರಿ ಪಂತೆ ತುಲೆ ಈನಂದದು ಅವನು ಓದಲೆ. ಈರು ಆನ್ಲೈನ್ ಆರ್ಡರ್ ಮಲ್ಪಲೆ. ಯೋ ದೇವ್ರ, ಅವರ ಆರ್ಡ್ರ್ ಮಲ್ಪನೆ ಏಪನೆ ಮಲ್ದ್ವಿ ಜಿತೇಶನ್, ಖಂಡಿತ ಮಲ್ದ್ವೆ. ಮೂರ್ತಿ ಬ್ರದರ್ ಹಾಯ್ ಪಣೊಂದುಲ್ಲೆರ್. ಲೈಕ್ ಡನ್, thank you Murthy brother, thank you. ಸಂಪು ಹಾಯ್. ನನ್ನ ಪವರ್ ತೋರಿಸ್ಲಾ? ನನ್ನ ಪವರ್ ತೋರಿಸ್ಲಾ? ಅದು ಹೇಗೆ ಇರೋ ಇದ್ರಣ್ಣ. ಹಾಯ್ ಶರತ್ ಬ್ರೋ ಅಂತಿದ್ದಾರೆ. ಮೂರ್ತಿ ಊಟ ಆಯ್ತಾ ಅಂತಿದ್ದಾರೆ. ಕೃಷ್ಣ ಬ್ರೋ ಹಾಯ್ ಅಂತಿದ್ದಾರೆ. ರವೀಂದ್ರಣ್ಣ ಒಂಜಿ ತಿಂಗೋಲು ಆಂಡ್ ಸಂಪತ್ತಣ್ಣ ಪಣೊಂದುಲ್ಲೆರ್. ಹಾಯ್ ರವಿಯಣ್ಣ ಪಣೊಂದುಲ್ಲೆರ್. ಮಾತೆರ್ಲ ಕೆಪ್ಪೋಲೆ, ಮಾತೆರ್ಲ ಕೋಪಗಿ ಗಾಯತ್ರಿ ಸಿಸ್. ಅಯ್ಯೋ ದೇವರೇ. ಮೂರ್ತಿ ಆಯ್ ಗಾಯತ್ರಿ ಅಕ್ಕ ಪಣೊಂದುಲ್ಲೆರ್. ಸತ್ಯ ದಾದಾ ಪುಂಡು ಇರೆಗ್ ಮುದ್ದು ಪಣೊಂದುಲ್ಲೆರ್. ಹಾಯ್ ಯಶು ಅಕ್ಕ. I am YT king ಪಣೊಂದುಲ್ಲೆರ್. ಯಾನ್ ಕೈಪೇನ ಯಾನ್ಲ ಕೈಪೇನ ಅದೇರಿ ಶರತ್. ಹಾಯ್ ಕೃಷ್ಣ ಬ್ರೋ ಅಂತಿದ್ದಾರೆ. ಎನ್ನ ಬ್ಲೂ ದೆಪ್ಲೆ ಇಜ್ಜಂಡೆ ಅನ್ಪೋಪೆ ಆವೇ. ಇದೇ ಬ್ಲೂ ಇತ್ತನ ದಾನೆ ಥೋ ದೆತ್ತೆ ದೂರ ಗಾಯತ್ರಿ ಸಿಸ್. ಆಯ್ ಮುದ್ದು ಅಂತಿದ್ದಾರೆ. ಅವಲ್ ಅವಲೇ ಲೈವ್ನಲ್ಲಿ ಹೇಳಿದ್ದು ಅಂತೆ, ಹೌದಾ? ಜಿತೇಶಣ್ಣ ಊಟ ಮಾಡಿದ್ರಾ ಅಂತಿದ್ದಾರೆ ಅಶು. ದಾದೆ ಸಂಪತ್ತಣ್ಣ ಕೇನೊಂದುಲ್ಲೆರ್. ಮುದ್ದು ಒಂಜಿ ವಿಡಿಯೋಗು 27 ಲ್ಯಾಕ್ ಆತಂಡು, ಕಂಗ್ರ್ಯಾಚುಲೇಷನ್ ಪಣೊಂದುಲ್ಲೆರ್ ಶಶಿಕಾಂತ್ ಅನ್ನ. ಮುದ್ದು ಕಂಗ್ರ್ಯಾಚುಲೇಷನ್ಸ್ ಮುದ್ದು. Love your language, respect all language this India. Yes, ನಾನು ಮರಾಠಿನೂ ಮರಾಠಿ ಸ್ವಲ್ಪ ಮಾತಾಡ್ತೀನಿ, ಕನ್ನಡನೂ ಮಾತಾಡ್ತೀನಿ, ಹಿಂದಿ ಮಾತಾಡ್ತೀನಿ, ಮತ್ತು ತುಳು ಲ್ಯಾಂಗ್ವೇಜ್, ಮತ್ತು ನಾಲ್ಕು ಲ್ಯಾಂಗ್ವೇಜ್ ನನಗೆ ಸ್ವಲ್ಪ ಬ ಅದರಲ್ಲಿ ಹಿಂದಿ ಸ್ವಲ್ಪ ಬರುತ್ತೆ, ಕನ್ನಡ ಈ ಇದು ಮರಾಠಿ ಸ್ವಲ್ಪ ಬರುತ್ತೆ. ಅದು ಕೂಡ ರೆಸ್ಪೆಕ್ಟ್ ಕೊಡ್ತೀನಿ, ಮಾತಾಡ್ತೀನಿ. ಅದರಲ್ಲೇನಿದೆ? ಹೈಡಲ್ಲಿದ್ದಾರೆ ಬನ್ನಿ, ವೈಟ್ ಹೀರೋ ಇದ್ದಾನೆ ಅಂತಿದ್ದಾರೆ ನೋಡಿ. ಆಯಗ್ ಮರ್ಲ್ ಬಂದು ಎಂಕ್ ಮರ್ಲ ಏರ್ತಿದ್ದಾರೆ ಶರತ್ ಬ್ರದರ್. ಯಾ ಏರ್ನ ಶಶಿಕಾಂತ್ ಅಣ್ಣ ಪಣೊಂದುಲ್ಲೆರ್. ಸಿಸ್ ಕಮೆಂಟ್ ಮಲ್ತೆ ಬರ್ಪೆ. ಈಗ ಐಡ್ ಮಲ್ದೆ ರವೀಂದ್ರ ಅಣ್ಣೆ ಆಯನ್ ದರ್ಶನ್ ದಾಯಿ ಐಡ್ ಮಲ್ತೀನಿ. ಮೆಸೇಜ್ ಇಪ್ಪಾಡು ಪಿನ್ ಐಡಿ ಗಪ್ಲೆ ಎಪ್ಪಡ ಹೈಡ್ ಮಲ್ಪುನ್ ಬುಡ್ಚಿತ್ತು. ನಾಯನ್ ವರ ಆಯ್ ಕಲ್ಪ ಹೊಡಿತೀನಿ ಮುಜಿಗಾಸ್ತಾಯಿ ಏರಂದು ಗೊತ್ತಾ ಹೊಡಿತೀನಿ. ಪಿನ್ನು ದೆಪ್ಪೊಡು ಬನ್ನಿ. ರಿಮೂವ್. ಮೂರ್ತಿ ಗಾಯತ್ರಿ ಅಕ್ಕ ಪಣೊಂದುಲ್ಲೆರ್. ಪಿನ್ ಐಡ್ ಮಲ್ತೆ. ಓಕೆ ಹರೀಶ್ ಬ್ರೂ ಪಣೊಂದುಲ್ಲೆರ್. ಸಂಪತ್ತಣ್ಣ ಬೇಜಾರು ಅಣ್ಣಗೆ ಬೇಜಾರ ಅಂಡೆ ಕೇನೊಂದುಲ್ಲೆರ್. ಮುದ್ದು ಊಟ ಆಯಿತು ಅಶು ಸೀಸ್, ನಿಮ್ಮದು ಆಯ್ತಾ ಅಂತಿದ್ದಾರೆ. ಆಯ್ ನಿಮ್ಮದು ಒಣಸ್ ಆಯ್ತಾ? ಎಂಥದದು ಕನ್ನಡ ಅದು ತುಳು ಎನ್ನಡ ಕೋಪನ ಗಾಯತ್ರಿ ಅಕ್ಕ ಪಡೊಂದುಲ್ಲೆರ್. ಸಾರಿ ಸಂಪತ್ತಣ್ಣ, ತಮಸೆ ಮಲ್ಪುನ ನನ್ನ ಮಲ್ಪುಜಿ ನನ್ನ ಇರೆಡ ದಾದ ಸಂಪು. ದಾದಾಂಡ್ I know ಅಕ್ಕ. Thank you. I know I am auto driver Sharath, Udupi ಅಂತಿದ್ದಾರೆ. ಆಯ್ ಜಿತೇಶ್ ಅಣ್ಣ, ಆಯಿತು ಅಂತಿದ್ದಾರೆ. ಏನು ಸ್ಪೆಷಲ್ ಅಶು ಅಂತಿದ್ದಾರೆ. ಜಿತೇಶ್ ಬ್ರೂ ಬ್ಲೂ ಕೊರ್ಲೆ. ಅಯ್ಯೋ ಜಿತೇಶ್, ಬೊಡ್ಚಿ ಪನ್ಪಿನಿ. ರವಿ ಅನ್ನೆ ಬೋರ್ಡ್ ಪನ್ಪಿನಿ. ಜಿತೇಶ್ ಬೊಡ್ಚಿ ಪನ್ಪಿನಿ. ಯಾನ್ ಪೋಪೆ ಅನ್ಪಿನಿ. ಯಾನ್ ಎರೇನಿತ್ತೆ ಪನ್ಪುನಿತ್ತೆ ಪಲ್ಲೆ? ಎರೆ ಕೊರ್ಪಿನಿ, ಎರೆ ಬುಡ್ಪಿನಿ? ಬತ್ತೆ ಕುಲ್ಲೆ ಉಂತುಲೆ ಒಡೆಗೆ. ಇರು ಒಂಜಿ ಓಮದ ಇದು ಬರ್ತು ಬೊಟ್ರೆ. ಇರು ಒಡೆ ಓಮದ ಇವರು ಪಕ್ಕದಿಲ್ಲಾಗ. ಹೆಂಡತಿ ಕೈಯಲ್ಲಿ ಗಂಡ ಪಾದ ತೊಳೆಸಿಕೊಳ್ಳುವುದು ಭೀಮನ ಅಮಾವಾಸ್ಯೆಯ. ಗಂಡನ ಕೈಯಲ್ಲಿ ಹೆಂಡತಿ ದಿನ ಪಾತ್ರೆ ತೊಳೆಸಿಕೊಳ್ಳುವುದು ಭೀಕರ ಸಮಸ್ಯೆ. ನನಗೆ ಎತ್ತು ಕೊಟ್ಟಿದ್ದಾರೆ ಗಿಫ್ಟ್ ನನ್ನ ಯಜಮಾನ್ರು ಇವತ್ತು. ತುಂಬ ಚೆನ್ನಾಗಿದ್ದು. ಗಾಯ್ಸಿಸ್ ಊರುಗು ಉಗ್ಗೊಂಡರ ಕೇನೊಂದುಲ್ಲೇರು. ಅನಿಲ್ ಕುಮಾರ್ ಆಯ್. ಬೊರ್ಚಿಯೇ ಬ್ಲೂ ಪನೊಂದುಲ್ಲೇರು. ನಂಬಿಕೆ ಇಟ್ಟಿದ್ದೇನೆ ಸುಳ್ಳು ಇಲ್ಲುವುದಿಲ್ಲ. ಹೌದು, ಎಸ್. ಏ ಅತ್ತ ಜಿತೇಶ್, ಈರ್ನೆಗ್ ಬ್ಲೂ ಕೊರ್ಜಿಂಡ್ ಏನಪ್ಪುಂಡು ಗೊತ್ತುಂಡೆ? ಹೈಡ್ ಆಪುಂಡು ಈರ್ನ ಮೆಸೇಜ್. ಮಡಿಕೇರಿ ಲೈವ್ ಪಂಡ ಸ್ಪೆಷಲ್ ಇಪ್ಪುನಾಲ್ ಇಪ್ಪುಂಡ ಕೇನೊಂದುಲ್ಲೇರು ರವಿ ಅನ್ನೆ. ಪಿನ್ ಐಡಿ ಅವು ಇನ್ನೂ ಬರಲ್ಲ. ನೀವು ಮಾತಾಡೋದು ಬಿಡಲ್ಲಕ್ಕ. ಅಶು, ನನ್ನ ನನ್ನ ಪಿನ್ ಬೊರ್ಚಿ ದಪ್ಪು ದೆಪ್ಪುಲೆ. ಕೊರಿಯೆ ಕೊರಿಯೆ. ನನ್ನ ಪಿನ್ ಬೊರ್ಚಿ. ಇರೇನ ಕಂತ ಓಡ ಪಿನ್ನುಡು. ಶರತ್ ಅತ್ ಸಾರಥಿ. ಆ ಸಾರಥಿ ಯಾನ್ ಶರತ್ ಬ್ರದರ್ ನಿನ್ನಿ ಸಾರಥಿ ಆ ಸಾರಥಿ. ಸಾರಿ ಮೈಸ ಈರ್ ಮುರಣಿಂಚಿ ಶರತ್ ಬ್ರದರ್ ಅಂದಲೆತ್ತಂದಿಲ್ಲ ಮಾರ. ಇರೇನು ನಿಜವಾದ ಸಾರಥಿ. ಶರತ್ ಸಾರಥ್ ಶರತ್ ಮಾರ್ರೆ. ಶರತ್ ಸಾರಥಿ ಒಲ್ತುರ್ದು ಸಾರಥ್ ಅವು ಇಂಚಿನಂಚ ಶರತ್ ಬ್ರದರ್ ಅತ್ತ ತಾದ ಪುದರ್ದಿಯೋ. ಮಡಿಕೇರಿಗೆ ಮಡಿಕೇರಿಗೆ ಏನು ಸ್ಪೆಷಲ್ ನಿಮ್ಮ ಮನ್ಯಾಗ? ನಮ್ಮ ಮನ್ಯಾಗ ಚಿಕನ್. ನಿಮಗೆ ಎಮ್ ಕೆ? ಯಾನ್ ಆಟೋ ಸಾರಥಿ. ಓ ಅಂಚ. ನನಗೆ ಚಿಕನ್ ಜಿತೇಶ್ ಅಣ್ಣ. ನಿಮಗೆ ಏನು ಸ್ಪೆಷಲ್? ಅನುಭವಗಳ ಪಾಠವೇ ಬದುಕಿನ ಅತ್ಯುತ್ತಮ ಶಿಕ್ಷಕ. ಪುಸ್ತಕಗಳಿಂದ ಸಿಗದ ನೈಜ ಜ್ಞಾನವನ್ನು ಕಷ್ಟ ಸುಖಗಳ ಬದುಕಿನ ಹಾದಿಯಲ್ಲಿ ಅಂತಿದ್ದಾರೆ ಜಿತೇಶ್ ರತನ್ ಪಾಲನ್. ಕ್ಯಾ ಮರಟಿ ಬರ್ಪುಂಡು ತೂ ಕುಟ್ಟೆಗೆಲ್ಲಿ ತುಳು ತುಳುನಾ ಕಾಯ ತುಳುನಾಕಾಯ. ಕ್ಯಾ ರತನ್ ಅವರೇ, ಕುಟ್ಟಗೇಲಿ? ಸಿಸ್ ಕಮೆಂಟ್ ಡನ್. ಇರೇಗ್ ಕಮೆಂಟ್ ಮಲ್ತೆ ಆವಿ. ತೂಪಿ ತೂಪೆ ತೂಪೆ ತೂಪೆ. ಎನ್ನ ಅಟೋಡು ಸಾರಥಿ ಪಂದು ಉಂಡು. ಓ ಅಂಚ. ಮೇರ್ನ ಪುದರೆ ಚೇಂಜ್ ಆನಂದಿನಿ. ನಮಸ್ಕಾರ ಶಿವಕುಮಾರ್ ಅವರೇ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ರವೀಂದ್ರಣ್ಣ ಸುರು ಮಲ್ತಾರ ದಾದೆ ಶಶಿಕಾಂತ್ ಪೋವಡ್ ಅಲ್ಪ ಐಡ್ ಆವಡ್ ಸೈಡ್ ಆವಡ್. ನೇ ಜಿತೇಶ್, ಇರೆ ಬ್ಲೂ ಕೊರ್ಪೆ ಈ ಪೋರ್ಚ್ ಅವೇ. ಭಾಷೆ ಜಾತಿ ಗಲಾಟೆ ಅಷ್ಟೇ ಅಕ್ಕ. ಒನ್ಗೋಡ್ ಯಾವಾಗ ಒಂದಾಗೋದು? ಯಾವಾಗ ಒಂದಾಗೋದು ಯಾವಾಗ ಗೊತ್ತಿಲ್ಲ, ಅದು ಹಾಗೇನೆ. ಶಶಿ ಅಣ್ಣ ಅಂತಿದ್ದಾರೆ. ಎಲ್ಲಿ ಆದ್ರಿ ನಿಮ್ಮ ಹುಡುಗರು? ನನ್ನ ಹುಡುಗರು ಮಲಗಿದ್ರು, ನಿದ್ದೆ ಮಾಡಿದ್ರು ಅವರು. ಶಶಿಕಾಂತ್ ತಂದಲೆ ರಾಗಿ ಮುದ್ದೆ ಇಡ್ಲಿ ತಿಂದಿನ್ರಿ. ಹೌದಾ? ಅಷ್ಟು ಇಂಚಿನೆಗೆ ಮೆಸೇಜ್ ಡಿಲೀಟ್ ಮಾಡ್ತೀನಿ. ಶಶಿಕಾಂತ್ ಶಶಿಕಾಂತ್ ಜಿತೇಶ್ ಶರತ್ ಅತ್ತು ಮಾರ. ಎನ್ನ ಆಟೋದ ಸಾರಥಿ ಪಂದು ಪುದರ್. ದೇವರೇ ಪಾಡ್ದೆ. ಓ ದೇವರೇ, ಏನು ಸರತ್ ಅಂದದ್ದು ನೀನು? ಅಯ್ಯೋ ಅಯ್ಯೋ. ಜಿತೇಶ್ ಬ್ರೋ ದಾನಿ ಇತ್ತೆ ಸ್ವಾತಿ ಸಿಸ್ ಲೈವ್ಗು ಬರ್ಪುಜಾರು ದಾನಿ ಏಕೇನೊಂದುಲ್ಲೇರು. ಗಾಯತ್ರಿ ಸಿಸ್ ಎಲ್ಲಿ ಹೋದರು? ನಿನ್ನ ಹೆಸರು ಏನು ಅಂತ. ಎಲ್ಲಿ ಹೋದ್ರಿ? ನಿನ್ನ ಹೆಸರು ಏನು ಅಂತ. ನನ್ನ ಹೆಸರು ಹರಿಣಿ ಅಂತ. ಮತ್ತೆಂತ? ನನಗೆ ಸೊಪ್ಪು ಪಲ್ಯ ಅಶು ಅಂತಿದ್ದಾರೆ. ಜೀವನ ಜಲ್ಕ ಜವನ್ ಜಲ್ಕಾಯ. ಎಸ್, ಜವನ್ ಜಲ್. ಶರತ್ ಸಿಸ್ ಪ್ಲಸ್ ವೈಟಿ ಹೀರೋ ಅಂತಿದ್ದಾರೆ. ಸಾರಥಿ ಸಿಸ್, ಸಾರಥಿ ಪ್ಲಸ್ ವೈಟಿ ಹೀರೋ. ಈರ ವಿಡಿಯೋ ತೂಜಿಂದ ಈರ್ನ ಮಂಡೆಗೆ ಹಾಕುವೆ ಸಿಸ್. ಇಜ್ಜಿ ಪಾತೂಪೆ. ಶಶಿ ಕಶಿ ಐಕೆ ತುಮಿ ಮೇ ತುಮಿ ಮೇ ಚಿಕನ್. Rajendra, all types of books 50% discount, book world, Jayanagar. Jayanagar ಬರಬೇಕಾ ನಮ್ಮ ಬುಕ್ ತರಲಿಕ್ಕೆ ಈಗ? ಓಕೆ, ಬರುವ. ಬಾಯ್ ಬಾಯ್. ಒಡೆ ಪೋಪಿನಿ? ಉಂತುಲೆ ಪೊಕ್ಕಡೆಂತಿಲ್ಲ. ಶಶಿಕಾಂತ್ ಶರತ್ ಬ್ರದರ್ ತಿಳ್ತೊಂದುಲ್ಲೇರು. ಒಂದು ಮಿಸ್ ಮಿಸ್ ಅಂಡರ್ಸ್ಟ್ಯಾಂಡಿಂಗ್ ಆಂಡವು, ಹೆಚ್ಚಿರಂದೆ ಗೊತ್ತಾಯ್ತು. ಎಂಕ್ ಗಾಯಿ ಹಾಯ್ ಅಂತಿದ್ದಾರೆ, ಶರತ್ ಅಂತಿದ್ದಾರೆ ನೋಡಿ. ನಾವಿಕ, ಹಾಯ್ ಮಾ. ಹಾಯ್ ನಾವಿಕ್ ಅವರೇ, welcome. Navika Raj, hello. ಒಂದು ಲೈಕ್ ಕೊಡಿ. ಸ್ವಾತಿ, ಎಂಚ ಉಲ್ಲಾರು? ಎಂಚ ಉಕ್ಕಿ ಉಲ್ಲೆ? ಈರ್ ಎಂಚ ಉಲ್ಲಾರು? ಸ್ವಾತಿಗೆ ಈರಿ ಸ್ವಾತಿ. ನಾ ಮನಸ್ಸಿನ ಆಯ್ನ ಎಲ್ಲೆಲ್ಲ ಎಡೆರುತ್ತೋ ಅಂದ್ಕೊಂಡಿರೋದು. ನನ್ನ ಮನಸ್ಸಿನ ಆಯ್ನ ಎಲ್ಲೆಲ್ಲೋ ಎಡಿರುತ್ತೋ ಅಂದ್ಕೊಳ್ಳೋದು. ಹೌದಾ? ಯಾನ್ ಆರ್ನ ಲೈವ್ಗೂ ಬರ್ಪುಜಿ. ಆರು ನೆರ್ತೆರೆಂಕ್ ಐಕ್ ಬರ್ಪುಜಿ. ಅಂದೆ, ಆಟಿದ ಕಷಯ ಪರಿಯರ ಮೆತ್ತೆ ಗಂಜಿ ತಿಂದರ? ಇಜ್ಜೆ, ಅಂದ್ ರಡ್ಲ ಮಲ್ತುಜಿ, ತಿಂತುಜಿ. ಏನು ಬೊಂಬೈ ಡಿಪ್ಪುನು ಒಲ್ಪ ಪರ್ಪುನಿಯೇ ರತ್ತನ್ ಏನ್ ಪರ್ರ ಆಪುಜಿ. ಅವು ಒಂಜಿ ವೇಳೆ ಒಂಜಿ ವಾರಡ್ದು ಮುಖ್ಯತ್ತದು ಕಡಗುಡ್ಬಲಕೈತಂಡ ಖಂಡಿತ ಕೊನಪದ್ ಪತ್ತುವೆ. ಒಂದು ಆನಿ ದಿನ ಕೆತ್ತದ, ಆನಿ ದಿನ ಪರೊಡುಗೆ ಅವೇನು ಆ ಬೊಕ್ಕ ಕೊನಪಿನಿ. ದಾದೆ ಸಾತ್ ಸ್ಪೆಷಲ್ ಪನೊಂದುಲ್ಲೆರ್? ಜಿಂಕೆ ವರ ಸೈಡ್ ಮಲ್ತಿ ಬೊಕ್ಕ, ಜಿಂಕೆ ವರ ಸೈಡ್ ಮಲ್ಕ ದಾಯಿಗಿ ದಾದೆ ಏರಿಯ ಜಿಂಕೆ ಪಂಡ ತೋ ಒಂದು ಪಿನ್ ದೆಪ್ಪರ ಬರೊಂದಿಜ್ಜಿಯೇ? ಪಿನ್ ದೆಪ್ಪರ ಬರೊಂದಿಜ್ಜಿ ಅವು. ದಾದ ಅಲ್ಪುನೇನು? ಹಾಯ್ ಅಕ್ಕ. ಹಾಯ್ ಆರ್ ಡಿ ಬ್ರದರ್, ಹೇಗಿದ್ದೀರಿ? ಎಂಚೊಲ್ಲಾರು ನೀವು? ಬ್ರೂ, ರವಿ ಬ್ರೂ ಅಂತಿದ್ದಾರೆ. ಮರಾಠಿ ನಂಗೆ ಅವರು ಕೇಳ್ತಾ ಇದ್ರು. ಹೌದಾ? ನಂಗೆ ಮರಾಠಿ ಬರೋದಿಲ್ಲ ಅಷ್ಟು, ಅಥವಾ ಸ್ವಲ್ಪ ಸ್ವಲ್ಪ ಆಗುತ್ತೆ. ಆರ್ ಡಿ ಬ್ರೂ ಹಾಯ್ ಅಂತಿದ್ದಾರೆ. ಅಂದೆ ಜಿತೇಶ್, ಸಾರಿ ಕೆ ಎಂಕ್ ಗೊತ್ತಿಜ್ಜಿ ಅವೇ. ಜಿತೇಶ್ ಬ್ರೂ ಅಂತಿದ್ದಾರೆ. ಅಶು ಆರ್ ಡಿ ಅಣ್ಣ ಅಂತಿದ್ದಾರೆ. ಜಿತೇಶ್, ಎಂಕ್ ಹುಷಾರಿಜ್ಜಿ. ಅಯ್ಯೋ ಅಯ್ಯೋ ದೇವರೇ, ಜಿತೇಶಿಗೆ ಹುಷಾರಿಜ್ಜ? ಎಕ್ಕಡ ಒಂಜಿ ಲೈವ್ ಬಂದಿತ್ತಾರೆ. ಏರ ಲೈವ್ ಗೊತ್ತುಂಡ? ತುಷಾಂತನ ಲೈವ್ ಬಂದಿತ್ತಾರೆ. ಯಾನ್ ಬರ್ಪೇವೆ, ಹುಷಾರಿಜ್ಜಿ ಅಂಜಿ ಅಂತ ಇತ್ತೆ ತುಷಾಂತ್ ಇಡೆ ಬರೋಡು. ನಾವಿಕ್ ಯಾನ್ ಸೂಪರ್ ಎಂದಿದ್ದಾರೆ. ಅಂದೆ ಒಂದು ಯಾನ್ ಈರೇನು ಓಲ ಏರುಂದೆ ಅರ್ಥ ಒಂದು ಚಿನ್ನ. ನಾವಿಕ್ ಹರಿ ಬ್ರದರ, ರವಿಯನ್ನ ದಾದೆ ಹಾಡು ಹಾಡ್ರಿ ಒಂದು? ನಂಗೆ ಬರ್ದಿಲ್ಲ. ಆಶೋಸಿಸ್ ಅಂತಿದ್ದಾರೆ. ಬೇಜಾರಾಗಬಾರ್ದು ಅಕ್ಕ, ಎಲ್ಲರೂ ಆಲ್ ಇಂಡಿಯನ್ಸ್ ಅಲ್ವಾ ಅಕ್ಕ? ಹೌದು, ಖಂಡಿತ. ಜಯಪ್ರಕಾಶ್ ಬ್ರದರ್, ಉಂಡರಕ್ಕ? ಉಂಡೆ ಅಡೀರ್ ಉಂಡರೆ. ಅಸುಸಿಸ್ ಉಂಡರೆ ಕೇನೊಂದುಲ್ಲೆರು. ಸ್ವಾತಿ ಸಿಸ್, ಸ್ವಾತಿ ಬಿಗ್ ಯೂಟ್ಯೂಬರ್ ಅಂತಿದ್ದಾರೆ. ನಂಗೆ ಗೊತ್ತಿಲ್ಲ. ಹೌದಾ? ನೀವು ನವಿಬ್ರು ಉಂಡರಕ್ಕ? ಏನೊಂದುಲ್ಲೆರು. ಗಾಯ್ ಬಾಯ್ ಅಂತಿದ್ದಾರೆ ನೋಡಿ. ಮತ್ತೆ ಬಂದನಾ ಅವನು? ಅಣ್ಣ ಇಡ್ ಮಾಡಿದ್ದ ನೀವು ಎತ್ತಕ್ಕೆ? ಮುಂಬೈ ಸೆಂಟ್ರಲ್ಗೆ ಬೈದೆ ಮುರಣಿ ಎನ್ನ ಸ್ಲೀಪರ್ ಕೋಚ್ ಬಸ್ಸುಡು. ಓ, ಅಂದೆ, ಮುಂಬೈ ಬೈದರಾ? ನಾವಿಕಾ ಮೇರು ಶಶಿ ಬ್ರದರ್, ಶಶಿ ಶಶಿಧರ್ ಬ್ರದರ್, ಶಶಿಧರ್ ಬ್ರದರ್, ಸಾರಿ. ಬಲೆ ಬಲೆ, welcome. ಈರೊಂದು ಪುದರ್ ಚೇಂಜ್ ಮಲ್ತೊಂಬರ್ಪಿನಿ. ಎಂಕ್ ಅಲೆ ಪಂತಿನಲ್ಲಿ ರವಿಯನ್ನ ವೈಟಿ ಹೀರೋ ಪಂದ. ಎಂಕ್ ಆಲೆ ಪಂತೀನಿ ಪನೊಂದುಲ್ಲೆರ್. ರವಿಯನ್ನ ಬುಡ್ಲೆ ವಿಷಯ ಪನೊಂದುಲ್ಲೆರ್ ಜಿತೇಶ್. Bye, good night, sweet dreams, take care Jitesh bro ಪನೊಂದುಲ್ಲೆರ್ ಗಾಯತ್ರಿ sister. Manikanta CCTV sales service, CCTV ಬೇಕಾದರೆ ಬೇಕಾದರೆ ಕ್ಯಾಮರಾ ರಿಪೇರಿ, ಹೊಸ ಕ್ಯಾಮರಾ ಬೇಕಾದರೆ ಕಾಂಟ್ಯಾಕ್ಟ್ ಮಾಡಿ. ಫೋನ್ ನಂಬರ್ ಕೊಟ್ಟಿದ್ದಾರೆ. ಬೆಂಗಳೂರು ಕಡೆ ಬರ್ತೀವಿ, ಬಿಜಾಪುರ ಕೊರಿಯರ್ ಕೂಡ ಮಾಡ್ತೀವಿ, ಕಾಂಟ್ಯಾಕ್ಟ್ ಮೀ ಆರ್ ಅಂತಿದ್ದಾರೆ. ಯಾನ್ ಉಲ್ಲೆ ಗಾಯ್ಸ್ ಸಿಸ್, ಗಾಯ್ ಸಿಸ್ ಪನ್ನೊಂದುಲ್ಲೇರು. ಜಿತೇಶ್ ಬುಡ್ಲೆ ಆಂಡಲ ಬುಡ್ಪುಜಿ ಪನ್ನೊಂದುಲ್ಲೇರು. ಬೊಕ್ಕ ದಾಯಿಗ್ ಬಾಯಿ ಪಂಡಿನಿ ಜಿತೇಶ್ ಅಂತಿದ್ದಾರೆ. ಆ ರಂಚನೆ ಮಾತೆಗಡೆಲ್ಲ ಬಾಯಿ ಬಣ್ಣ ದೊರ್ಪಿನಿ. ಕಷಾಯ ಏರ್ ಪೂರ ಪರಿಯರ್ ಯಾನ್ ಪರ್ತುಜಿ ಯಾರ್ಡಿ. ಕಷಾಯ ಯಾನ್ ಕೊರ್ಪೆ? ಕೊರ್ಲೆ ಕೊರ್ಲೆ ರವಿಯನ್ನ, ಹೆಂಗ್ ಬೋಡು. Mister Srinivas Pujari, relationship court counsellor from Shri Mahakali tours towers and travels, Udupi. Sharath ಅಲ್ಲರ? ಶರತ್ ಯಾನ್ ಮಶ್ರೂಮ್ ಗಾಯ್ ಆರು ಮಶ್ರೂಮ್ಗೆ. ಶರತ್ ಬ್ರದರ್, ಯಾನತ್ ದಾದಿ? ಶಶಿಕಾಂತ್ ಈರತ್. ಈರ್ ಈರ್ ನೆರ್ಪರ್ ತುಕ ಪಂದ್ ಅಂಚ ಪೊನ್ನಿ ಅಂದ ಅವು ಗಾಯಿ ನೆರ್ಪೆರುಂದುದು. ಅವೇ ಜನ ಪಂತಿನಿಗೆ ರವಿ ದಾದ ವೈಟ್ ಈರುನ ಪಂದ್. ರತನ್ ಈರ್ ಮುಂಬೈಡ್ ಉಪ್ಪುನ, ಯಾನ್ಲ ಮುಂಬೈಡ್ ಅಂದೇರಿಡ್ ಉಪ್ಪುನು. ಓ ಈರ್ ಅಂದೇರಿಡ್ ಇಪ್ಪುನ, ಯಾನ್ ಅಂದೇರಿಡ್ ಅತ್ತೆ, ಯಾನ್ ಪನ್ವೇಲುಡು, ಪನ್ವೇಲ್ ಉಲ್ಲೆ. ರತನ್ ಎನ್ನ ಚಾನಲ್ ಕನೆಕ್ಟ್ ಅಲ್ಲವೇ ಉಲ್ಲೆ ತೀರ್ದುಜಿ. ಏ ಅಂಚ ಮತ ಪಂಡ್ರ ಬಲ್ಲಿ ಅವೇ ಶರತ್ ಬ್ರದರ್, ಅಂಚ ಪೂರ ಪಂಡ್ರ ಬಲ್ಲಿ. ಇನಿ ಅಮಾವಾಸ್ಯೆ, ಅಂಚ ಪೂರ ಪಂಡ್ರ ಬಲ್ಲಿ. ಭಟ್ರು ಅದೀರ್ ಅಂಚ ಪನ್ಪಿನ ತೀರ್ದಿಜ್ಜಿಗೆ ಕೂಡ ಮಂಡೇದಾರ ಪರುಂಡು ಗೊತ್ತಂಡೈತೆ. ಅಂಚ ಪೂರ ಪನೊಡ್ಚಿ ಅವೇ. ಏರ್ನ ಜೂವಗ್ಲ ಏರೆ ಎರೆಗ್ಲ ದಾಲ ಬರ ಬಲ್ಲಿ, ಎಡೆಡಿ ಪೋಡು ಮಾತೆರ್ಲ. ರವೀಂದ್ರಣ್ಣ ಕಿರಿಂಗ್ ತಿಂತಾರ, ಕಿರಿಂಗ್ ತಿಂತಾರ ದಾದೆ ಇದು? ಕಿರಿಂಗ್ ತಿನ್ಬಣ ಟೈಮ ಗಾಯ್ಸಿಸ್. ಎಂತಕ್ಕೆ ಮೆಸೇಜ್ ಡಿಲೀಟ್ ಮಾಡಿದೆ? ನಮ್ಮ ಹಸು ಹೋದ್ರಾ? ನಂದು ಡೈಲಿ ಬಚ್ ವರ್ಲಿಕ್ಕೆ ಮತ್ತೆ ಮತ್ತೆ ಇಂಟರ್ವ್ಯೂ ಮಾಡಬೇಕಂದ್ರೆ ಏನು ಮಾಡಬೇಕು? ಹಾಕ್ಬೇಕಿದ್ರೆ ಏನು ಮಾಡಬೇಕು? ನಂಗೆ ಗೊತ್ತಿಲ್ಲ ಎಮ್ ಕೆ. ನಿಮ್ಮದು ಲ್ಯಾಂಗ್ವೇಜ್ ಅಂತಾನೆ ಅರ್ಥ ಆಗಲಿಲ್ಲ. ಎಂತ ಬರ್ತದದು? ಇಂಪ್ರೂವ್ ಮಾಡಬೇಕಾದ್ರೆ ವಾ ಲೈವಾ? ನೀವು ಲೈವಲ್ಲಿ ಮಾತಾಡೋದಿಲ್ಲ ಅಂದರೆ ಇಂಪ್ರೂವ್ ಹೇಗೆ ಆಗುತ್ತೆ ಅದು? ಬಂದು ಭೂತದಾಗೆ ನಾವು ಬಂದು ಮೆಸೇಜ್ ಹಾಕಿ ಹೋಗ್ಬೇಕಷ್ಟೇ ಎಮ್ ಕೆ. ನೀವು ಮಾತಾಡಲ್ಲ. ಮಾತಾಡಿ, ಇಂಪ್ರೂವ್ ಆಗುತ್ತೆ. ಮಾತಾಡಬೇಕು. ಮಾತಾಡಿಲ್ಲ ಅಂದರೆ ಇಂಪ್ರೂವ್ ಹೇಗೆ ಆಗುತ್ತೆ? ಬರುವವರು ಬರಬೇಕಲ್ವಾ? ಏನು mono channel big YouTuber, bad comment ಹಾಕು ಅಂತಿದ್ದಾರೆ. ಏ ಮೋನೋ ಚಾನಲ್ ಬಿಗ್ ಯೂಟ್ಯೂಬರ್, ಬಾ, ಬ್ಯಾಡ್ ಕಮೆಂಟ್ ಹಾಕು ಅಂತಿದ್ದಾರೆ. ಶರತ್ ಪನ್ನೊಂದಲೇರು ಆಗಬೇಕಂದ್ರೆ ಏನು ಮಾಡಬೇಕು? ಮಾತಾಡಬೇಕು. ರವೀಂದ್ರ ಉಂಡರ ವೈಟ್ ಹೀರೋ ಪನ್ನೊಂದಲೇರು. ರವೀಂದ್ರ ಇದ್ದೇನೆ ವೈಟ್ ಹೀರೋ. ಸುನೀತಾ, ಸುನೀತಾ, ಯಾಕೆ ಮೆಸೇಜ್ ಡಿಲೀಟ್ ಸುನೀತಾ? ಶರತ್ ತೆಲ್ತೊಂದುಲ್ಲೇರು. ಮಂಡೆ ದರ್ಪರುಂಡು ಶರತ್, ಅಂಚ ಪಂಡ್ರ ಬಲ್ಲಿ ಅವೇ. ಆರು ತೂ ತೊಂದುರುಡು ಉಪ್ಪುನು. ಆ ತೊಂದ್ರುಡು ಉಪ್ಪುನು ಮುಡಿ ಅಮ್ಮಡಿ ತೊಂದ್ರುಡಿ ತೊಂದ್ರುಡು ಅತ್ತೆ ಅನಿಪುನು. ದೇವಿರೆ, ಸರತ್ ಈರ್ನ ಮಂಡೆಗೆ ಹಾಕುವೆ ಪನೊಂದುಲ್ಲೇರು. ನಿಜವಾದ ಮಂಡೆ ಹಾಕಾರ ಉಂಡು ಗೊತ್ತಣ್ಣ ತೆಲ್ಪುಂದುಲೆಗೆ ಕೂಡ. ಅಂಚ ಪೂರ ಪನೊಡ್ಚಾವೆ. ಸಾರಿ, ಬೇಜಾರು ಆಗುತ್ತೆ ಅಕ್ಕ. ಆಗುತ್ತಾ? ಆದರೆ ಬೈಯೋಕೆ ಬೇಜಾರಾಗುತ್ತೆ ಅಕ್ಕ. ಇಲ್ಲಿ ಇರೋವರೆಗೆ ಅಷ್ಟೇ ಅಕ್ಕ, ಇರುವವರಿಗೆ ಅಷ್ಟೇ ಅಕ್ಕ. ಹೌದಾ? ಹೌದು ಜಿತೆ ಜಯಪ್ರಕಾಶ್ ಬ್ರದರ್, ನಿಜ. ತೆಲ್ಪೊಡ್ಚಿ ಸರತ್, ಸತ್ಯಲಂದ್ ಬುಟ್ಟರುಂಡು ರೆಡ್. ಅಂಚ ಪೂರ ಪಂಡ್ರ ಬಲ್ಲಿ. ಏರ್ಲ ಸರತ್ ಅವಡಿ ಏರ್ಲ ಅಂಚ ಪಣ್ಣೋಡ್ಚಿ ಪೊಕ್ಕಡೆ. ಸೈಪಿನ ವಿಷಯ ಪೂರ ಬ್ಯಾಡ್ ಕಮೆಂಟ್ ತಗಲೆ ಗಂಜಿ ಪನ್ನೊಲಿ ಅಂದ್ ಬುಡ್ಕ ದಾಯಿಗ್ ಗಾಯಿ ಪನ್ನೊಲಿ. ಮಿತ್ತ ಮಿತ್ತಾಯಿ ಕಾಲೇಜ್, ಮಿತ್ ಬಾಯ್ ಕಾಲೇಜ್ ಎಂಚ ಉಂಡಿಯೇ? ಮಿತ್ ಬಾಯ್ ಕಾಲೇಜ್ ಎಂಚ ಉಂಡಿಯೇ? ಓವಿಯೇ ಅವು? ವೈಟಿ ರಾಣಿ, ಯಾನು ವೈಟಿ ಹೀರೋ. ಅಯ್ಯೋ ದೇವರೇ, ಏರಿಯೇ? ತೀರ್ದಿಜಿ ತೀರ್ ತೀರ್ದಿಜಿ ಬೇಡ, ತೀರ್ತ್ ಬಂದು ಕಮೆಂಟ್ ಹಾಕಿದರೆ ಸಾಕು. ಹೌದು, ಸತ್ಯಕ್ಕೋ ದಾಯಗ್ ಡೌಟು? ಏ ಡೌಟ್ ಮಲ್ಪೊಡ್ಚಿ ಶರತ್ ಬ್ರದರ್, ಅಂಚ ಮಲ್ಪೊಡ್ಚಿ ಪೊಕ್ಕಡೆ. ಪನ್ನೊಡ್ಚಿ ಅಂಚ ಪೂರ ಅವೇ. ಯಾನ್ ಅಂದೇರಿಡ್ ಅತ್ತು ಆ ಐರೋಲಿಡ್, ಐರೋಲಿಡ್ ಇಪ್ಪುನು. ಐರೋಲಿಡ್ ಓಲವಿ ಐರೋಲಿ ಎಂಕ್ ಗೊತ್ತುಜಿ. ಮುಂಬೈಡಾ ಅಂದೇರಿಡತ್ತ ಐರೋಲಿಡಾ? ಆಶ್ हाँ अरविंद दीदी, आप अंधेरी में, अंधेरी में रहते हो? वो जल में रहते रहते हैं। ये देवा, रहता हूँ मैं, उजाला में रहता हूँ। किधर रहता है? ಬೊಕ್ಕ ದಾದೆ ಅಂಚ ಪನ್ಪುನು? ದರ್ಪುಳೆ ಪತ್ತೊಂದು ಏ ರಶು ಪನೊಂದುಲ್ಲೆರ್. ಕಾಮಿಡಿಗ್ ಕಾಮಿಡಿ ಮತ್ತು ಐಟಿಪ್ಪರ ಬಲ್ಲಿ ಅವೇ. ಓಕೆ, ಲಾಸ್ಟ್ ಇನಿ ಅವರ ಬರುಡೆನ್ನ ಲೈವ್ ಅಂಚ. ನಿಮ್ಮದು ಅಮ್ಮ? ಹೌದು, ನಂದಾಯಿತು ಮಲ್ಲಪ್ಪ ಅವರೇ. ನಿಮ್ದು ಊಟ? ನಂದು ಆಯಿತು ಮಲ್ಲಪ್ಪ, ನಿಮ್ಮದು? 24 like done. Bye bye, bye bye Shashi brother, Shashidhar brother, thank you so much. ಅಂಚ ಅತ್ತು ಎಂಕ್ ಗೊತ್ತಾಯಿಜ್ಜಿ ಸರತ್, ಅಂಚ ಕೇನಿ ಸರತ್ ಪಣೊಂದುಲ್ಲೆರ್. ಸರತ್ ಬ್ರದರ್ ತೆಲ್ಪುಂತುಲಗೆ. ಹೇ, I am auto driver plus white hero. Okay, ಹೌದು ರವಿ ಅಣ್ಣ ವೈಟ್ ಹೀರೋಗೆ ಹೀರೋಯಿನ್ ನನ್ನ ನಾಡೋಡು ರವಿ ಅಣ್ಣ ಗುಂಜಿ ಪಡ್. ಶಶಿ ಬ್ರದರ್ ದಾದೆ ನನವರ ಪಂಡಮಿನಿ ಎನ್ನ ಲೈವ್ಡು ಯಾನೇ ದರ್ಪೆ ಬತ್ತೊಂದು. ಕಾಮಿಡಿ ಮಲ್ಪೊಡ್ಚಿ ಸರತ್, ಮಂಡೆಗ್ ಗ್ಯಾರಂಟಿ ಹಾಕುವೆ. ನಿಜ. ಎಲ್ಲೆ ಸುಪ್ರೀಂ ಕೋರ್ಟ್ಗೂ ಫೈ ಫೈಟ್ ಉಂಡು. Bye. Okay, all the best. ಜಯವಾಗಲಿ ನಿಮ್ಮ ಇದಕ್ಕೆ. ದಾದಗಾಯಿ ಪಣ್ಣದೊಲ್ಲೆರ್ ಯಾನ್ ಪನ್ಪುಜಿ ಪಂಡ ಮುಸುಂಡು ದರ್ಪು ಎಂಕುಲು ಪನೊಡ್ಚಿ ಏರ್ಲ ಅಂಚವೇ ಬಲೆ ಆಕ್ಲೆ ಸರಿ ಹಾಕರುಂಡು ಗಾಯಿ ಇದ್ದ ಮುಟ್ಟ ಏತ್ ಮಂಡೆ ದರ್ ದರ್ ದರ್ದರಿ ನೀವು ಭಟ್ರಂತ ಕೇಳಿದ್ದು ಸರತ್ತು ಅಂತಿದ್ದಾರೆ. ಎಂಕುಲು ಲೈವ್ ಮಲ್ಪುಜಿ ಆಂಡಲ ಲೈವ್ ಸಪೋರ್ಟ್ ಮಲ್ಪು ಅಂದ್ರವೇ ಅಣ್ಣ. ಖಂಡಿತ ಖಂಡಿತ, thank you ನಿಗಲ ಸಪೋರ್ಟ್ಗು. ಎನ್ನ ಮೆಸೇಜ್ ಸ್ಕಿಪ್ ಓಲಿ ಶಶಿ ಬ್ರದರ್ ಒಲ್ಪ ಓದಿಯೇ. इना अरविंद, अरविंद दीदी, आप अंधेरी में रहते हो, मैं उजाल में रहता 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 हूँ क्या? ಅವು ಓದಿಯ ಶಶಿಕಾಂತ್ ಬುಕ್ಕು. ಹೌದಾ, ಯಾಕೆ ಗಾಯಿ ಅಂತಿದ್ದಾರೆ. ಓದಿಯ ಶಶಿಕಾಂತ್ ಅವು ಈ ರಂದೇರಡು ಇಪ್ಪುನ ಹಾಕೀನಿ. ನನಗೊಪ್ಪ ನನಗೊಪ್ಪ ನೋಡಿಲ್ಲ ಅಕ್ಕ. ನನ್ನ ಜೊತೆ ಮಾತಾಡೋಕೆ ನಮ್ಮ ಶೋಲ್ಡರ್ಸ್ ಭಯ ಪಡ್ತಾರೆ ಅಕ್ಕ. ಹೌದಾ? ಓಕೆ, thank you Jayaprakash ಅವರೇ. ನೀವು ಒಳ್ಳೆ ಕೆಲಸದಲ್ಲಿ ಇದ್ದೀರಲ್ವ, ನಿಮಗೆ ಒಳ್ಳೇದು ಮಾಡಲಿ ದೇವರು. ಒನ್ ವಾಸಿದಲ್ಪ ಉಪ್ಪು ನೆರೋಲ್ ನೆರೋಲ್. ಓ ನೆರೋಲ್ ಗೊತ್ತು ಗೊತ್ತು. ನಮ್ಮ ಮುಟ್ಟ ಐತೆ, ನಮ್ಮ ಪಣವೇಲಿಗೆ ಮುಟ್ಟ ವಾಸಿ ನೆರೋಲ್ ಪುರ ಅಂತ. ಎನ್ನ ಒಂಜಿ ಸ್ಪೆಷಲ್ ಲೈವ್ ಉಂಡು ಓವಿಯೇ ರವಿಯನ್ನ ಎನ್ನ ಸ್ಪೆಷಲ್ ಲೈವ್ ಓ ಯಾನ್ ಎಂಕ್ ಪನ್ಪುನಿ ಏರು ಎಂಕ್ ಪಂಡಲ ಏರ್ಲ ಸೈಯರವಲ್ಲಿ ಗೊತ್ತಂಡದೆ. ಯಾನ್ ಸೈತೆ ತೀರ್ದೆ ಪನ್ಪುನಿ ಇಂಚಿನವು ಅತ್ತಂದನ ಬಾಯಿಗೆ ಮುಸುಂಡು ದರ್ಪೊಡೋರ ಪತೊಂದು. K hi ma'am, hi. K K gar, ಹಾಂ ಕೆ ಗಾರ್, ಹಾಯ್ ಖಾಗರ್ ಕೆ ಜಿ. ಅಯ್ಯೋ ದೇವರೇ, ಎಂತೆಂಥ ಹೆಸರು ಬರುತ್ತೆ ಗೊತ್ತಿಲ್ಲ ನನಗೆ. K G R K G ಅವರೇ ಹಾಯ್. ಅಲ್ಲ ಹೇಳಿದ್ದು ನಾನು ಕೂಡ ಭಟ್ರು ಹಾಗೆ ಹೇಳಿದ್ದು ಶರತ್ತು, ಸಾರಿ ಹೇಳಿದ್ದಕ್ಕೆ ಕೇಳಿದ್ದಕ್ಕೆ ಅಂತಿದ್ದಾರೆ. ನಮ್ಮ ಅಂಚೆನೆ ಯಾನು ಬೊಕ್ಕ ಫ್ರೆಂಡ್ ಅಂಚೆನೆ ಪನ್ಪಿನಿ ಅಂಚ ಪಂಡ್ರ ಬಲ್ಲಿ. ನೋ ಕೆ ಜಿ ಬ್ರದರ್, ಕೆ ಜಿ ಅವರು ಬಂದರು, ಅವರು ಕೆ ಜಿ ಅವರು ಬಂದರು. ದಾಯಿಗೆ ಸಾರಿ ಸಾರಿ ಆರೆ ಆರಕ್ಕೆ ನೋಡು ಸಾರಿ ಆರೆ ಸೈ ತೀರ್ದೆ ಬನ್ಯತ ಇಂಕು ಪಂಡನ ವೈ ಯಾರು ರವೀಂದ್ರಣ್ಣ ಸ್ಪೆಷಲ್ ಲೈವ್ ಅಂತಿದ್ದಾರೆ ಶಶಿಕಾಂತ್. ಕೆ ಜಿ ಅವರೇ ಒಳ್ಳೆ ನೀತಿ ಇರಲಿ ಅಂತಿದ್ದಾರೆ ಕೆ ಜಿ ಅವರು. ಕೆ ಜಿ ಎಂದ ಮೆಸೇಜ್ ಹಾಕಿದ್ರೆ ಏನಾದರೂ? ನೋ ಏನು ಅಂದೆ ಈಗ, ನಾ ಏನು ಅಂದೆ ಈಗ ಅಂತಿದ್ದಾರೆ ಕೆ ಜಿ ಅವರು. ಅಂಚ ಕೇನ್ಯಕ್ಕೆ ಸಾರತ್ ಪಣದಲ್ಲರು. ಕೆ ಜಿ ಯಾರಂತ ಗೊತ್ತು? ಯಾರು ಗೊತ್ತಿಲ್ಲ ನನಗೆ. ಸಾರಿ ದಾಯ್ಗ ಗೈಸ್, ನೋ ಸಾರಿ ಅಂತಿದ್ದಾರೆ. ಗೈಸ್ is ಎನ್ನ ಯಾನು ತೋಜುಜೇನ ತೋಜುಜೇರ ಕರ್ಮ ಗೈಸ್ is ಎನ್ನ ಮೆಸೇಜ್ ತೋಜುಜ ಕರ್ಮ ಇರೆ ಬ್ಲೂ ಕೊರ್ಪೆ ಪಂಡ ಭಾಷೆ ಅರ್ಥ ಆಪುಜೆ ಬೊಕ್ಕ ಸರಿ ನೆರ್ಪೆ ನನ್ನ ತೂಲೆ ನನ್ನ ಬ್ಲೂ ಕೊರ್ದು ಮಿನಿ ದೆತ್ತುಂಡ ಮಿನಿ ಸತ್ಯಲ ನೆರ್ಪೆ ಬತ್ತಂದು. ಸೊ what ಅಂತಿದ್ದಾರೆ ಕೆ ಜಿ ಅವರು. ಏನು ಶಶಿಧರ್ ಅತ್ ಶ್ರೀನಿವಾಸ್ ಬ್ರದರ್ ಒಂದು ಗೊತ್ತುಂಡಿಯೇ ಶ್ರೀನಿವಾಸ್ ಬ್ರದರ್ ಸಾರಿ. ಈ ರೀನ ಗೊತ್ತುಂಡೆ ಇನ್ನು ಚಾನಲ್ ಪುದರ್ ಚೇಂಜ್ ಮಲ್ತು ನಂಚಿನ ಕನ್ಫ್ಯೂಸನ್ ಆಪುಂಡು ದಾದ ಮಲ್ಪುನು ಏ ಜಾನತ್ತೆ ಅಂಚಾದ. ಕೆ ಜಿ ಒಳ್ಳೆ ನೀತಿ ಇರಲಿ ನೀತಿಯಲ್ಲಿರುವಂತ ಗಾಯಿ ಏರು ಪೆತ್ತನೆ ಎಂಕ್ ಜೋರು ಅಭ್ಯಾಸ ಅಂಚೆನೆ ಪನ್ಪುನ ಅಭ್ಯಾಸ ಬುಡೋಡು ಎಡೆತ್. ನೋ ಹೇಗೆ ಇರಬೇಕು ಅಂತ ಹೇಳಿ ಯಾರು ಹೇಳಲಿಕ್ಕೆ, ನೀವು ಯಾರು ಹೇಳಲಿಕ್ಕೆ ಅಂತಿದ್ದಾರೆ. ಅದು ಕೆ ಜಿ ಬ್ರದರ್ ಬತ್ತಿತ್ತೀರಿ ಮುರಾಣಿಲ ರವಿಯನ್ನ. ಕೆ ಜಿ ಅವರು ಬಂದಿದ್ದರು ಮೊನ್ನೆ ಕೂಡ, ಮೊನ್ನೆ ಕೂಡ ರಾಂಗ್ ಆಗಿ ಮಾತಾಡಿಲ್ಲ ಅವರು. ಶಶಿಕಾಂತ್ ಬೊರ್ಚಿ ಇರೆಗ್ ದಾನೆ ತರೆ ಸರಿ ಇಜ್ಜಾಕೇನಂದಿರ್ಲಿ. ಕೆ ಜಿ ಓಂ ಶಾಂತಿ ಅಂತಿದ್ದಾರೆ. ದಾಯಿಗಿಯೇ ಅತಿ I ಬ್ಯಾಡ್ ಕಮೆಂಟ್ ಭಾರತಿ ಚಿಂಕ್ ಈರು ವರ ಕಮೆಂಟ್ ಬೇಗ ಓದುಲೆ ಈರ್ನ ಸಾಬೂನು ಸ್ಲೋ. ಕೆ ಜಿ ತುಳು ತುಳುತಾಯ ಅಂದ ಬೋಲಿ ಮಗ ಕೆ ಜಿ ಫೇಕ್ ಐಡಿ. ಹೌದಾ? ಗೊತ್ತಿಲ್ಲ. ಅವರು ಬಂದಿದ್ರು ನನ್ನ ಲೈವಲ್ಲಿ ಮೊನ್ನೆ ಬಂದಿದ್ರು. ಬ್ಯಾಡ್ ಕಮೆಂಟ್ ಹಾಕಿಲ್ಲ ನನಗೆ. ಕೆಟ್ಟ ಮಾತಾಡಿದರೆ ತಪ್ಪು ತಪೋರಿ ಅಕ್ಕ. ಹೌದು, ನಿಜ. ಬೇರೆ ಐಡಿಯಲ್ಲಿ ಕೆಜಿ ಟೊಮೆಟೊ ಕೆಜಿ. ಹೌದು, ಅದೇ ಬಂದಿದ್ರು ಅವರು ಮೊನ್ನೆ. ಬಾರೋ ಕೆಜಿ ಅಂತಿದ್ದಾರೆ. ನೀವು ಐಡಿ ಮಾಡಿದ್ರಲ್ವ ರವಿಯನ್ನ? ಅಕ್ಷಯ್ ಒಲ್ಲರಕ್ಕೇನೊಂದು. ಅಕ್ಷಯ್ ಪೋಯೇರಿ, ಯಾರು ಪಕ್ಕದಿಲ್ಲ ಅಡಿಪೊಡುವಲ್ಲ. ಟೊಮೆಟೊ ಕೆಜ ಇಚ್ಛೆ ಆರ್ಮೂರನ್ನು ಬೈದೀರು. ಶಶಿಕಾಂತ್, ನೀವು ದನ, ನೀವು ಏನು ಅಂತಲೇ ಗೊತ್ತಿಲ್ಲ, ಯಾರಂತಲೇ ಗೊತ್ತಿಲ್ಲ, ನನ್ನ ಬಗ್ಗೆ ಮಾತಾಡಬೇಡಿ ಓಕೆ ಅಂತಿದ್ದಾರೆ ಸಿಟ್ಟಲ್ಲಿ. ಯಾಕೆ, ಏನಾಯಿತು? ಬಾಯಿ ಬೋಲಿ ಮಗನೇ ಅಂತಿದ್ದಾರೆ. ಬಾ ಬೋಲಿ ಮಗನೇ. ಈರು ಹೈಡ್ ಮಲ್ತಿನತೆ ಒಂಚೆ ಬರ್ಪಿನ ಬೊಕ್ಕ. ಈರು ನೆರ್ಪಿನ ಬೊರ್ಚಿ, ಯಾನ್ ಬರ್ಪಿನಲ ಬೊರ್ಚಿ. ಬಾಯಿ ಬಾಯಿ. ಏ ಏ, ಯಾನ್ ದೆಪ್ಪೆ ದೆಪ್ಪೆ ಬ್ಲೂ ಮಾರ್ರೆ. ತೋ ಈರೊಂಜಿ ಮಾರ್ರೆ ದೆತ್ತೆ ಗೊತ್ತಂಡ. ಇರೆ ಹೆಂಗೆ ನಿದ್ರೆ ಬರ್ಪುಂಡು ಅರಿಣಿ ದೇವೇರೆ, ಹಿಂಗೆ ಸತ್ಯ ನಿದ್ರೆ ಬರ್ಪುಚಿ ಅನ್ ಕಣ್ಣು ಮಲ್ಲ ಮಂತು ಕುಲ್ವೆ. I M ಚೊರೆಪಟ್ ಆಯ್ ಚೊರೆಪಟ್ಟು. ಯಾನ್ ಅವು ಕೆ ಜಿ ಏರ್, ಅವು ಕೆ ಜಿ ಕೆ ಜಿ ಏರೊಂದು ಗೊತ್ತು ಜೆಂಕ್. ಅಂಡ ಬ್ಯಾಡ್ ಕಮೆಂಟ್ ಪಾಡ್ದು ಜೇರಾರು ಬೊಕ್ಕ ಗೊತ್ತು ಜೆಂಕ್ ನನ್ನ ಪಾಡುವೇರ ಜಂದು ಕೆ ಜಿ ಅವು ಅಂಚ. ಎನ್ನಾರು ಯಾವ ಇಡ್ಲಿ ಬಂದು ಇಲ್ಲಿ ಬಂದು ಗೊತ್ತಾಗುತ್ತೆ ನಿಮ್ಮ ವೈಟ್ ಹೀರೋ ಅಂತಿದ್ದಾರೆ. ದಾದೆ ಜಿತೇಶ್ ಬ್ರೋ, ಇರ್ನ ಮೆಸೇಜ್ ಪನೊಂದುಲ್ಲೇರು. 12 ಇಂಚ ಉಲ್ಲೆ. ಆ 12 ಇಂಚು ಉಲ್ಲೆ. ಓ, ಕೆಜಿ ಫೇಕ್ ಐಡಿ ಅಂದೆ. ಅಸು ಸಿಸು ಪನೊಂದುಲ್ಲೇರು. ನಾ ಅವು ಎನ್ನ ಮಗಲೆನ ಬೇಲೆ ಮಾ ಅಂದೆ. ಚೊರಪಟ್ ಬ್ರೂ ಆಯ್ ಪನೊಂದುಲ್ಲೇರು. ಇದ್ದೀನಿ ಗಾಯಿ ಸಿಸ್ ಪನೊಂದುಲ್ಲೇರು. ಗಾಯಿ ಉಂಡರ ದಾದ ಸ್ಪೆಷಲ್ ಕೇನೊಂದುಲ್ಲೇರು. ಶರತ್ ತೆಲ್ತೊಂದುಲ್ಲೇರು. ಏ ಬೋಲಿ ಮಗನೇ, ಟುಗೆದರ್ ಬಾರೋ ಅಂತಿದ್ದಾರೆ. ಟುಗೆದರ್ ಹಾಕಿಲ್ಲ ನಾನು. ನಟ ದಾಕ್ಷ, ನೀವು ತುಳು? ಹೌದು, ನಾನು ತುಳುನಾಡಿನವಳು ನಟ ಅವರೇ. ನಟ ರಾಕ್ಷಸ, ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿ. ಲೋಪ ಲೋಪರ್, ಸ್ಮಾಲ್ ಕ್ವಶನ್ಸ್ ಅಷ್ಟೇ ಅಪ್ಪ ಇದೆ, ಕ್ವಶನ್ ಅಷ್ಟೇ. ಹೌದು, ಎಷ್ಟು ಅಪ್ಪ ಇದೆ ಅಂತ. ಓಕೆ, ಏನು ಏನು ಬರ್ಪೆ ಕೇಸ್ ಸ್ಟಡಿ ಮಲ್ಪೊಡಿ. ಓಕೆ ಓಕೆ ಶರತ್, ಅರಿಣಿ ಸಿಸ್ಗ್ ನಿದ್ದೆ ಬರುತ್ತದೆ ಇಲ್ಲ? ಏ, ಎಂತ ನಿದ್ರೆ ಬರ್ಪುಚಿ ಇದು ಮಲ್ಲ ಹಣ್ಣು ಗುಡ್ನಲ್ಲ ಸರತ್ಗೆ ತೋಜುಚಿ ತೂಲೆಗೆ. ಬೇತೆ ಐಡಿಡು ಉಂಡು ಆಯನ ಲೋಫರ್ ಆಯ್ ಅಂದೆ. ಬೇತೆ ಐಡಿಡು ಲೈಕ್ ಡನ್ ಆಯ್. ತಮ್ಮ ಮೆಲ್ಗರ್ ತಮ್ಮ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ಒಂದು ಮೆಸೇಜ್ ಆಗಿ ಓಡಿ ಹೋಗ್ತೀರಾ. ಎಂಕ್ ಕೆ ಜಿ ಅರಿಣಿ ದೇವೇರು. ಏತು ಕೆ ಜಿ ಅರಿಣಿ ದೇವೇರೆ? ಎಂಗ್ 4 ಕೆ ಜಿ ಬೋಡು ದಾದೆ. ಓಕೆ, ಯಾನ್ ಪೋಪೆ. Bye, good night, sweet dreams, take care. ಮಾತೆರೆಗ್ಲ ಉಂತುಲೇ ಮನೀ ಪಂದೆ. ಗಾಯತ್ರಿ ಸಿಸ್ಟರ್ ಲೈಕ್ ಡನ್ ಪನ್ನೊಂದುಲ್ಲೇರಲ್ಲ. ಜಿತೇಶ್ ಇಷ್ಟೇ ಕೊರ್ನಿ ಲೈಕ್ ಕೂಡ. ಗಾಯತ್ರಿ ಅಕ್ಕ ಹೋಗ್ತೀರಾ ಅಂತಿದ್ದಾರೆ. ಹಸು ಗಾಯಿ ಅಂತಿದ್ದಾರೆ ನೋಡಿ. ನೀನು ತುಳು ಮಾಡು ಮಾ ನಾಡಿನವಳು, ಆದರೆ ನೀನು ಯಾವಾಗ? ಏ ಮೂರು ಬಿಟ್ಟ ನಟ, ನಿನ್ನನ್ನು ನಾನು ತುಳುನಾಡಿನವಳು ಅಂತ ಗೊತ್ತುಂಟಲ್ವಾ? ದಮ್ಮಿದ್ರೆ ಮಾತಾಡಿ ಇನ್ನೊಂದು ಸರ್ತಿ ಪಾಪಿ. ನಿನ್ನ ಅಮ್ಮನ ತುಳು ನೋಡು ಹೋಗಾಯ್ತಾ? ನಿನ್ನ ಅಮ್ಮಂದಿಲ್ವಾ? ಹೋಗು ನೋಡು ಆಯಿತಾ? ಅದನ್ನು ಫಸ್ಟ್ ನೋಡ್ಕೊಂಡು ಬಾ. ಮತ್ತೆ ಅದರಲ್ಲಿ ಬಂದಿದ್ದಲ್ವ ನೀನು? ಮತ್ತೆಂತ? ಏ, ನಾಚಿಕೆ ಮರಿದು ಬಿಟ್ಟೆ ಅಂತೀನಿ ನಾನು. ನೀನು ಅದರಲ್ಲಿ ಬಂದಿದ್ದಲ್ವಾ? ಅದರಲ್ಲಿ ಬಂದು ಇಷ್ಟು ಮಾತಾಡುವಾಗ ನೀನು, ನಾವು ಹೇಗಿರ್ಬೇಕಲ್ವಾ? ಅಲ್ವಾ? ಯಾರೇ ಆಗಲಿ ಹೆಣ್ಮಕ್ಳ ಬಗ್ಗೆ ಮಾತಾಡ್ತೀರಲ್ವಾ, ಅದು ಹಾಗೆ ಉಂಟು, ಇದು ಹಾಗೆ ಉಂಟು ಅಂತ. ನೀವು ಬಂದಿದ್ದೆ ಅದರಲ್ಲಿ ಅಲ್ವಾ? ಅದರಲ್ಲಿ ಬಂದು ನಿಮ್ಗೆ ಇಷ್ಟು ತನಕ ಇರುವಾಗ ನಮಗೆ ಎಷ್ಟು ಇರಬೇಕು ಹೆಣ್ಮಕ್ಳಿಗೆ? ಯಾನಕು ಸ್ವಲ್ಪ ಅನ್ನಿ ಭಟ್ರೆ, ಇರೇನ ವೀಡಿಯೋ ತೂದು ಬತ್ತೂತೆ ಅವು ಇರೇನೇ ಈ ಇರಡನೆ ತೂಲೆ ದೀಲೆ ಪನೊಂದುಲ್ಲೇರು. ಗಾಯಿ ಪೋಪಿ ನೀರು ಕೇನೊಂದುಲ್ಲೇರು. ಅಸು ಸಿಸು ಏನು ಸ್ಪೆಷಲ್ ಕೇನೊಂದುಲ್ಲೇರು. ದೂರ ಗಾಯಿ ಪನೊಂದುಲ್ಲೇರು. ಜಿತೇಶ್, ಎನ್ನಡ ವನಸ್ಸು ಆಂಡ ಪೋಂಡ ಕೇಂದರ ಗಾಯಿ ಸಿಸ್ ಕೇನೊಂದುಲ್ಲೇರು. ನೀನು ತೋರಿಸು. ಏ, ನಿನ್ನ ಅಮ್ಮನ ಅದರಲ್ಲಿ ಬಂದಿದ್ದಲ್ವ? ನೀನು ಅಮ್ಮನದ್ದೇ ನೋಡು ಹೋಗು. ಬೇವರ್ಷಿ ನನ್ನ ಮಗನೇ, ನೀನು ಸತ್ತೋಗ್ಲಿಕ್ಕೆ ನಿನ್ನ ಪಾಪಿ, ನಿನ್ನ ಹುಟ್ಟಿಸಿದವರಿಗೆ ನಿನ್ನ ಬಡಿಬೇಕು ಬೇರೆ ಮೊದಲು. ನಿನ್ನನ್ನು ಮೊದಲು ಹುಟ್ಟಿಸಿದಾರಲ್ವಾ, ಅವರೇನು ಬಡಿಬೇಕು. ನಂತರ ತಾಯಿ ಇರಬೇಕಿತ್ತು. ವರ್ಷ ಅದು ಹೈಡ್ ಆಪ್ಷನ್ ಎಲ್ಲಿದೆ? ಒಂದು ಮೂರು ಬಿಟ್ಟ ಒಂದು. ಬಾ ನೀನು ಇನ್ನೊಂದು ಸರ್ತಿ. ಸಚ್ ಗಾಯತ್ರಿ ಅಕ್ಕ, ನಿಮಗೆ ಏನು ಸ್ಪೆಷಲ್ ಅಂತಿದ್ದಾರೆ ಅಶು ಅವರು. ಗಾಯಿ ಪೋಂಡು ವಿಡಿಯೋ ತೋರ್ಚ್ ಕಮೆಂಟ್ ಪಾಡೋರ್ಚ್. ಗಾಯಿ ಪೋಂಡ ವಿಡಿಯೋ ತೋರ್ಚ್ ಕಮೆಂಟ್ ಪಾಡೋರ್ಚ್ ಅಂದ್ ಅವು ಯಾನ್ ಐಡಿ ಬೊರ್ಚಿ ಉಂತುಲೆ. ಶರತ್ ಬ್ರದರ್, thank you. ಅಯ್ಯೋ ದೇವ, ಶರತ್ ಪನಂದುಲ್ಲೇರು. ಯಾನ್ ಪೋಪೆ. ಮೇಡಮ್, ಊಟ ಆಯ್ತಾ? ಸರ್ ಏನು ಮಾಡ್ತಿದ್ದೀರಾ ಮೇಡಮ್? ಪ್ರಸಾದ್ ಆಚಾರ್ಯ ಅವರೇ, ಇವತ್ತೊಂದು ಚೇಂಜ್ ಮಾಡ್ಕೊಂಡು ಬಂದ್ರಿ ಕಾಮೆಂಟ್. ಇಲ್ಲಾದರೆ ನಿಮ್ಮ ಕೂದಲು ತೋರಿಸಿ, ನೀವು ಚೆನ್ನಾಗಿದ್ದೀರಾ ಅಷ್ಟೇ. ಇವತ್ತೊಂದು ನನ್ನ ನಿನ್ನೆ ಬೈದಿದ್ದಕ್ಕೆ ಇವತ್ತು ಚೇಂಜ್ ಬಂತು. ಸರ್ ಚೆನ್ನಾಗಿದ್ದಾರೆ, ಮಲ್ಕೊಂಡಿದ್ದಾರೆ ಊಟ ಮಾಡಿ. ಓಡೆ ಪೋಪಿನಿ? ಬಾಯ್ ಬಾಯ್ ಅಂತಿದ್ದಾರೆ. ಕುಲ್ಲೆ ಉಂತುಲೆ ಪಣಂದುಲೇರು. ದೂರ ಸರತ್ತು ಪಣಂದುಲೇರು. ಏರಿ ಏ ಏ ಪಾಪಿ ಸುಲಾಯ್ ಮಗೆ. ಏರ ಪಾಪಿ ಉಲ್ಲೆ ನಾಯಿ ಜನ್ಮದೈ. ಗಾಯಿ ದಾದ ಪಣಂದುಲೇರು. ಮನಸ್ಸು ಮಲ್ತಾರ ಕೆನಂದುಲೇರು. ಮೂಲು ಮಂತ್ರ ಹೇಳ್ತಾ ಇದ್ದಾರೆ ಅರಿಣಿ. ಯಾರು ಯಾರು? ಆಯವರಿ ಬತ್ತೆ ಮೂಜಿಗಾಸ್ತಾಯಿ ಪಾಪಿ ಆಯ್ ಬತ್ತೆ ಗೊತ್ತಂಡ. ಆಯ್ ಒಂಜಿ ಮೆಸೇಜ್ ಮಾಡಿ ಅಂಚ. ನಿನ್ನೆ ಬೈದಿದ್ದಕ್ಕಲ್ಲ ಮೇಡಮ್, ಮತ್ತೆಂತಕ್ಕೆ? ದೇವಿ ಗುಜ್ಜೆ ಸಾಂಬಾರ್. ಆ ದೇವಿ ದಿವಿ ಗುಜ್ಜೆ ಸಾಂಬಾರ್. ನನಗೆ ದೇವಿ ಗುಜ್ಜೆ, ಹಾಂ, ಜಿ ಗುಜ್ಜೆ, ಜಿ ಗುಜ್ಜೆ. ಸ್ಲಿಪ್ಪರ್ ತಗೊಂಡು ಹೊಡಿಬೇಕು, ನೋ ಡೌಟ್ಸ್ ಅಕ್ಕ. ಹೌದು ಅವ್ರಿ. ಅಕ್ಷಯ್, ದಾದ ಸ್ಪೆಷಲ್ ಪಣಂದುಲ್ಲೇರು? ಓಲ್ಲೇರು ಅಕ್ಷಯ್? ಅಕ್ಷಯ್ ಓಲ್ಲೇರು? ಅಕ್ಕ, ಇರೆಗ್ ಬಯ್ಯ ಬೈ ಬಾಯ್ ಸಿಸ್ ಪಣ್ಣಾರೆ ಗೊತ್ತುಚ್ಚಿ. ಅಕ್ಕ, ಇರೆಗ್ ಭಯ ಬಾಯ್ಸ್ ಸಿಸ್ ಪನಾರೆ ಗೊತ್ತುಚ್ಚಿ. ದಾದೆ ಶಶಿಕಾಂತ್, ಹಿಂಗೆ ಅರ್ಥ ಇಜ್ಜಿ. ದಾದೆ ಅಂಡವು? ಅಕ್ಕ, ಇರೆಗ್ ಬಾಯ್ ಸಿಸ್ ಪನಾರೆ ಗೊತ್ತುಚ್ಚಿ ಅಂಚ ಪಂಡ. ಮೇಡಮ್, ನನಗೆ ಕೂದಲು ತುಂಬ ಪ್ರೀತಿ. ಹೌದಾ? ನೀವು ಕಟ್ ಮಾಡಬೇಡಿ ಆಯ್ತಾ ಪ್ರಸಾದ್ ಆಚಾರ್ಯ. ಅದು ಒಂದು ಸರ್ತಿ ಸರಿ ಆಗುತ್ತೆ ಪ್ರಸಾದ್ ಅವರೇ, ಎರಡು ಸರ್ತಿ ಸರಿ ಆಗುತ್ತೆ, ಮೂರು ಸರ್ತಿ ಓಕೆ. ಇದು ಡೈಲಿ ಬಂದು ಎಲ್ಲರ ಲೈವಲ್ಲಿ ನಾನು ನೋಡ್ತೀನಿ. ಒಂದೊಂದು ಲೈವಲ್ಲಿ, ಆಯ್ ಸಿಸ್, ನಿಮ್ಮ ಕೂದಲು ಚೆನ್ನಾಗಿದೆ, ಸ್ವಲ್ಪ ತೋರಿಸಿ, ಸ್ವಲ್ಪ ತೋರಿಸಿ. ಎಂತ ತೋರಿಸೋದು? ದಿನಾ ಅದನ್ನೇ ತೋರಿಸೋದು ಹೋದರೆ ಅದೆಂತ ದಿನದಲ್ಲಿ ದಿನದ ಇಷ್ಟಿಷ್ಟು ಉದ್ದ ಆಗ್ತಾ ಹೋಗುತ್ತೆ ಪ್ರಸಾದ್ ಅವರೇ. ಅದೊಂದು ತಪ್ಪಲ್ವಾ ನಿಮ್ಮದು? ಓಹೋ, ಗಾಯಿ ಉಲ್ಲರತ್ತ ಬೊಲ್ಲಡು ಪೋಯರ ಕೇನಂದ್ರೆ. ಶರತ್ ಬ್ರೂಯ ಓಕೆನೇ? ಆ ಓಕೆನೇ. ಆಯ್ ಅಕ್ಷಯ್ ಉಲ್ಲನ? ಫುಲ್ ಫ್ರೂಟ್ ಪತ್ತೊಂದು ಪೋಯರಿಲ್ಲ ಅಂದೆ. ಶರತ್, thank you. ಗಾಯಿ ಜೆತ್ತೇರು. ಗಾಯತ್ರಿ ಅಕ್ಕ, ಐಡಿ ಇರಬೇಡಿ ಮತ್ತೆ. ಅಕ್ಕ, ಐಡಿ ಇರುವವರು ನಾಯಿ ಅಂತಾರೆ. ಐಡಿ ಇರುವವರು ನಾವು ಅದೇ ಅನ್ನೋದು ನಾನು, ಮತ್ತೆ ಏನು ಅನ್ನೋದಿಲ್ಲ ನಾನು. ಬ್ಯಾಟ್ ಯಾನ್ ಬತ್ತಂಡಲ ಇರೆಗ್ ತೋಜು ಜತೆ ಸಿಸ್. ತೋಜು ಅಕ್ಷಯ್, ನಿಕ್ಕೆ ತೋಜು. ಯಾನ್ ಬತ್ತಂಡ ಬೇತಲ ಇವಳು ಇರ್ನವನ ಸಾಂಡೆ ಎನ್ನವನ ಸಾಂಡು ಒನ್ನಯ್ಯ ಇರ್ನ ಆಂಡೆ. ಲೈಕ್ ಕೊರಿ. ಶರತ್ ತೆಲ್ತು. ನೀವು ಹೆಂಗಸರು ಎಲ್ಲರೂ ಜೋರೇ ಅಲ್ಲ ಮಾರೇ ಮಾರಾಯರೇ. ಯಾರು ಪಾಪದವರು ಇಲ್ಲ, ಎಲ್ಲ ಜೋರಿನವರೇ. ಹೆಂಗಸರು ಜೋರಿದ್ರೆ, ಹೆಣ್ಮಕ್ಳು ಜೋರಿದ್ರೆ ಈಗ ಇಷ್ಟು ಹೊತ್ತಲ್ಲಿ ಲೈವ್ ಮಾಡ್ತಿದ್ದೀನಿ ನಾನು. ಪಾಪ ಇದ್ದರೆ ಎಲ್ಲ ಮುಕ್ಕು ತಿಂದುಬಿಡ್ತೀರ ಬ್ಯಾಡ್ ಕಮೆಂಟ್ ಹಾಕಿ ಸುಮ್ಮನೆಲ್ಲಾದರೂ. ಹರಿಣಿ ಅಂತಿದ್ದಾರೆ. ಎಂತದಿ ಸರತ್ ಬಿಡ್ತಾರೆ? ಗಾಯತ್ರಿ ಸಿಸ್, ನನ್ನ ಇರೇನಾ ವಿಡಿಯೋ ತೂಪುಜಿ? ವಿಡಿಯೋ ತೂಪುಜಿ ತುಲೆ. ಗಾಯತ್ರಿ ಅಶು ಪಣಂದುಲ್ಲ, ರಾಕ್ಷಾಯಿ ಪಣಂದುಲ್ಲೇರು. ಚೀ I Chith it, no problem, white your brother ಅಂತಿದ್ದಾರೆ. Thank you. ನೀವು ಗ್ಲಾಸ್ ತೆಗೆದು ಮಾತಾಡಿ ಮೇಡಮ್, ಹೇಗಿರುತ್ತೆ ನೋಡುವ. ಗ್ಲಾಸ್ ತೆಗೆದೆ ನಾನು ಏನು ಕಣ್ಣು ಕಾಣುತ್ತದೆ ನನಗೆ? ಗ್ಲಾಸ್ ಗ್ಲಾಸ್ ತೆಗೆದೆ ನೋಡಿ. ಇದೊಂದು ಇನ್ನು ನಾಳೆಯಿಂದ ಅದನ್ನೇ ಹಾಕಿ. ನೀವು ಗ್ಲಾಸ್ ತೆಗೆದು ಮಾತಾಡಿ ಮೇಡಮ್, ಚೆನ್ನಾಗಿರುತ್ತೆ. ಇಷ್ಟು ಒಂದು ತಿಂಗಳಿಂದ ನಿಮ್ಮದು ಕೂದಲು ಚೆನ್ನಾಗಿದೆ ಅಂತ ಆಯಿತು. ಇನ್ನು ಇನ್ನು ಗ್ಲಾಸ್ ತೆಗೆದು ಮಾತಾಡಿ ಅಕ್ಕ, ನೀನು ಚೆನ್ನಾಗಿರುತ್ತೆ ಅಂದರೆ ಆಯಿತು. ಇದೇ ಕೆಲವರು ಗ್ಲಾಸ್ ಹಾಕಲ್ಲ. ಇದೇ ಮೆಸೇಜ್ ಇನ್ನೊಂದರಲ್ಲಿ ಹಾಕಬೇಡಿ ಆಯ್ತಾ ಹೋಗಿ. ಯಾನ್ ಅಕ್ಷಯ್ ಪಾಪದ ಬಾಲ್ಯತೆ ಅರಿಣಿ ದೇವರೇ ಅಂದು. ಶರತ್ ಬ್ರೋ, ಮೇರ್ ಬಾಂಬೆದ ಡಾನಿಯೇ. ಪೆಟ್ಟಕ್ಕೆ ಜನ ಬೋಡಂಡ ಬಲ್ಲೆ. ನೋಡಿದ್ರಕ್ಕ ಏನಂದ್ರು ಅಂತ? ಗಾಯತ್ರಿ ಅಕ್ಕ ಏನಂದ್ರು? ಹೈಡಲಿ ಎಮ್ಮಿಯರ್ನ ಒಂಜಿ ಮೆಸೇಜ್ ಬ್ಲೂ ಕೊರ್ಪೆ ಪಂಡ ಕೊರ್ಪುನ್ ಬೊರ್ಚಿ ಬಂದ. ಯಾನ್ ಪೋಪಿನಿ ನನ ಏರಾಂಡಲ ನಾಯಿ ಪನ್ಪರ ಇಚ್ಚಿಯೇ. ನಾಯಿಗೆ ಪಾಪ ನಾಯಿ ಪನ್ಪಿನಿ ಎಂಕುಲು. ಹಲೋ ಗೀತಕ್ಕ, ಇಂಚ ಉಲ್ಲರು? ಎಲ್ಲೋ ಹಾಯ್, ಇಂಚ ಉಲ್ಲರು? ಯಾನ್ ಓಕೆ ಗೀತಕ್ಕ, ಇಂಚ ಉಲ್ಲರು? ನಮಸ್ಕಾರ, welcome, ಆದರದ ಸ್ವಾಗತ ಇರೆಗ್. ನೋ ಪ್ರಾಬ್ಲಮ್ ಶಶಿಕಾಂತ್ ಅವರೇ. ನಾನು ಯಾರಿಗೂ ಎಲ್ಲ ನನ್ನ ವಿಡಿಯೋ ನೋಡಿ ಅಂತ ಇಷ್ಟ ಆದವರು ನೋಡಿದರೆ ಸಾಕು. ಶಶಿಕಾಂತ್ ಬ್ರೋ ಅವರೇ ಅಂತಿದ್ದಾರೆ. ಆವು ಅಕ್ಷಯ್ ಅಂತಿದ್ದಾರೆ. ಗಾಯಿ ಯಾನು ತೋರ ತೋಪ್ ತೂಪೆ, ಕಮೆಂಟ್ ಪಾಡ್ವೆ ಇತ್ತೆ ಒಂತೆ ಬ್ಯುಸಿ ಪಣೊಂದುಲ್ಲೆರ್ ಶರತ್ ಬ್ರದರ್. ಹ್ಞೂ ಅಶು ಸಿಸ್ ಸಿಸ್, ನಾನು ನಾಯ ಅಲ್ಲ. ಹೈಡಲ್ಲಿ ಕೆಲವರು ಇಣುಕುತ್ತಾರಲ್ಲ ಅವರಿಗೆ. ಕೆಲವರು ಇವಾಗ ನನ್ನ ಲೈವಲ್ಲಿ ಬರಲ್ಲ. ಬರದಿದ್ದರೆ ಪರವಾಗಿಲ್ಲ, ನಾನೇನು ಅಂದಿಲ್ಲ ಅವರಿಗೆ. ನಾನಂತೂ ಯಾರಿಗೆ ಏನು ಅಂದಿಲ್ಲ. ನಾನು ಎಲ್ಲರನ್ನು ಪ್ರೀತಿ ವಿಶ್ವಾಸದಿಂದನೇ ನೋಡಿದ್ದೀನಿ ಹೊರತು ಈಗ ಬರುವುದಿಲ್ಲ, ಪರವಾಗಿಲ್ಲ ಬಿಡಿ. ನಾವು ಕೊಟ್ಟ ಪ್ರೀತಿ ಜಾಸ್ತಿ ಆಯಿತು, ನಾವು ಕೊಟ್ಟ ರೆಸ್ಪೆಕ್ಟ್ ಜಾಸ್ತಿ ಆಯ್ತು, ಜಾಸ್ತಿ ಆಯ್ತು ಅಂತ ಅನ್ಕೋತೀನಿ ನಾನು. ಪರವಾಗಿಲ್ಲ ಬಿಡಿ, ಅಷ್ಟೇ ಅಲ್ವಾ? ಕೆಲವರು ಬರುವುದಿಲ್ಲ ಈಗ ನನ್ನ ಲೈವಲ್ಲಿ. ಹ್ಞೂ ಹಸು ಸಿಸ್, ನಾನು ಅತ್ತಿಯೇ. ಓ ಓ ಭಟ್ರೆ, ಈ ರಕ್ತ ಮಾರೆ. ಬಾಯ್ ಸಿಸ್. ಅಕ್ಷಯ್ ಪೋಪಿನ ಪೋಯೆಡತುಲ. ಗಾಯಿ ಅಂಚ ಪನೊರ್ಚಿಯೇ ಪನೊಂದುಲ್ಲೆ. ಓಕೆ ಶರತ್ ಪನೊಂದುಲ್ಲೆರು. ಗಾಯ್ ಸಿಸ್, ಇರೇನು ನಾಯಿ ಪನ್ಪುಜಿರಿ? ಓ ಭಟ್ರೆ, ಏನು ಪನ್ಪುಜಿ ಭಟ್ರೆ? ಭಟ್ರೆ ನಗಲು ನಮ್ಮ ಏತ್ ರೆಸ್ಪೆಕ್ಟ್ ಕೊರ್ಪ ಗೊತ್ತುಂಡ? ನಮ್ಮ ಊರುಡು ಒಂಜಿ ಭಟ್ರೆ ನಗಲು ಬತ್ತನೆ ಇಂಚ ಕೈ ಮುಗಿಯುವ ಅಂಕಲ್ ನಮ್ಮ ಊರುಡು, ಗೊತ್ತುಂಡ ಅಂಚ. ಅಕ್ಕ, please please wait. Okay Jayaprakash brother. ಪೊಕ್ಕಡೆ ಶರತ್ ಪನೊಂದುಲ್ಲೆರು. ಬಂದರು ಬಂದರು ಬಾವ ಬಂದರು, ಎಲ್ಲಿ ಬಂದರು? ನಮ್ಮ ಗೀತಕ್ಕ ಬಂದರು. ಶರತ್ ತೆಲ್ಪುವೆರು. ತಿರ್ತು ಬಲೆ ಬಲೆ ತಿರ್ತು. ಏ ದಾದ ಅಕ್ಷಯ್ ತೆಲ್ಪಿನಂಚ ತಿರ್ತು ಬತ್ತೆ ದಾದ ಅಂಚ ತೆಲ್ಪಿಂದದೇ ತೆಲ್ತ. ಅಕ್ಷಯ್ಗ್ಲ ಶರತ್ಗ್ಲ ರಡ್ಡ್ ಖಾಲಿ ತೆಲ್ಕೇನಿ ಬೊಕ ದಾಲಿಜ್ಜಿ. ಐಕತೆ ಯಾನ್ ಇಂಚ ಅವ್ವೆ ಏರು ನಿಮ್ಮ ಭಾವ? ಗೀತಕ್ಕ, ನಿಮಗಲ್ಲ ಗಾಯತ್ರಿ ಅಕ್ಕ. ನಾ ಮೊನ್ನೆ ಐಡಿ ಇದ್ದೆ ಎಂಡ್ ತನಕ, ಅವಾಗ ಅಂದರು ಐಡಿ ಇರುವವರು ನಾಯಿ ಅಂತ. ನನಗೂ ತುಂಬ ಬೇಜಾರಾಯಿತು. ಕೆಲವರು ಐಡಲ್ಲಿ ಇರ್ತಾರೆ, ಸತ್ಯ. ನೋಡಿ, ನಾನೊಂದು ಐಡಲ್ ಇದ್ದವರಿಗೆ ಅನ್ನೋದು ನಾನು ನಾನು ಒಂದೇ ವಿಷಯ ಅಷ್ಟೇ. ಗಾಯ್ ಇರೆಗ್ ಎನ್ನ ಮೆಸೇಜ್ ತೋಜು ಜತೆ ಕೋಪ ಇರೆಡ ಪೋಲೆ ಅಂಚಿ ಪನೊಂದುಲ್ಲೆರ್. ಸಿಸ್ ಪನ್ಪುಜರ ಆರ್ ಈರ್ನ ಮೋಕೆದ ಸಿಸ್ ಅಂದ್ ಅವ್ವೆ ಅಸು ಸಿಸ್ ಏನಾರೆ ಇದೇ ಪಂತಿಜಿ ಅಶು ಇರೇನು ಇರೇನು ಪಂತಿಜಿ ದಾಯಿಗೆ ಭಟ್ರೆ ನಗಲಿಗೆ ರೆಸ್ಪೆಕ್ಟ್ ಕೊರಡು ಏ ಗೊತ್ತುಜಿ ಎಂಕಲ ಊರುಡು ಎನ್ ಇತ್ತೆ ನಮ್ಮ ನಗಲು ಪೂರ ಗೊತ್ತುಜಿ ಪನ್ಪುಡು ಅಂದತ್ತು. ನಮ್ಮ ಊರುಡು, ನಮ್ಮ ಊರುಡು ಭಟ್ರೆ ನಗಲೆ ಮಸ್ತ್ ರೆಸ್ಪೆಕ್ಟ್ ಕೊರ್ಪಿನ್ ನಮ್ಮ. ದಾಯೆ ಏರ್ ಕೊರ್ಪೇರ ಬುಡ್ಪೇರ ಎಂಕ್ ಗೊತ್ತುಜಿ. ಅಣ್ಣ, ನಮ್ಮ ಊರುಡು ಭಟ್ರೆ ನಗಲಿಗೆ ನಮ್ಮ ಭಟ್ರೆ ಎಂಕಲೆಲ್ಲ ಪೂಜೆ ಬರ್ಪೇರು. ಎಂಕಲ ಊರ್ದ ಭಟ್ರೆ ನಗಲು ಅಗಲೆ ಮಸ್ತ್ ರೆಸ್ಪೆಕ್ಟ್ ಕೊರ್ಪ. ಅಗುಲ್ಲ ಎಂಕ್ಲೆ ರೆಸ್ಪೆಕ್ಟ್ ಕೊರ್ದು ಪಾತೆರುವೆರು. ಕೆಲವು ಭಟ್ರೆ ನಗಲು ಆಲ್ಮೋಲ್ ಪಂಡದ್ ಪಾತೆರುವೆರು. ಅಂಡ ಕೆಲವೊಂಜಿ ಭಟ್ರೆ ನಗಲು ಎಂಕ್ಲೆಗ್ಲ ಆರ್ಮೇರು ಮುಂದೆ ಪಂಡದ್ ಪಾತೆರುವೆರು. ಒಂತೆ ರೆಸ್ಪೆಕ್ಟ್ ಮಸ್ತ್ ಕೊರ್ದು ಪಾತೆರುವೆರು. ಅಂಚ ನಮ್ಮ ಅಮ್ಮನಗುಲು ಕೊರ್ನಿಯ ತೂತು ಯಾಲ್ನ ರೆಸ್ಪೆಕ್ಟ್ ಕೊರ್ದು ಬತ್ತೇರು ಅಂಚ. ಎನ್ನ ಮೋಕಿದ ದೇವಿಯರು ಗಾಯತ್ರಿ ಬೊಕ್ಕ ಹರಿಣಿ, ಎನ್ನ ಕ್ಲೋಸ್ ಬಾಸ್ ಅಕ್ಷಯ್, ಇಂಕೊಲ್ ದೇವೇರೇ ದೇವೇರೆ. ಓ ಟೈಲರ್, ಚಾಕ್ಲೇಟ್ ಬತ್ತಾರೆ, ಕೊರ್ಲೆ ಕೊರ್ಲೆ. ಕೆಲವರಿಗೆ ಅಂತ ಅಲ್ಲ, ಐಡಿ ಇರುವವರು ಅಂದರೆ ಅಲ್ವಾ? ಮೊನ್ನೆ ಐಡಿ ಐಡು ಕೆಲವರು ಎಂತ ಗೊತ್ತುಂಟ? ಯಾನು ಬೊಕ್ಕ ಭಟ್ರು ಜನಕ್ಲೆಗ್ ಎಡ್ಡೆ ಕಾರ್ಯಕ್ರಮ ಕೊರ್ಪ ಅಂದು. ಯಾನು ಬೊಕ್ಕ ಭಟ್ರು ಜನಕ್ಲೆಗ್ ಎಡ್ಡೆ ಕಾರ್ಯಕ್ರಮ. ಮಿತ್ತು ಜಾತಿ ಪಂದ್ ರೆಸ್ಪೆಕ್ಟ್ ಕೊರ್ಪೇರು ಅಂದ್. ಮಿತ್ತು ಜಾತಿ ಪನ್ಪುನ ಒಂಜಿ ರೆಸ್ಪೆಕ್ಟ್ ಬೊಕ್ಕೊಂಜಿ ಎಂಕಲವು ಇಲ್ಲದ ಒಂಜಿ ಏನ ಎಡ್ಡೆ ಕಾರ್ಯ ಅಂಡಲ ಭಟ್ರೆನಗ್ಲೆ ಲೆತ್ತದು ಅಗಲ್ನ ಒಂಜಿ ತೀರ್ಥ ಪಂಡ ಎಂಕಲ ಇಲ್ಲ ಶುದ್ಧ ಆಪುಂಡು ಪನ್ಪಿನ ಒಂಜಿ ಕಾರಣಗೋಸ್ಕರ ಕೊರ್ಪೇರು ಅಂಚ. ಎನ್ನ ಅಮ್ಮ ಪೊಪ್ಪ, ಎನ್ನ ಅಮ್ಮ ಎನ್ನ ಇಲ್ಲಡು ಕಲ್ಪದನ್ ಅಂಚ ಗಿವ್ ರೆಸ್ಪೆಕ್ಟ್. Is ಇಸಿಸ್ ಜಿತೇಶ್ಗೆ ಬ್ಲೂ ಕೊರ್ಲೆ, ಇಜ್ಜಂಡ ಎಂಕ್ ಮೆಸೇಜ್ ತೋಜುಜಿ. ಆ ಜಿತೇಶ್ ಎಂಚಿನೆ ಬ್ಲೂ ಬೊಡ್ಚಿ ಪನ್ಪಿನಿ? ಬಟ್ಟೆ ದಾಯಿ ಸ್ವರ್ಗ ಲೋಕಡ್ ಬೈದಿನ ಅಂಚತ್ ಶಶಿಕಾಂತ್. ಸ್ವರ್ಗ ಲೋಕಡ್ ಬೈದಿನಂದ ಅತ್ತು. ಅಂಡ ಒಂಜಿ ಭಟ್ರೆ ನಗಲೆಗ್ ಪನ್ಪಿನ ಒಂಜಿ ರೆಸ್ಪೆಕ್ಟ್ ಒಂಜಿ ನಮ್ಮ ನಮ್ಮ ಊರುಗು ಎಂಕಲೆಗ್ ಒಂಜಿ ಆಜಲ್ದ ಭಟ್ರು ಉಲ್ಲೇರು. ಅಗಲೆಗ್ ನಮ್ಮ ರೆಸ್ಪೆಕ್ಟ್ ಕೊರ್ದು ಫಸ್ಟ್ ಅಗಲೆಗೆ ನಮ್ಮ ಲೆಪ್ಪುನ ತಂದೆ ಪಿದೈದ ಭಟ್ರೆ ನಗಲೆ ಲೆಪ್ಪರ ಅಪ್ಪುಜಿ ಅಂಚ. ಅಗ್ಲೆನ ಮುಖಾಂತರ ಪಿದೈದಗ್ಲೆ ಲೆಪ್ಪೊಲಿ ತಂದೆ. ಫಸ್ಟ್ ನಮ್ಮ ಆದ್ಯತೆ ಕೊರ್ಪಿನ ಆ ಭಟ್ರೆ ನಗಲೆ. ಭಟ್ರೆ ನಗಲು ಪಂಡ ಒಂಜಿ ಇಲ್ಲಾಡ ಪೂಜೆ ಮಲ್ತ ಪೊಪ್ಪುನ ಒಂಜಿ ಇಲ್ಲೊಕ್ಕೆಲ್ಲ ಅಂಡ ಭಟ್ರೆ ನಗಲು ದಾಯಿ ಲೆಪ್ಪ ಅಂಚನೆ ಎಂಕ್ಲೆ ಎಂಕ್ಲೆಗೆ ಮಲ್ಪೊಲಿ. ಶಶಿಕಾಂತ್ ಶಶಿಕಾಂತ್, ಭಟ್ರೆ ನಗಲು ದಾಯಿ ಎಂಕ್ಲೆ ಆಗ ಎಂಕ್ಲೆಗೆ ಮಲ್ಪೊಲಿ ಪೂಜೆ. ಭಟ್ರೆನಗಲೆ ಲೆತ್ತ್ ಗಣಹೋಮ ದೀಪ ಅವೇ ಗಣಹೋಮ ಎಂಕ್ಲೆ ದೀವೊಲಿ ಅತ್ತ. ಅಂಚ ಭಟ್ರೆನಗಲೆನ ಒಂಜಿ ಭಟ್ರೆನಗಲು ಗಣಹೋಮ ಮಲ್ತೇರ್ ಪಂಡ ಆ ಇಲ್ಲು ಶುದ್ಧ ಆಯಿಲಕ್ಕ ಮಂಡದು ಗೊತ್ತಂಡ. ಆ ಇಲ್ಲು ಒಂಜಿ ಉಂದು ಆಂಡೊಂದು ಲೆಕ್ಕ. ಅವೇ ನಮ್ಮ ಮಲ್ತುಂಡ ಆಪುಜಿ. ಅಂಚ ದುಂಬುದ ಕಾಲ ಇಂಚ ಮರ್ ನಡ್ತೊಂಬತ್ತೆರ್. ಅಂಚ ನಮಲ ಐಕ್ ತಕ್ಕ ನಡ್ತೊಂದು ಪೋಪಿ ಅಂಚ. ಹ್ಞೂ ಶರತ್ ಅಂತಿದ್ದಾರೆ. ಗೀತಾ ರಿಕ್ಷಾ ಬುಡುಪುನ ಕೆನೊಂದುಲ್ಲೆರ್. ಗೀತಾ ರಿಕ್ಷಾ ಬುಡುಪಿನ ಮನೊಂದುಲ್ಲೆರ್. ಅಂಚ ಮಾತ ಜಾತಿಗಳ ರೆಸ್ಪೆಕ್ಟ್ ಉಂಡು, ಅವು ಇಜ್ಜಿನ್ ಪನ್ಪುಜಿ. ಅಸುಸಿಸ್ ಉಂಡರ ಕೆಂಡೊಲ್ಲೆರ್. ಶಶಿ ಪನೊಂದುಲ್ಲೆರ್. ಅಕ್ಕ ದಾದ ಕಜಿಪು ಇರೆಗ್ ಎಂಕ್ ಕೋರಿಯೇ ಅಡಿ ದಾದ ಗಾಯಿ ಅಮ್ ಅಂತಿದ್ದಾರೆ. ಹಾಯ್ ರಿಕ್ಷ್ ರಿಕ್ಷಾ, ಹಾಂ ರಿಕ್ಷಾ ಅಂತಿದ್ದಾರೆ. ಅಡಿ ಅಣ್ಣ ಊಟ ಮಾಡಿ ಅಂತಿದ್ದಾರೆ. ಮಾಡಿದೆ ಅಂತಿದ್ದಾರೆ. ಏನು ಸ್ಪೆಷಲ್ ಅಸುಸಿಸು ಅಂತಿದ್ದಾರೆ. ಮೂರ್ತಿ ಬ್ರದರ್ ಹಾಯ್ ಬೆರಿ ಅಂತಿದ್ದಾರೆ. ಹೈ ಮೂರ್ತಿ ಬ್ರದರ್. ಏತ್ ಗಂಟೆಗೆ ಸ್ಪೀಚ್? ಏತ್ ಗಂಟೆದ ಸ್ಪೀಚ್ ನಿಕ್ ಉಂತರ ಇಜ್ಜಿನ ಬಲ್ಪವ. ಇನ ಪೆತ್ತದ ಕಾರು ಇನ ತುಜಾಕದ ಕಾರು ಕಟ್ಟದು ಹೋಯ್ತಾನ. ಭಾರಿ ಜೋರುಲ್ಲ ಗೊತ್ತಣ್ಣದ. ಅಕ್ಷಯ್ ಸೈಡ್ ಹಾಯ್. ಎಂಕ್ಲ ಪಂತ್ ಜರ ಸ್ವರ್ಗ ಲೋಕಡು ಬತ್ತಿನ ಪಂಡದು. ಓಕೆ ಶಶಿಕಾಂತ್ ಬ್ರೋ ಅಂತಿದ್ದಾರೆ. ಮೂರ್ತಿ ಅನ್ ಉಂಡರಕ್ಕೆ ಇನ್ನೊಂದು ಮೆಸೇಜ್ ಡಿಲಿಟೆಡ್. ಓಯ್ ಸಿಸ್ಟರ್ ಹಾಯ್. ಶ್ರೀಲೇಖಾ ಅವರೇ ಹಾಯ್, welcome. Hi ಮೂರ್ತಿ, ಎಂಚ ಉಲ್ಲಕ್ಕೆ? ಗೀತಕ್ಕ ಎಂಚ ಉಲ್ಲರು? ಉಂಡರ ಮತ್ತು ಪರಿಹಾರ. ನನ್ನ ಪ್ರಕಾರ ಎಲ್ಲರಿಗೂ ಮರ್ಯಾದೆ ಕೊಟ್ಟರೆ ನಮಗೂ ಮರ್ಯಾದೆ ಸಿಗುತ್ತೆ. ಇದರಲ್ಲಿ ಜಾತಿ ಧರ್ಮ ಬರಲ್ಲ. ಈ ಲೈವಲ್ಲಿ ಅಲ್ಲ ಅಶು, ಲೈವಲ್ಲಿ ಅಲ್ಲ, ಲೈವಲ್ಲಿ ಅಲ್ಲ ಅಂದಿದ್ದು ನಾನು. ಊರಲ್ಲಿ, ಊರು ಅಂತ ಇದ್ದರೆ ಒಂದು ನಮ್ಮ ನನ್ನ ಎಲ್ಲಿ ನೋಡಿದ್ದು ಗೊತ್ತಾ? ನನ್ನ ಅಮ್ಮ, ಅಮ್ಮನೇ ಅನ್ನು ನನ್ನನ್ನು, ನಂದು ಅಮ್ಮ ಇದ್ದಾರೆ. ನಮ್ಮ ಅಮ್ಮಂದು ಭಟ್ರು ಬಂದಾಗ ನಮ್ಮ ಊರಿಗೆ ಹೀಗೆ ಕೈ ಮುಗಿತಾರೆ, ಕಾಲಿಗೆ ನಮಸ್ಕಾರ ಮಾಡ್ತಾರೆ. ಅದು ನೋಡಿದ್ದು ನಾನು. ಅದು ಅದು ನೋಡ್ಕೊಂಡು ಬಂದಿದ್ದು ನಾನು. ಮತ್ತು ಯಾಕೆ ಅಂತ ಅಂದರೆ ಈ ರೀತಿ ಇಲ್ಲಿ ಲೈವಲ್ಲಿ ಅಂತಲ್ಲ, ಲೈವಲ್ಲಿ ಎಲ್ರಿಗೂ ಎಲ್ಲರೂ ರೆಸ್ಪೆಕ್ಟ್ ಕೊಡಲೇಬೇಕು. ಅದು ಮಾಮೂಲಿ. Respect, give respect, take respect ಅಷ್ಟೇ. ಲೈಕ್ ಕೊಡಿ ಆಯ್ತು ಎಲ್ಲರೂ. ಒಣಸಾಂಡಿ ಇರೇನ ಆಂಡ್ ಸರತ್ ಬ್ರು ಪಣಂದುಲ್ಲೆರು. ಅವು ಪೋದು ಪೊಕ್ಕಡೆ, ಅವು ಪೂರ ಪೊಕ್ಕಡೆ ಪಣಂದುಲ್ಲೆರು. ಶಶಿಕಾಂತ್ ಬ್ರದರ್, ಅದು ನಿಜ ಅಶುಸಿಸ್ ಅಂತಿದ್ದಾರೆ. ಆರ್ ಡಿ ಅಣ್ಣ ಚಿಕನ್ ನನಗೆ ಅಂತಿದ್ದಾರೆ. ಅಕ್ಷಯ್ ತೆಲ್ಪು ಅಡ್ಡಬುರ್ದು ತೆಲ್ಪವ. ಬೆರಿ ಬೆ ಬೆರಿ ದಾನೆ ಜಾ ಬಾರಿ ಅಪರೂಪ ಏರಿಯೋ ಬೆರಿ. ಒಣಸಾಂಡ್ ಸಿಸ್ಟರ್, ಒಣಸಾಂಡ್ ಶ್ರೀಲೇಖಾ. ಆಂಡ್ ಇರ್ನಾಡೆ ಬೊಕ್ಕ ಕಾರ್ಯಕ್ರಮ ಯಾನ್ ಮೀನ ಇತ್ತಂಡ ಅಡೆಗು ಬೇತೆ. ಭಟ್ರು ಪಂಡ ಎಂಕ್ ಬೇಜಾರಾದ್ ಎಂಚಿನ ಮನಸ್ಸುಡು ದಾದ ಇತ್ತೆಂಡಲ ಅವು ಎಂಕ್ಲೆನ ಪ್ರಾಬ್ಲಮ್, ಎಂಕ್ಲೆಗ್ ಪ್ರಾಬ್ಲಮ್ ಅಂದ್. ಯಾನ್ ಸೌಖ್ಯ, ಈರ್ ಎಂಚ ಉಲ್ಲರ್ ಗೀತಕ್ಕ ಪನೊಂದುಲ್ಲೆರ್. ಭಟ್ರು ಕಾಸು ಮಾಡುದೇ ಅಲ್ಲಪ್ಪ, ಭಟ್ರು ಕಾಸು ಮಾಡೋದಿಲ್ಲ. ಅವರವರ ಇಚ್ಛೆಗೆ ಅನುಗುಣವಾಗಿ ಅವರವರು ರೆಸ್ಪೆಕ್ಟ್ ಕೊಡ್ತಾರೆ ಅಷ್ಟೇ. ಎಂಕ್ ರೆಸ್ಪೆಕ್ಟ್ ಕೊರೋಡೆ ಕೊರ್ಪೆ ಗೀತಕ್ಕ, ಇರಕ್ಕೆ ರೆಸ್ಪೆಕ್ಟ್ ಉಂಡೆ. ಲೈವ್ಗೆ ನಾನು ಎಲ್ಲ ಇಲ್ಲ ಅಕ್ಕ, ಎಲ್ಲ ಕಡೆನೂ ನಮ್ಮ ನಿಷ್ಠೆ ನಮ್ಮನ್ನು ಕಾಪಾಡೋದು. ಎಸ್, ಕರೆಕ್ಟ್. ನಮ್ಮ ನಿಷ್ಠೆ ನಮ್ಮನ್ನು ಕಾಪಾಡೋದು ಖಂಡಿತ ಅದು ಕೂಡ. ಅಕ್ಕ ವಿಪಿನ್ ಹೇಗಿದ್ದ? ರಾ ರೇಟ್ ವಿಪಿನ್ ಹೇಗಿದ್ದಾರೆ? ವಿಪಿನ್ ಯಾರು? ನಿಮ್ಮ ಅಜ್ಜಿಯ ಅಂದ ಅಂದಿ ಸಿಸ್ಟರ್. ಇನ್ನು ಚಾನಲ್ ಉಂಡೆ? ಚಾನಲ್ ಇತ್ತಿನ ಚಾನಲ್ ಕನೆಕ್ಟ್ ಅಲ್ಲವೇ? ಹಾಗಾದರೆ ಯಾಕೆ ಸಿಸ್ ಭಟ್ರನ್ನು ಕರೆಯುವುದು ಪೂಜೆಗೆ? ಹೇಳಿ ಸಿಸ್. ನಾವು ರೆಸ್ಪೆಕ್ಟ್, ಭಟ್ರನ್ನು ಕರಿತೀವಿ ಖಂಡಿತವಾಗ್ಲು. ನಮ್ಮ ಮನೆಯಲ್ಲಿ ಭಟ್ರೇ ಬರೋದು. ಗೀತಕ್ಕ ನಮಸ್ತೆ. ಶಶಿಕಾಂತ್ ಇರೆಗೆ ಯಾನ್ ರೆಸ್ಪೆಕ್ಟ್ ಕೊರ್ಪುಜಿ ಬೇರಿ ಬೇರಿ ಪಂಡ ಏರಿಯವು ಇರು ದಾದಲ ಪಲ್ನೆ ಪುಷ್ಪಕ್ಕ. ಹಾಂ ಬಲೆ ರೆಡ್ ರಡ್ಡು ಉನ್ಕ ನಿಜವಾದು ಅದು. ನೀವು ಕೂಡ ಕಾಸು ಮಾಡ್ತೀರಾ ಶಶಿಕಾಂತ್ ಅವರೇ ಹೇಳ್ತಿದ್ದಾರೆ. ಮೂರ್ತಿ ಗನ್ನು ತೋಜಪ್ಪವೇ ಪಣೊಂದುಲ್ಲೆರ್ ತುಲೆ. ಬೊಲ್ಲಡು ಪೋದು ಇತ್ತರ ಬೇರಿ ಅಂತ ಪಂಡ. ಓ ಇದೀಗ ಯಾನ್ ಕಾರ್ಯಕ್ರಮ ಎಡ್ಡೆ ಮಲ್ತು ಕೊರ್ಪೆ. ಎಡ್ಡೆ ಜನ ಎಡ್ಡೆ ಆತಿರ್, ಅವು ಖುಷಿ ಎಂಕ್. Thank you. ಎಡ್ಡೆ ಅವಡು ಎರೆಡ್ಲ ಇರೆಡ ಎಡ್ಡೆ ಏರು ಕಾರ್ಯಕ್ರಮ ಮಲ್ತು ಕೊರ್ಪೀರ ಅವುಗಳು ಎಡ್ಡೆ ಅವಡತಿ. ಬೆರಿ ಪಂಡ ಯಾನು. ಓ ಅಂದೆ ಗೀತಕ್ಕ ಈರೇ. ಓಯ್ ಗೀತಕ್ಕ, ಎನ್ನ ಚಾನಲ್ ಗೊಂಜಿ ಲೈಕ್ ಕೊರ್ಲಿ. ಉಂಡಾರೆ ಇರು ಸ್ಪೆಷಲ್ ದಾದಿ. ಏರ್ ಏರ್ಲ ಬೇಜಾರು ಮಲ್ಪೊಡ್ಚಿ. ಮಾತ ಜಾತಿಲ ಒಂಜೆ ಪನ್ಪಿನಿ. ಅಂಡ ಪೂಜೆ ಗೊಂಜಿ ಲೆಪ್ಪೇರು ಭಟ್ರೆನಗ್ಲಿ ಅಪ್ಪಕ ಈರು ಪಲ್ಲೆ. ರಾಮ ಮಂದಿರದ ಕಾಸು ಏರು ಲಕ್ಕಾಯಿನಿ? ಏರು ಲಕ್ಕಾಯಿನಿ ಎಂಕ್ ಗೊತ್ತುಜಿ ಶಶಿಕಾಂತ್ ಬ್ರದರ್. ಅವು ಮತ್ತೆ ಹಿಂಗೆ ಗೊತ್ತುಜಿ. ಎನ್ನ ಇಲ್ಲದ ಕಾಸಂಡೆ ಎನ್ನ ಕಣ್ಣನೆ ಬತ್ತದು. ಗನ್ನುಡು ಬುಲೆಟ್ ಉಂಡು ಬೆರಿ ಬರದುಲ್ಲೇರು. ನಿಜ ಶರತ್ ಪನೊಂದುಲ್ಲೇರು. ಲೈಕ್ ಕೊಟ್ಟೆ ಪನೊಂದುಲ್ಲೇರು. ಮನು ಮನು ಬ್ರದರ್ ಹಾಯ್, ಏನ್ ಚೊಲ್ಲರು ಉಂಡರಿ. ಬೇತೆ ಲೈವುಡು ಮೂರ್ತಿನ ಕಾರ್ಬಾರ್ ಒಂದೇ. I M ಚೊರಪಟ್ ಹಾಯ್. ದೊಡ್ಡ ದೊಡ್ಡ ನಮ್ಮ ಅಮ್ಮೀರ್ ದೊಡ್ಡ ಏರಿಯಾವು ಚೊರಪಟ್. ಚೊರಪಟ್ನಗುಲು ಬ್ಯಾಡ್ ಕಮೆಂಟ್ ಬನ್ನಂದು. ದಾದ ಗಾಯಿ ಪನೊಂದುಲ್ಲೇರು. ನಿಜ ಅಂತಿದ್ದಾರೆ. ಅವು ಅಕ್ಲೇನ ಕೇಲ್ನೆ ಶಶಿಕಾಂತ್ ಪನೊಂದುಲ್ಲೇರು. ಅರೆಗ್ ಒಂಜಿ ಲೈಕ್ಲಾ ಕೊರ್ಲೆ, ಒಂಜಿ ಲಾಯ್ಕ್ದ ಲೈಕ್ ಕೊರ್ಲೆ. ದಾದೆ ಜಿತೇಶ್ ಇರು ಉಂದು ಅಂದ್ ಬಿರಿ ಯಾನ್ಲ ಎನ್ನನೇ ಕಾರ್ಬಾರ್ ತೆಲ್ತರ್. Thank you. ದಾದಿ ತೆಲ್ಪುನು? ಏರು ಏರ್ ತೆಲ್ತೀನಿ? ಹಾಯ್ ಅಜ್ಜಿ. ಯಾರು ಅಜ್ಜಿ? ಚೊರೆಪಟ್ಟಿಗೆ ಚೊರೆಪಟ್ಟು. ಎಂತ ಎನ್ನ ಅಮ್ಮೇರೇನು ಅಂದ್ರ? ಓಕೆ ಮೇಡಮ್, ಗೆಟ್ ರೆಡಿ. ಎಂತ ಗೆಟ್ ರೆಡಿ? ಮತ್ತೆ ಅಜ್ಜಿ ಯಾರು? ದೊಡ್ಡ ಯಾರು? ದೊಡ್ಡಂತರ ಕಾಣ್ತೀನ ನಿಮಗೆ ನಾನು? ನೀವು ನಿಮಗೆ ಏಜ್ ಆಗಲ್ವಾ? ಏಜ್ ನಮಗೂ ಮಾತ್ರ ಏಜ್ ಆಗೋದಾ? ನಿಮಗೆ ಏಜ್ ಆಗಲ್ವಾ? ನೀವೆಷ್ಟು ಕೋಣ ಅಂತರ ಇದ್ದೀರಾ ಅಂತ ಯಾರಿಗೆ ಗೊತ್ತು ಅಲ್ವಾ? ಚರಪಟ್ಟು ನೀವು ಎಷ್ಟು ಕೋಣಂತರ ಇದ್ದೀರಾ ಯಾರಿಗೆ ಗೊತ್ತಲ್ವ? ನಮ್ಮ ಮದುವೆ ಆದಮೇಲೆ ನಾವು ಅಜ್ಜಿಯವರಾಗ್ತೀರಲ್ವಾ? ನೀವು ಮದುವೆ ಆದಮೇಲೆ ಇನ್ನೊಬ್ರು ಹೆಣ್ಮಕ್ಳು ಹೆಣ್ಣಿಗೆ ಹೋಗಿ ಲೈನ್ ಹೊಡಿಬೋದು ಹೊರಗಡೆ. ಹಾಗೇನೆ ನಮ್ಮಂಗೆ ಉಪ್ಪಡ ಅರಿಣಿ ದೇವರೇ ಅಕ್ಕಲು ಪನಡು. ದೊಡ್ಡ ಆಂಟಿ ದಾದ ಪಾನಡು ಪನ್ನಡು ಅತೆ ಪನ್ನಡು. ವೆರಿ ವನಸ್ ಮಲ್ತದು, ಬೆರಿ ವನಸ್ ಮಲ್ತಾರ. ದಾದ ಸ್ಪೆಷಲ್? ಹರೀಶ್ ಹರೀಶ್ ದ್ಯಾವ. ಅತ್ತೆ ಯಾನ ಸಾರು ಇವತ್ತು? ಅತ್ತೆ ಏನು ಸಾರು ಇವತ್ತು? ನಾನು ಹೇಗೆ ಇವರಿಗೆ ಅತ್ತೆ ಅದನ್ನ? ಅತ್ತೆ ಇವತ್ತು ಚಿಕನ್ ಸಾರು. ಕೃಷ್ಣ ಬ್ರೂ ಪಣಂದುಲ್ಲೇರು. ಗರ್ವಡ್ ಬಲೆಗಾಯಿ ದೇವರೇ ಉನ್ಕಾ ಪಣಂದುಲ್ಲೇರು. ಇಜ್ಜಿ ಅಜ್ಜಿ ಪಿಜ್ಜಿ ಹೇಳಿದವರಿಗೆ ಆಗುತ್ತೆ ಗಜ್ಜಿ. ಹೌದು. ಅತ್ತೆ ಏನು ಸಾರು ಇವತ್ತು? ಇವತ್ತು ಚಿಕನ್ ಸಾರು. ಒಂತೆ ಅತ್ತು ಮಲ್ಲ ಚೊರೆಪಟ್ಟು ಅಂದು ಆಯೆ ದೊಡ್ಡ ದೊಡ್ಡ ಪಂಡೆ ಆಯಡಯ್ಯನ ಅಜ್ಜಿ ಪಂಡೆ ಆಯನ ಕೆಬ್ಬುಗುದಿಲೆ ಪಣಂದುಲ್ಲೇರು. ಗಾಯತ್ರಿ ಅಕ್ಕ ಅವರದಿಲ್ಲೇರು. ಅತ್ತೆ ಏನು ಸಾರು ಇವತ್ತು? ಅಯ್ಯ, ನಿಮಗೆ ಭಾಷೆ ಬರೋದಿಲ್ವಾ? ನನಗೆ ಸಾರು ಚಿಕನ್ ಅಂತ. ನಿಮ್ಮೊಂದು ಅತ್ತೆ ಮಾರೇನೆ ನಾನು. ಯಾನು ಮೋಕೆದ ದೊಡ್ಡ ಲೆತ್ತೀನಿ ಐಕ್ ದಾಯಿ ಬಿಚ್ಚಡು. ಮೋಕೆಡ್ ದಾಯಿಗೆ ದೊಡ್ಡ ಲೆಪ್ಪೊಡಿಯೇ ಅಕ್ಕ ಲೆಪ್ಪುಲೆತ್ತ ಮೋಕೆಡ್. ಓಕೆ, ದೊಡ್ಡ ಲಕ್ಕ ತೋಜುವೇನ? ಇನ್ನು ಕೂಜಲ್ ಪರಂದದನ್ನ ತುಲೆ ಬಾಯ್ ಆಮಲ್ತ ತೋಜುವೆ ಗೊತ್ತಂಡ. ದೊಡ್ಡ ಲೆಪ್ಪಡ ಒಂಜಿ ಪೊಣ್ಣಗ ಮದಿಮೆ ಆಯ್ಬಕ್ಕ ಜೋಕುಲು ಆಯ್ಬಕ್ಕ ಆಗಲು ದೊಡ್ಡನೆ ಆಪಿನ ಅಂಚೆ ಅಂಜೋ ಜಬ್ಬೆ ಅಬ್ಜ ಕೇನಿ ಚೊರಪಟ್ಟು. ಅಕ್ಷಯ್ ಬಲ್ಲೆ ರಡ್ಡು ಉಣ್ಕ ಪಣಂದುಲ್ಲೇರು. ಇರ್ನ ವೆಜ್ ಏರು ಉಣ್ಪೇರಿ? ಎಂಗ್ಲೆ ನಾನ್ ವೆಜ್ ಬೋಡು. ಎನ್ನ ಅನು ಶರತ್ತು ಪಣಂದುಲ್ಲೇರು. ಅತ್ತೆ ಏನು ಸಾರು ಇವತ್ತು? ಬಡಿತೀನಿ ನೋಡು. ಅತ್ತೆ ಏನು ಸಾರು ಎತ್ತೆ? ಏನು ಸಾರು ಅಂದರೆ ನಾನು ಚಿಕನ್ ಸಾರು. ಹಸು ಬ್ಲೂ ಬಲೆ ರಡ್ಡು ಉಣ್ಕ ಪಣಂದುಲ್ಲೇರು. ಕೃಷ್ಣ ಬ್ರೂ ಪಣಂದುಲ್ಲೇರು. ಮೂರ್ತಿ ಬಲೆ ಉಣ್ಕ ಪಣಂದುಲ್ಲೇರು. ಕಾಲಿಲ್ಲದೆ ಓಡಾಡ್ತೇನೆ, ಬಾಯಿಲ್ಲದೆ ಮಾತನಾಡ್ತೇನೆ, ನಾನು ಯಾರು? ಕಾಲಿಲ್ಲದೆ ಓಡಾಡೋದು ನೀವೇ ಇರಬೇಕು. ಅದಕ್ಕೆ ನನಗೆ ಈ ರೀತಿ ಕಮೆಂಟ್ ಹಾಕ್ತೀರಾ. ಬತ್ತೆ ಶರತ್ ಬ್ರೂ ಪಣಂದುಲ್ಲೇರು. ಮೂರ್ತಿ ಮೋಟಿ ಮೂರ್ತಿ ಬ್ರದರ್ ಜಿತೇಶ್ ಬ್ರೂ ಏರಾ ಮಲ್ಲ ಚೊರಪಟ್. ಜಿತೇಶ್ ಬ್ರೂ ಈರೇ ಮಲ್ಲ ಚೊರಪಟ್. ಸರತಣ್ಣ ಓಕೆ. ಉಂಕ ಏನು ಸ್ಪೆಷಲ್ ಐತೆ ಅಂತಿದ್ದಾರೆ. ಬೆರಿ ದೂರ ಪೋಯರು ಬೆರಿ ಇಲ್ಲೇರು. ಇನಿ ದುರ್ಗಾ ಪೂಜೆ ಇತ್ತನ ಮೂರ್ತಿ ವೆಜ್ ಬನದಲೇರು. ನೋ ಅಕ್ಕ ಏಸ್ ದೊಡ್ಡ. ಏ ಚೊರಪಟ್ಟು, ಚೊರಪಟ್ಟು ಥರ ಮಾತಾಡಬೇಡಿ ಆಯ್ತಾ? ಒಳ್ಳೇದಿರಲ್ಲ. ನಿನ್ಗೂ ನಿಮಗೂ ಕೂಡ ಒಂದಿನ ಏಜ್ ಆಗುತ್ತೆ, ಗೊತ್ತಾಯ್ತಾ? ನೀನು ಎಷ್ಟು ದೊಡ್ಡ ಕೋನವ ಯಾರಿಗೆ ಗೊತ್ತು? ನೀವು ಎಷ್ಟು ದೊಡ್ಡ ಕೋನ್ ಅಂತ ಯಾರಿಗೆ ಗೊತ್ತು? ನನಗಿಂತ ದೊಡ್ಡವನ ಆಗಿರ್ಬೋದು, ಅದರಲ್ಲೇನು? ನನಗೀಗ 36 ಏಜ್. ನನಗಿಂತ ದೊಡ್ಡವನ ಆಗಿರ್ಬೋದು ನೀನು, ಅಲ್ವಾ? ನಿಮ್ಮತ್ತು ಕೋಣ ಅಂದಿರಿಗೆ ಮದುವೆನೇ ಆಗಲ್ಲ. ನಮಗೆ ಮದುವೆ ಆಗಿ ಬೇಗ ಮದುವೆ ಆಗಿ ಬಿಡ್ತಾರೆ. ನಾವು ದೊಡ್ಡ ಅಂದಿರನೇ ಆಗ್ತೀವಿ ನಿಮಗೆ, ಅಲ್ವಾ? ನಿಮಗೆ ಹಲ್ಲು ಹೋದ್ರೂ ಮದುವೆ ಆಗಲ್ಲ. ಮತ್ತೆ ಮೂರ್ತಿಬ್ರು ಹಿರೇಗ ದಾಲ ಬೇಜಾರ ಆಂಡಿಗೆ ಏನೊಂದಿಲ್ಲ. ಶಶಿಕಾಂತ್ ದೊಡ್ಡ ಅಂದವರು ದಡ್ಡರು ಅಂತಿದ್ದಾರೆ. ಹೌದು. ವಾವ್ ಪೊಣ್ಣು ಮಾರೆ ಇರು. ವಾ ಪೊಣ್ಣು ಮಾರೆ ಯಾ ಪೊಣ್ಣು ಅತ್ತಿನ ಮಲ್ಲೇಜಿ ಯಾ ಪೊಣ್ಣಿ ದೊಡ್ಡ ಅಂಡಲ ಒಂಜಿ ಪೊಣ್ಣೆನೆತ್ತ ಪೊಣ್ಣ ಜನ್ಮನೆತ್ತವು ಆನ್ ಜನ್ಮ ಅಮ್ನ ಇಜ್ಜಾತ ಚೊರಪಟ್ಟು. ಒಂಜಿ ದೊಡ್ಡ ಆಂಡಲ ಅವು ಆನ್ ಜನ್ಮ ಆಪುಜಿ, ಪೊಣ್ಣ ಜನ್ಮನೇ ಅವು, ಗೊತ್ತಂಡ? ಆ ಪೊಣ್ಣ ಜನ್ಮ ಇತ್ತಿನೈಟು ನಿಗಲ ಆನ್ ಜನ್ಮ ಪೋಯ್ದು ಅಡಿ ಇಜ್ಜಿನ ಓಲ್ ಬರ್ಪಾರೆ ನಿಗುಲು. ಇರ್ನ ಅಪ್ಪೆಲ್ಲ ಒಂಜಿ ದೊಡ್ಡನೆ ಬುಡ್ಲೆ ಅಂದ್ ಬೆರಿ ಗಮ್ಮತ್ ಇನಿ ಇರೆಗ್ ಪನೊಂದುಲ್ಲೆರ್. ಜಿತೇಶ್ ಲೈವ್ ಓನರ್ ಗ್ ಪನ್ನಿ ಇರೆಗತ್ ಇರೆಗ್ ಎನ್ನ ಮೆಸೇಜ್ ತೋಜುಜಿ ಗಾಯಿ ಪನೊಂದುಲ್ಲೆರ್. ಎಂಕ್ ದಾದ ಪಂಡರ್ ಈರ್? ಕಾಲಿಟ್ಟು ಓಡಾಡ್ತೇನೆ, ಕಾಲು ಬಾಯಿಲಿದ ಮಾತಾಡಿ ನಾನು ಯಾರು ಗಡಿಯಾರ. ಹೌದಾ? Thank you. ನಿಮ್ಗೆ ಗೊತ್ತಿದೆ ಅಲ್ವ ಓದ್ತಾರೆ. ಜಿತೇಶ್ ಬ್ರೂ ಉಲ್ಲರ ಏನೊಂದುಲ್ಲೆರ್. ಜಬ್ಬೆ ಅಂದರೆ ಬೊಬ್ಬೆ ಹಾಕಿ ಬೈಯುವವರು. ಹೌದು. ಮೊಸರು ಮಸು ವಾವ್ ಸೂಪರ್ ಗಾಯತ್ರಿ ಅಕ್ಕ ಪನೊಂದುಲ್ಲೆರ್. ವಸುಜಯ್ ಅಕ್ಕ, ಓ ಅಕ್ಕ ನಮಸ್ತೆ ಅಕ್ಕ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ಎಲ್ಲಿ ಹೋಗಿದ್ದೀರ ಅಕ್ಕ? ನೋಡ್ಲಿಕ್ಕೇನೆ ಇಲ್ಲ ಅಕ್ಕ. ನೀವು ಯಾವ ಊರಿಗೆ ಹೋಗಿದ್ದೀರಿ? Miss you, miss you, miss you ಅಕ್ಕ. ವಾವ್ ಸೂಪರ್. ಎಂಕ್ ಖಾಲಿ 19 19 ಇಯರ್ಸ್ ಅನ್ನು ನನ್ನ ಪರಬೆ ಅವರ ಬಲ್ಲಿಂದುಂಡ ಅಡ್ದಾನೆ ಉಂದುಂಡ ನನ್ನ ಪರಬೆರ ಬಲ್ಲಿಂದುಂಡ 19 ಇಯರ್ಸ್ ಇಯರ್ಸ್ ತಾನೇ ಅಂಚೆ ಸೋಕೇಸಿಡ್ ಕುಲ್ಲಾದಿ ಓಡು ಓಲಂಡಲ ಪೋದು. ಎಂಕುಲ್ಲ 19 ಇಯರ್ಸ್ ದಾಟದೆ ಪೋಯ್ದು ನಗುಲು, ಗೊತ್ತಂಡ? ನಿಗ್ಲು ಎಡ್ದೊಂತೆ ತುಂಬು ಪುಟ್ಟು ದೀಪಾರೆ ವಾತೆ ಅವು ಏಜ್ ದಾಟದೆ ಎಂಕ್ಲು ಈ 36 ಇಯರ್ಸ್ ಬೋಯ್ದು ನಗುಲು, ಗೊತ್ತಂಡ? ಹಾಯ್ ವಸಕ್ಕ, okay bye, good night, sweet dreams, take care ಅಂತಿದ್ದಾರೆ. ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೀನಿ ಅಕ್ಕ, ನೀವು ಹೇಗಿದ್ದೀರಿ? ತುಂಬ ಖುಷಿ ಆಯಿತು ನೀವು ನೋಡಿ ನನಗೆ. ಆಟಿದ ಮೆತ್ತೆ ಗಂಜಿ ವಾವ್ ಸೂಪರ್ ಕೊರ್ಲೆ ಕೃಷ್ಣ ಬ್ರೂ ಅಂತಿದ್ದಾರೆ. ಗಾಯತ್ರಿ ದಾತಲ್ಲಿ ಕೃಷ್ಣ ಬ್ರೂ ಚೊರಪಟ್ಟೆ ಎಲ್ಲ ಇದ್ಯಾರು? ಕೊರ್ನಾಡು ಕೊರ್ನಾದರು ಎಲ್ಲ ಕಿರಿಕಿರಿ ಮಾಡುತ್ತಾರೆ, ಎಲ್ಲ ಕಡೆ ಕಿರಿಕಿರಿ ಮಾಡ್ತಾರೆ. ಉಲ್ಲೆ ಪೋತುಜಿ ಉಲ್ಲರ ಬಲೆ ಬಲೆ. ಊಟ ಆಯ್ತಾ? ಊಟ ಆಯಿತು ಶಕ್ಕ, ಇನ್ನು ನಿಮ್ದಾಯ್ತಾ? ಎಲ್ಲಿ ಬಂತು dollar? Krishna bro I also love you ಅಂತಿದ್ದಾರೆ. ಏರಿಯಾ ಕೃಷ್ಣ ಯಾರಿಗೆ ಲೈವ್ ಅಂತ? ಶರತ್ ಅಣ್ಣನ ಚಿಕನ್ ಊಟ ಮಾಡಿದೆ, ಊಟಕ್ಕೆ ಕರೆದ್ರಕ್ಕೆ thanks ಅಂತಿದ್ದಾರೆ. ನೀವು ಯಾನ್ ಲಕ್ವೆ ಗಲಾಟೆಗೆ ಅರಿಣಿ ಬುಡ್ಚಿಯೇ ಕುಲ್ಲೆ ಗಲಾಟೆ ಮಲ್ಪುಜಿ. ಮನೆಯಲ್ಲಿ ಎಲ್ಲರೂ ಹೇಗಿದ್ದಾರೆ? ಚೆನ್ನಾಗಿದ್ದೀರಕ್ಕ, ನೀವು ಹೇಗಿದ್ದೀರಾ? ಆರಾಮಿದ್ದೀರಕ್ಕ? ಎಲ್ಲಿಗೆ ತನಕ ಬಂತು ನಿಮ್ಮ ಡಾಲರ್ಸ್? ತಮಾಷೆಗೆ ಪಂಡಿನಿ ಜಿತೇಶ್ ಪಣಂದುಲ್ಲೇರು, ಅಶು ದೇವೇರೆ ಪಣಂದುಲ್ಲೇರು, ಅಂದು ಗೈತ್ರಕ್ಕ ಪಣಂದುಲ್ಲ. ದಾದೆ ಅರಿಣ ದಾ ದೊಡ್ಡ ಸ ಅರಿಣ ದೊಡ್ಡ ಸತ್ಯ ಬೇಜಾರಾಂಡಿ ಇಂಕ್ ಅನ್ಸಬ್ಸ್ಕ್ರೈಬ್ಗು ರೆಡಿ ಆಲೆ ಅವೇ ಬಾಯ್. ಬೇಜಾರ್ ದಾದಿ ಇರ್ ದೊಡ್ಡ ಪಣ್ಣಿದ ಈಗ ಇಂಕ್ ಬೊಕ್ಕ ಇರ್ ದೊಡ್ಡ ಪಣ್ಣು ಹೊರ ಪಂಡು ಸರಿ ಓಕೆ. ಇರ್ ರಿಯಲಿ ಅದು ಪಣ್ಣೊಂದು ಇತ್ತಾರತ್ತೆ ಚೊರಪಟ್ಟು. ಇರ್ ರಿಯಲಿ ಅದು ದೊಡ್ಡ ಪಣ್ಯತೆ ಇಂಕ್. ಹಾಂ, ಇರು ಜೋಕ್ಸ್ ಅಂಡ ಪಂಡ ದಂಡ ತೆಲ್ತು ದಂಡಲ ಪಾಡ್ದು ಇತ್ತು ಬಾರು ಒಂದು ರಿಯಲಿ ಅದು ಪಾಡಿಯಾರು. ಇರು ಎಂಕ್ ಬೇಜಾರಾಪು ಜಂಚಂಡ ನಿಗ್ಲೇ ಮಾತ್ರ ಮನಸ್ಸಿಪ್ಪುನ, ಎಂಕ್ಲೇ ಮನಸ್ಸಿಪ್ಪುಜಾ? ಎಂಕಲ್ ಕಲ್ಲು ಮನಸ್ಸು ತಗುಲಾ ಅಂದ? Take respect, give respect, take respect, okay? ಖಂಡಿತ ರೆಸ್ಪೆಕ್ಟ್ ಕೊರ್ದು ಏನು ಮೂಲ ಕುಲ್ಲವೆ ಬೋಡಂಡ ಅಂಡ್ ಎಂಕ್ ರೆಸ್ಪೆಕ್ಟ್ ಕೊರ್ಜಿನಿ ಅಲ್ನ ರೆಸ್ಪೆಕ್ಟ್ ಕೊರ್ಪುಚಿ ಆತೇನು. ಈರು ತೆಲ್ತು ಬಂದಡ ಓಕೆ, ಐಕ್ ರೆಡಿ ಆನು. ಓ ಪಂಡೇರು ಜೋಕ್ಸ್ ಪಂಡೇರು ದೊಡ್ಡ ಪಂಡದು ಅಂಡ ಗಡಿ ಗಡಿ ಅವೇನೆ ಪಂಡದು ಪಾ. ಎಂಕ್ ಆತು ವರ್ಷ ಈರೆಗ್ ಈತ್ ವರ್ಷ ಪಂಡ ಯಾಲ 19 ಇಯರ್ಸ್ ದಾಟದೆ ಪೋಯ್ದು ನಾನು. ಯಾನೆ ಎಲ್ಲೇ ಬಾಲೇರ್ದು ಮಲ್ಲದೆ ಪೋಯ್ದು ನಾನು. ಎಂಕ್ ಡೈರೆಕ್ಟ್ 35 ವರ್ಷ ಆತಿಜಿ. ಎಂಕ್ ಆತನ 19 ಇಯರ್ಸ್ ದಾಟದೆ ಯಾನ್ ಆ ಏಜ್ ದಾಟದ ಪೋಯ್ದು ನಾಲೆ ಎಲ್ಲ. ಎಂಕ್ ಡೈರೆಕ್ಟೇ ಕೊರ್ತು ಜೇರ್ ದೇವಿರ್ ಆತು ವರ್ಷ, ಗೊತ್ತಂಡ? ಇತ್ತೆ ಪುಟ್ಟಿನಾಗ್ಲಿಗೆ ಎಲ್ಲಿ ಓಜುಂಡಿ ಆಜ್ ವರ್ಷ ಏಳು ವರ್ಷ ಉಂಡು. ಹಾಂ, ಆಪುಂಡವು ಇಜ್ಜತ ಯೋಚನೆ ಮಲ್ಪೊಡತ್ತೆ. ಮೂರ್ತಿ ಬಿರುವಸ್ನಲ ಹುಡುಗು ಪೋಪುಜಾರಿ ಕೇನೊಂದುಲ್ಲೇರು. ಗಾಯತ್ರಿ ಸಿಸ್ಟರ್ ಕೃಷ್ಣ ಬ್ರೂ ಪೊಕ್ಕಡೆ ಅವಿ ಪನೊಂದುಲ್ಲೇರು. ಓಶು miss you too, miss you, love you ಅಕ್ಕ, thank you ಅಕ್ಕ. ಆರು ಬೆಲ್ಲಗಿನ್ ಗೊತ್ತಾಯಿನಿ ಹೊರ ಕಮೆಂಟ್ ಓದ್ಲೆ ಮಾರ್ರೆ ಕರ್ಮ. ಬೆಲ್ಗಮ್ಗೆ ಪೋತಿನ ಆರು ಬೆಲ್ಗಮ್ಗೆ ಪೋತೀನಿ ಹೊರ ಕಮೆಂಟ್ ಓದ್ಲೆ ಓಡೇ ಬೆಲ್ಗಮ್ ಪೋತೀನಿ ಏರು ಟ್ರೋಲ್ಗು ರೆಡಿ ಆಲೆ ಪನ್ಪೇರ್ತುಲೆ. ಟ್ರೋಲ್ ಮಲ್ಪರ ಯಾಂದಾನೆ ನೀರು ನಿಲ್ಲಾಡ್ ಬತ್ತ ಕುಲ್ದೇನೆ ಟ್ರೋಲ್ ಮಲ್ಪರ. ಈರ್ ಪನ್ಪುನತೆ ದೊಡ್ಡ ದೊಡ್ಡ ಪಂಡದು 19 ಇಯರ್ಸ್ ದಾಟದೆ ನೆಂಕ್ ಇಂಕೊಲ್ಲ ಬೈದು ನಗುಲ್, ಗೊತ್ತಂಡ? ಟ್ರೋಲ್ ಮಲ್ಪರ ನಿಗ್ಲೆ ಮಾತ್ರ ಗೊತ್ತಿಪ್ಪುಂಡ. ಟ್ರೋಲ್ ಮಲ್ಪರ ದಾದ ಪೋಡಿಗೆಟ್ಟಮ್ ನೆಂಕ್. ದಾದಾ ಎಂಕುಲಿನ ಬೊಕ್ಕರೇನ ಕೈತ ಜಕ್ಕೆಲ್ದ ಉಲೈ ಉಲ್ಲಂದು ನಿಕುಲು ಪನ್ಪಿನ ಇಂಚ ಇಜ್ಜತ? ಯಾನಿತ್ತೆ ಸತ್ಯಡ್ ಸೀದಡ್ ಲೈವ್ ಮಲ್ತೊಂದುಲ್ಲೇನೆ ಇಜ್ಜ? ಚೊರಪಟ್ಟು ರೆಸ್ಪೆಕ್ಟ್ ಕೊಡ್ತೇನೆ ಇಜ್ಜ ಯಾನ್? ಆ ರೆಸ್ಪೆಕ್ಟ್ ದೆತೊಂಡ ಉಂದು ನಿಗ್ಲೆಗ್ ಇಪ್ಪೊಡತೆ. ಆ ರೆಸ್ಪೆಕ್ಟ್ ನಿಗ್ಲೆಗ್ ದೆತೊಂಡ ಉಂದಿಜ್ಜಿನ ಯಾನ್ ಈ ನಾಲ್ಪರಪುಂಡು. ಒರಿ ಮುಲ್ಪ ಎಡ್ಡೆ ಅಲ್ಪ ಆಲ್ ಅತೇ ಅಂದ್. Krish bro S S M S call ಒರಿ ಮಲ್ಪ ಎಡ್ಡೆ ಅಲ್ಪ ಆಲತ್ತೆ ನಾನು ಸೂಪರ್. ದೇವಿರು ಗುಡಿಯಲ್ಲಿರುವ ಶರತಣ್ಣನ ಆಶ್ವಾಸನೆ ಕೊಡುವ ಅಶು ಅಷ್ಟೇ ಅಂತಿದ್ದಾರೆ. ನಿಮ್ಮನ್ನು ನೋಡಿ ಖುಷಿಯಾಯಿತು ನನಗೆ. Thank you ಅಕ್ಕ. ಪೋಪೆ ಕಮ್ಮಿ ಅರಿಗಿತ್ತೆ, ಹೊಸ ಜನಕ್ಕಲು ಸಪೋರ್ಟ್ ಕುಲ್ಲೇರು ಬೇರಿ ಪನೊಂದುಲ್ಲೇರು ಕಮ್ಮಿಗೆ. ಪೇಮೆಂಟ್ ಬಂತ ಇಲ್ಲ ಅಕ್ಕ ನಂದು? ನಾಡಿದ್ದು ಮಾಡಲಿಕ್ಕೆ ಇದೆ ನಂದು. ಎಂತ ಗೊತ್ತಾ, ಗ್ರೀನ್ ಸ್ಕ್ರೀನ್ ಲೈವಲ್ಲಿ ಸ್ವಲ್ಪ ಪ್ರಾಬ್ಲಮ್ ಆಯಿತು. ಅದಕ್ಕೆ ಇನ್ನು 17ಗೆ ಈ ತಿಂಗಳು ಕೊಟ್ಟಿದ್ದಾರೆ. ಡಿ ಮೋನ್ ಆಗಿದೆ ಈಗ, ಡುಮೋನ್ ಮಾಡಲಿಕ್ಕೆ. ನನ್ನ ಡಾಲರ್ ಕುಂಟುತ್ತಾ ಹೋಗುತ್ತಿದೆ. ಹೌದಾ? ಹೆಂಗ ಅಕ್ಷಯ್ ಕೋಡೆ ಗಲಾಟಿ ಅರಿನಾ ಲಾಸ್ಟ್ ಯಾನ್ ಸೋತೀನಿ ಅಂತ ಶರತ್ side. I thank you. Okay Harini ಅಂತಿದ್ದಾರೆ. ಅನಂತ ಲಕ್ಷ್ಮಿ ಹಾಯ್, ನಮಸ್ತೆ. ಬರೀ ಬೆರಿ ಬಲೆ ಪಾತಿರ್ಲೆ ಪಣಂದುಲ್ಲೇರು. ದಾದಾ ಸುದೇವಿರಿ ಪಣಂದುಲ್ಲೇರು. ಗಿವ್ ರೆಸ್ಪೆಕ್ಟ್, ಟೇಕ್ ರೆಸ್ಪೆಕ್ಟ್. ದಾದ ಮಾರೆ ದೊಡ್ಡ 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 ಪಲ್ಲೆ. I don't care ಪಲ್ಲೆ ಚರಪಟ್ಟು ನಿಗಲ್ನ ಸಣ್ಣತನ ತೋಜಾಪುಂಡ ವಾತೆ ಎನ್ನ ದಾಲೊಂದಿಜ್ ಅವು. ನಿಗಲ್ನ ಯೋಗ್ಯತೆ ತೋಜಾಪುನಾತೆ, ಎಂಕ್ ದಾಲೆಜ್ಜವೇ. ನಿಗಲ್ನ ಯೋಗ್ಯತೆ ಐಟು ತೋಜಾಪುನಾತೆ. I don't care. ದೇವರೇ ಸರಿಯಾದುಲ್ಲೆ. ಓಕೆ, ಕಮೆಂಟ್ ಬಂದು ಸಿಮೆಂಟ್ ಹಾಕಿ ಗೋಡೆ ಕಟ್ಟಿಸಿದ್ರು, ಇವಾಗ ಕಮೆಂಟ್ ಹಾಕಿ ಅಂತ ಲೈವ್ ಮಾಡ್ತಾ ಇರ್ತಾರೆ ಅಕ್ಕ. ಹೌದು, ಅಷ್ಟೇ. ದೊಡ್ಡ ದೊಡ್ಡ ಹ್ಞೂ ಮುಂಚೆ ಅಶೋಶಿಸ್ಗೆ ಗಜನಿ ನೆಕ್ಸ್ಟ್ ಎಲ್ಲೆಲ್ಲ ಈಗ ನಾವೇ ಮನೆಲ್ಲ ಕಟ್ಟು ನಾವೇ. ಮುಂಚೆ ಅಸೋಸಿಸ್ನ ಗಜನಿ ನೆಕ್ಸ್ಟ್ ಹೇಳಲ್ಲ, ಈಗ ನಾವೇ ಮಂದಿರ ಕಟ್ಟೋಣವೇ ಅಂತಿದ್ದಾರೆ. ಗಾಯಿ ಜೆತ್ತರಂದು ಗಾಯಿ ಉಲ್ಲಿರು. ಅಯ್ಯೋ ಸರತಣ್ಣ, ದೇವರೇ ಅನ್ನೋದು ಬೇಡ, ದೇವರೇ ಇಳಿತೆ. ಅಕ್ಷಯ್ ಕೂ ಪಡಂದುಲ್ಲೇರು. ಅಕ್ಷಯ್ ಪೋಯೆರ್. ಈರ್ ಇತ್ತೆ ಪನ್ನಿ ಬೊಕ್ಕ ಟ್ರೋಲ್ ಮಲ್ಪೊಡೆ. ಎಲ್ಲೆ ಮಧ್ಯಾಹ್ನದ ಎಲ್ಲೆ ತೂಲೆ ಮಿಸ್ ಅರಿನಿ ದೊಡ್ಡ they. Troll ಮಲ್ಪುನ ಮಲ್ಲೆತ್ ಬೊಕ್ಕ ಅನುಭವಿಸುವಿನ ಈರೆ ಆದಿಪ್ಪೊಡು. ಅವು ಇರೇಗ್ ಬಿಡ್ತೀನ? ಯಾನ್ ಏರ್ನ ತಂಟೆಗ್ಲ ಬೊಯ್ಜಿ ಚೊರಪಟ್ಟು, ಗೊತ್ತಂಡೆ? ಯಾನ್ ಎಡ್ಡೆ ಅಂಡ ಎಡ್ಡೆನೆ. ದೇವೆರ್ ಜಿ ಎಡ್ಡೆ ಅಂಡ ಯಾನ್ ಎಂಚಿನೆಕ್ಲ ಉಂದು ಮಲ್ಪರ ರೆಡಿ ಇಲ್ಲ. ಆಂಡ ಎನ್ ಎನ್ನಂಡ್ಲ ಈರ್ ಉಂದು ಮಲ್ಪರ ಬರೊಡ್ಚಿ. ಯಾನ್ ಈರ್ನ ತಂಟೆ ಬೈದೇನಾ? ದಾಯ್ಗೀರ್ ಎನನ್ ಟ್ರೋಲ್ ಮಲ್ಪೊಡು? ಇನೇಕ್ ಮಲ್ಪೊಡು? ಈರ್ನೆಲ್ಲದ ಮೆಗ್ದಿ ಬಲ್ದಿನ ಅಪ್ಪೆನು ಟ್ರೋಲ್ ಮಲ್ತಾನೆ ಈರ್ ಬುಡ್ಪಾರೆ ಈರ್? ಹಾ, ಇರೆಗ್ ಏರ್ಲೆಜ್ಜೆ ಮೆಗ್ದಿ ಬಲ್ದಿ ಪನ್ಪಿನ? ಒಕ್ಕರು ಏನು ಟ್ರೋಲ್ ಮಲ್ತ ನಿಗಲ್ ಖುಷಿ ಅನುಭವಿಸಿನಂಡ ಐಕ್ ಅರ್ಥ ಉಂಡಾ? ಹಾ, ನಿಗಲಿಲ್ಲ ಪೊಂಜಿ ಚೋಕ್ ಪೊಂಜೋಕುಲು ಪನ್ಪಿನ ಇಜ್ಜೆ ಇರ್ಲ? ನಿಗಲೆಗ್ ಏರ್ಲ ಇಜ್ಜಾ? ನಿಗಲ್ ಅಂಚನೆ ಬೈದಿನಗುಲ ಅಂದ? ದಾದ ಟ್ರೋಲ್ ಮಲ್ಪರ್? ಏನ್ ನಿರ್ವಣಿ ಇಲ್ಲೇನಾ ಟ್ರೋಲ್ ಮಲ್ಪರ? ಕರೆಕ್ಟ್ ಕುಲ್ದೇನು ಗೊತ್ತಂಡ? ಟ್ರೋಲ್ ಮಲ್ಪೆ, ಟ್ರೋಲ್ ಮಲ್ಪೆ. ಆ್ಯಂಡ್ ನಿರ್ವಣಿ ಇಲ್ಲೇನ? ಎಂಕ್ ಪೋಡಿಗೆ ಜ ನಿರ್ವಣಿ ಇಜ್ಜಿದಾಲ ಸರಿಟುಲ್ಲೆ ಟ್ರೋಲ್ ಮಲ್ಪರ. ಇಜ್ಜಿ ಉಲ್ಲೆ ಐಡುಡ ಪಣಂದುಲ್ಲೇರು. ಉಲ್ಲೆ ಶರತ್ ಬ್ರೋ ಪಣಂದುಲ್ಲೇರು. ಮನಕ್ಕಂ ರೆಡ್ ಬುಲ್ ಹಾಯ್. ತಲೆಯಲ್ಲಿ ಕಲ್ಲುಂಟ ಅಶು? ಎ ಸಿ ಆನ್ ಮಾಡ್ತೀನಿ. ರಾಧೆ ರಾಧೆ, ನಮಸ್ತೆ ನಮಸ್ತೆ. ದಾಯಿಗ್ ಚೊರಪಟ್ಟು ಈರು ಬತ್ತದ ಲೈವ್ ಆನ್ ಮಲ್ಪುನು? Vasujaya super, thank you thank you thank you. ಯಾಕೆ, ಏನು ಪ್ರಾಬ್ಲಮ್ ಆಯಿತು? ಅಲ್ಲ, ಟ್ರೋಲ್ ಮಾಡ್ತಾರೆ, ಅದು ಮಾಡ್ತೀನಿ ಇದು ಮಾಡ್ತೀನಿ. ಎಂತ ಟ್ರೋಲ್ ಮಾಡಲಿಕ್ಕೆ? ನಾನು ನಿಮ್ಮ ಮನೆ, ನಿಮ್ಮ ಮನೇಲಿ ಹೆಣ್ಮಕ್ಳು ಇಲ್ವಾ ಯಾರು ಟ್ರೋಲ್ ಮಾಡಲಿಕ್ಕೆ? ನಿಮ್ಮ ಮನೆ ಹೆಣ್ಮಕ್ಳನ್ನು ಟ್ರೋಲ್ ಮಾಡಿದ್ರೆ ನೀವು ಬಿಡ್ತೀರಾ? ನಿಮಗೆ ಏನಾಗ್ಬೋದು? ಎಲ್ರಿಗೂ ಒಂದು ಫ್ಯಾಮಿಲಿ ಉಂಟಲ್ವಾ ಅವರವ್ರದ್ದು? ನಿಮಗೆ ಮಜಾ ಸಿಗ್ಬೋದಲ್ವಾ? ಇನ್ನೊಬ್ಬರ ಕಣ್ಣೀರು ಶಾಪ ತಪ್ಪು ತಟ್ಟದೇ ಇರುವುದಿಲ್ಲ, ಗೊತ್ತಾಯ್ತಾ? ನಿಮ್ಮ ಮಜಾ ಮಾಡಿ, ಅದು ನಿಮಗೆ ಬಿಟ್ಟಿದ್ದು. ಅದರ ಕಣ್ಣೀರ ಶಾಪ ಉಂಟಲ್ವಾ, ಅದು ತಟ್ಟದೇ ಇರುವುದಿಲ್ಲ. ಅದು ಇವಾಗ ಗೊತ್ತಾಗಲ್ಲ, ಗೊತ್ತಾಗುವ ಟೈಮಲ್ಲಿ ಗೊತ್ತಾಗುತ್ತೆ ಅಷ್ಟೇ, ಗೊತ್ತಾಯ್ತಾ? ಒಟ್ಟಾರೆ ಮಾತಾಡಬೇಡಿ. ನಿನ್ನ ತಂಟೆಗೆ ನಾನು ಬಂದಿದ್ನಾ? ಇಲ್ಲ ಅಲ್ವಾ? ಎಂತ ಟ್ರೋಲ್ ಮಾಡಲಿಕ್ಕೆ? ನಾನು ಬಿಟ್ಕೊಂಡು ಕೂತಿದ್ದೀನಿ, ಇಲ್ಲಿ ಎಲ್ಲ ಹಾಕೊಂಡು ಕೂತಿದ್ದೀನಿ ನಾನು, ಗೊತ್ತಾಯ್ತಾ? Monitor ತೋರಿಸ್ತಾ ಇಲ್ಲ. ಇಲ್ಲ ಹೊಸಕ್ಕ, ಅದು ಎಂತ ಗೊತ್ತಾ, green screen live ಮಾಡಿದ್ದೆ, ಅದರಲ್ಲಿ ಸ್ವಲ್ಪ ಪ್ರಾಬ್ಲಮ್ ಆಯಿತು. ಇವಾಗ ನಾಡಿದ್ದು ಸೋಮವಾರಕ್ಕೆ. ಆಯ್ ಅಶು ಅಂತಿದ್ದಾರೆ ಅಂತಿದ್ದಾರೆ ವಸುವಕ್ಕ. ಶರತ್ ಜಿತೇಶ್ ಅಂತಿದ್ದಾರೆ. ತಲೆಯಲ್ಲಿ ಕಲ್ಲು ಇದ್ರೂ ಎ ಸಿಯನ್ನು ಜಾಸ್ತಿ ಬರುತ್ತೆ ಅಣ್ಣ ಅಂತಿದ್ದಾರೆ. ಜಗದೀಶ್ ಅಣ್ಣ, thank you. Hi, ನಮಸ್ತೆ ಅಂತಿದ್ದಾರೆ. ಹಾಯ್ ಅಕ್ಕ, ದಾದಾಂಡ್ ದಾಲಾತಿಜಿ ಒರೊರಿ ಇಪ್ಪೇರು. ಹಾಯ್ ಪನ್ನೆ ದೇವರೇ ಪನ್ನೊಂದುಲ್ಲೆರ್. Hi, good night ma'am. Good night Prakash Acharya. Hi ಮೂಚಿಗಾಸ್ತಾಯಿ ಚೊರೆಪಟ್ಟು. ಆಯ್ ಪೂರ್ವ ಲೈವುಡು ಅಧಿಕ ಪ್ರಸಂಗ ಪಾತಿರ್ವಿ ಪನ್ನೊಂದುಲ್ಲೆರ್ ಅಂದು. Get ready Harini madam. ಒಂದೇ ವಾಯ್ಸ್ ಎಲ್ಲೆ ಉಪ್ಪಾಡು ನಿನ್ನ ಅವ ಅತ್ತು ಎಲ್ಲೆ ಯಾನ್ ಏರ್ ಅಂದು ತೋಜವೆ ಹರಿಣಿ. ಏರಂದು ತೋಜಾರ ದಾಯಿಗೆ ಚೊರಪಟ್ಟು ಯಾನ್ ನಿಕೀನ ಮಲ್ದೆ ಏನಾನು ಏರುನ್ ತೋಜಾರ? ಎನ್ನ ದಾದ ತಪ್ಪುಂಡು ಏರುನ್ ತೋಜವ? ಯಾನ್ನ ತಾದ ತಪ್ಪುಂಡು ಈ ಏರುನ್ ತೋಜವರ ಪಂಡ್ ಕೇನಿ. ಯಾನ್ ಕೇನಿ ಈತೆ ಚೊರಪಟ್ಟು, ಯಾನ್ ತಪ್ಪು ದಾದ ಮಲ್ದೆ? ನಿಕ್ ದಾದ ಮಲ್ದೆ? ಇಯೇ ಬತ್ತು ದೊಡ್ಡಲೆತ್ತ. ಓಕೆ, ದೊಡ್ಡಪ್ಪ ನೋಡ್ಚಿ ಬಂಡೆ ತಪ್ಪತ್ತ. ಯಾನ್ ನಿಕ್ ಬತ್ತದಿ ನನ್ನ ಲೆತ್ತ ನಿಕ್ ಗರ್ವ ಬರ್ಪುಂಡು ಇಜ್ಜ? ಬರ್ಪುಂಡತ್ತ? ನಿಗಲಿಲ್ಲಾಡ್ಲ ಪೊಂಜೋಕುಲು ಉಲ್ಲೇರತ್ತ? ಉಲ್ಲೇರ ಇಜ್ಜ? ಉಲ್ಲೇರತ್ತ? ಎಂಕುಲು ದಾಯಿ ಲೈವ್ ಮಲ್ಪ? ಎಂಕುಲು time pass live ಮಲ್ಪನತ್. ಎಂಕುಲು ಇಲ್ಲಾಡುಲ್ಲ ಒಂಜಿ ಉದ್ಯೋಗ ಅಂಡಲ ಆಪುಂಡು ಎಂಕಲೆಗ್, ಈನೆ ಕಂಡಲ ಆಪುಂಡು. ಎಂಕುಲು ಇಲ್ಲಾಡು ಏತ್ ಪೊರ್ತುಲು ಎಂಕಲ ಕಂಡನ ಕೈಟ್ ಕೈ ಚಾಚಾರ ಬಲ್ಲಿ ಪನ್ಪುನ ಕಾರಣಕ್ಕೋಸ್ಕರ ಎಂಕುಲು ಲೈವ್ ಮಲ್ಪ. ಲೈವ್ ಮಲ್ತದು ಏನಾಂಡಲ ಒಂಜಿ ಆಪುಂಡು ಎತ್ತೆ ನಾವಡ್ ಪನ್ಪುನ ಒಂಜಿ ಕಾರಣಗ ಎಂಕುಲು ಉಂದು ಮಲ್ಪ. ಬೊಕ್ಕೊರಿನ ಕಂಡು ತಿಂದ್ರ ಪೋತುಜ ಎಂಕುಲು, ಗೊತ್ತಂಡ? ಬೊಕ್ಕೊರಿನ ಒಯ್ತು ತಿಂದ್ರ ಪೋತುಜ, ಗೊತ್ತಂಡ? ನಮ್ಮನ ಸ್ವಂತ ದುಡಿಮೇಡ್ ಎಂಕುಲು ಉಣೋಡು ಪನ್ಪಿನ ಒಂದೆಕ್ ಪೊಣ್ಣಾಂಡಲ ಮಲ್ಲೇಜ್. ಕಿಂಜ ಜೋಕ್ಲೆನ್ ಪತ್ತೊಂದು ಎಂಕುಲು ಮೂಲು ಲೈವ್ ಮಲ್ತೊಂದುಲ್ಲ. ಜೋಕ್ಲೆನ್ ಪತ್ತದು ಬೊಕ್ಕ ಜೋಕ್ಲೆನ್ ತೂವೊಂದು ಬೇತೆ ಬೇಲೆ ಪೋರ ಬಲ್ಲಿ ಆಪುಜಿ ಪನ್ಪಿನ ಒಂಜಿ ಕಾರಣಕ್ಕೆ ಮಲ್ತೊಂದುಲ್ಲ ಅತ್ತಂದೆ ಎಂಕುಲು time pass time ಪಾಸ್ಗೋಸ್ಕರ ಎಂಕುಲು ಲೈವ್ ಮಲ್ತೊಂದು ಇಜ್ಜ ಚೊರಪಟ್ಟು, ಗೊತ್ತನ್ನತ್ತ? ನಿಕ್ಲೆಗ್ಲ ಫ್ಯಾಮಿಲಿ ಉಂಡು, ಎಂಕ್ಲೆಗ್ಲ ಫ್ಯಾಮಿಲಿ ಉಂಡು. ಟ್ರೋಲ್ ಮಲ್ಪನ ಮಲ್ಲತ್ತು ಎಲ್ಲ ಅನುಭವಿಸಿ ನಿಗುಲೆ, ಅವು ಮಾತ್ರ ಖಂಡಿತ. ಅಸು ತೊಂದರೆ ಇಜ್ಜಿ ಪನೊಂದುಲ್ಲೇರು. ಯಾನ ದೇವಿರತ್ತು ಪನೊಂದುಲ್ಲೇರು. ಆಯಕ್ಕ, ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೀನಿ ರೆಡ್ ಬುಲ್, ನೀವು ಹೇಗಿದ್ದೀರಿ? ಯಾನ್ ತಿಂದುಂಡಲ ಇರೆಗ್ ಇಜ್ಜಂದು ಲಕ್ಕ ಅನೇಗಾಯಿ ಪನೊಂದುಲ್ಲೇರು. ಆಯ್ ವಸು ಅಕ್ಕ, ವಸು ಸಿಸು ಪನೊಂದುಲ್ಲೇರು. ಆಯ್ ಏರು ಮೂಜಿಗಸ್ತಾಯಿ ಟ್ರೋಲ್ ಮನ್ಪರೆ ಪನೊಂದುಲ್ಲೇರು. ಯಾನ್ ಅಂಚೆನೆ ಗಾಯಿ ಇಂತದೆ ಚೊರೆಪಟ್ಟು ಏ ಹೊರೆಪಟ್ಟು ಥರ ಮಾತಾಡ್ ಮಾತಾಡಕತ್ತಿ ಅಂತಿದ್ದಾರೆ. ದಾದೆ ಸರತ್ ಪನೊಂದುಲ್ಲೇರು. ಫ್ಯಾಮಿಲಿ ಬೊಡ್ಚಿ ಐಕ್ ಪನೊಂದುಲ್ಲೇರು. ಚಯ್ಯಾನು ವ್ಯವರ್ಚಿ ಅಂಡೆ ಮಗ ಪನೊಂದುಲ್ಲೇರು. ಚೊರಪಟ್ಟು ಯಾನ್ ರೆಸ್ಪೆಕ್ಟ್ ಕೊರ್ತೆ. ಮುರಾನಿಲ ರೆಸ್ಪೆಕ್ಟ್ ಕೊರ್ದೆ ಪಾತೆರ್ದೆ, ಇನಿಲ ರೆಸ್ಪೆಕ್ಟ್. ಮುರಾನಿಲ ರೆಸ್ಪೆಕ್ಟ್ ಕೊರ್ತೆ ಚೊರಪಟ್ಟು, ಇನಿಲ ರೆಸ್ಪೆಕ್ಟ್ ಕೊರ್ತೆ. ದಿನಲ ರೆಸ್ಪೆಕ್ಟ್ ಕೊರ್ದು ಪಾತೆರೊಂದಿಲ್ಲ. ನಿಗುಲು ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ಲೆ. ನಮ್ಮ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ವ. ನಮ್ಮ ಮೂಲು ಟೈಮ್ ಪಾಸ್ ಮಲ್ಪರ ಬೊಯ್ಜಾನ್. ಯಾನ್ ಎನ್ನ ದುಡಿಮೆಗೋಸ್ಕರ ಎಂಕ್ ಯೂಟ್ಯೂಬ್ ಮಲ್ದನ ಅತ್ತಂದೆ ಯಾನ್ ಬೇತೆ ಬೈಕ್ಲತ್ತು. ಸಪೋರ್ಟ್ ಮಲ್ಪರ ಬೈದಿನಗಲೆ ಎಂಕುಲು ದೇವೆರ್ ಲಕ್ಕ ಎನ್ನು ಅತ್ತಂದೆ ಬೇತೆ ವಾರ್ತಲೆ ಎನ್ನುಜ ಅಣ್ಣ. ನಿಗುಲು ರೆಸ್ಪೆಕ್ಟ್ ಕೊರ್ಲೆ ಫಸ್ಟ್, ನಮ್ಮ ಕೊರ್ಪ. ಟ್ರೋಲ್ ಮಲ್ಪುನಂಚಿನ ದಾದ ಉಂಡು? ಈನ ಬುಡೊಂದು ಕುಲ್ದೇರ ಮೂಲು ಅತ್ತ ಈನ ಕುಂಟು ತೆತ್ತು ಕುಲ್ದೇರ ಟ್ರೋಲ್ ಮಲ್ಪರ? ನಮ್ಮ ಪಾತೆರೊಂದುಲ್ಲ ಆತೆ, ಅವೇನ್ ಟ್ರೋಲ್ ಮಲ್ಪರದಾದುಂಡು? ಬೊಕ್ಕರಿನ ಜೀವನ ಹಾಲ್ ಮಲ್ಪರ ದಾಯಿ ಪೋಪಾರ್ ನಿಗುಲು? ನಿಗಲ್ನ ಜೀವನ ಫಸ್ಟ್ ತೂವಲ್ನೆ. ಬೊಕ್ಕರಿಯನ್ ನಿಗುಲ್ ಜೀವನ ಹಾಲ್ ಮಲ್ತಾರ, ನಿಗಲ್ನ ಜೀವನ ಹಾಲ್ ಮಲ್ಪರ ಮಿತ್ತಡು ವರೆ ಕುಲ್ದನಾರು ಉಲ್ಲೇರು. ಅವೇನ್ ತೂವೊಂದಿಪ್ಪೊಡು ಮಾತ್ರ ನಿಗುಲು, ಅವು ಯೋಚನೆ ಮಲ್ಪೊಡು ಫಸ್ಟ್. ಹಾ, ಇತ್ತೆಗ್ಲ ಪನ್ಪೇನು ಯಾನು ಮನ್ಪಂದೆ ಕುಲ್ಲು ನಲತ್ತು ಬೊಕ್ಕ ಯಾಲ್ನ. ಗಾಯತ್ರಿ ಅಕ್ಕ, ಹೇಗಿದ್ದೀರಕ್ಕ? ಅರೇನ ಪೂಜಾ ಮಾಡ್ತಾರೆ ಅರೆ ಭೀಮ ಭೀಮನ ಅಮಾವಾಸ್ಯಕ್ಕೆ ಅಂತಿದ್ದಾರೆ. ಹಾಯ್ ಬೆಸ್ಟು, ಓಂ ಬೆಸ್ಟ್ ತಮ್ಮ ಅಂತಿದ್ದಾರೆ. ಸಹನಾ, ಹಾಯ್ ಸಿಸ್ಟರ್ ಸಹನಾ ಅವರೇ, welcome. ಚೊರೆಪಟ್ಟು ನಿಕ್ ಸೈ ಅತ್ತ ಟ್ರೋಲ್ ಮಲ್ತ್ ಟ್ರೋಲ್ ಮಲ್ತ ನಿಗುಲ್ ಮಜಾ ದೇತೊಂದು ಅತ್ತಂಡ ಬೊಕ್ಕದ ಬೇತೆ ಫ್ಯಾಮಿಲಿನ ಬೀದಿ ಬಡ್ಪ ನಿಗುಲ್ ನಂಚಿತ್ತನ ಟ್ರೋಲ್ಲರ್ ಇಪ್ಪುನೈಕ್ thanks aunty. ಏನದು ಆಂಟಿ? ಸೂಂಟಿ ಹೋಗು ನೀನು ಇತ್ ಕಡೆ. ಮೂರು ಬಿಟ್ಟವನೇ ಈರು ಆಯಡ ದಾದ ಪನ್ಪಿನಿ ಅವ್ವಿ ಆಯಡ ಪಂಡ್ರ ಬಲ್ಲಿ. ಆಯಿತು ನಿಮ್ಮದು ಬೆಸ್ಟ್ ತಮ್ಮ ಅಂತಿದ್ದಾರೆ. Like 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 ಅಂತಿದ್ದಾರೆ. Thank you. ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಗಾಯತ್ರಿ ಅಕ್ಕ, ಹೇಗಿದ್ದೀರಿ? ಪೂಜಾ ಮಾಡಿಲ್ವಾ ಅಂತಿದ್ದಾರೆ. ಏನ ಟ್ರೋಲ್ ಮಲ್ಪುವ? ದಾದ ಟ್ರೋಲ್ ಮಲ್ಪರೆ ದಾದ ಉಂಡು? ಯಾನುದಲ್ಲ ಯಾನು ಅಚ್ಚ ತುಳುನಾಡ್ದ ಒಂಜಿ ಪೊನ್ ಉಂದಾದ್ ಕುಲ್ದೆ. ಏನ್ ಪೂರ ಬುಡ್ದು ಬತ್ತುದು ಅಲ್ಪ ಅಲ್ಪ ತೋಜಾವೊಂದು ಕುಲ್ದುಜಿ. ಕರೆಕ್ಟ್ ಉಲ್ಲೆ. ಟ್ರೋಲ್ ಮಲ್ಪರ ದಾಲ ಇಜ್ಜಿ. ಎನ್ನ ಚಾನಲ್ ಅರ್ಧಂಬರ್ಧ ಡ್ರೆಸ್ಸೇ ಇಜ್ಜಿ. ಅತ್ತಂಡ ದಾಲ ಯಾನ್ ಏರೆಗ್ಲ ನೆರ್ತನಲ ಇಜ್ಜಿ. ದಾಲ ಇಜ್ಜಿ. ಟ್ರೋಲ್ ಮಲ್ಪ್ಲೆ ರೈಟ್ ದಾದ ಮುಗ್ಗಿಂಡು. ಎಲ್ಲಂಜಿ ನಾಗರ ಪಂಚಮಿ ಜಾಗ್ರತೆ ಮಲ್ಪ್ಲೆ ಪನೊಂದುಲ್ಲೆರ್ ಅಂದೆ ಗಾಯತ್ರಿ ಅಕ್ಕ ಎಲ್ಲಂಜಿ 17. ಇಲ್ಲ ಬೆಸ್ಟ್ ತಮ್ಮ ಅಂತಿದ್ದಾರೆ. ಅನುಭವಗಳ ಪಾಠವೇ ಬದುಕಿನ ಅತ್ಯುತ್ತಮ ಶಿಕ್ಷಕ. ಪುಸ್ತಕಗಳ ದೆಸ್ಕಿದ್ದಾನೆ ಈಗ ಕಷ್ಟ ಸುಖಗಳ ನಡುವೆ. ಯಾನ್ ಕೆರ್ ಕೊರ್ಪುಜಿ ಅರಿಣಿ ಅಂತಿದ್ದಾರೆ. ಯಾನ್ ಕೊರ್ಪುಜಿ ದಾದೆಯೇ ಸರತ್. ವ್ಯಾಲ್ಯೂ ಎಂದರೆ ಕನ್ನಡದಲ್ಲಿ ಮೌಲ್ಯ, ವರ್ತ್, ಇಂಪಾರ್ಟೆಂಟ್ ಬೆಲೆ, ಪ್ರೈಸ್, ಪ್ರಾಮುಖ್ಯತೆ, ಇಂಪಾರ್ಟೆಂಟ್ ವ್ಯಾಲ್ಯೂ ಅಂತಿದ್ದಾರೆ. ಯಾರು ಅಕ್ಕ? ಯಾರೋ ಒಬ್ಬರು ಇದ್ದಾರೆ. ಯಾನ್ ಅಂಚೆನೆ ಏರ್ನಲ ಗೆನ್ಪುಜಿ. ಎಲ್ಲ ಟ್ರೋಲು ಮಲ್ಪುವೆನೆ ಕೇಸ್ ಮಲ್ಪುಲೆ. ಎಲ್ಲ ಇನ್ಸ್ಟಾಗ್ರಾಮ್ ತೂಲೆ. ಒಂದು ಸತ್ಯ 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 ದಾದ ಟ್ರೋಲು ಎಲ್ಲ ತೂಲೆ ಮಾತ ಗೈಸ್. They ಚೊರಪಟ್ ಟ್ರೋಲ್ ಮಲ್ತಂಡ ಬೊಕ್ಕ ಎಂಕ್ ಗೊತ್ತುಜಿ. ಎನ್ನ ರಡ್ಡ್ ಜೋಕುಲು ಎಂಕ್ ಬೊಕ್ಕ ಈರ್ನ ಈರ್ ಗೆನ್ಪುನು ಗೆನ್ಪುನತ್ತು ಯಾನ್ ಈರ್ನ ಇಲ್ಲಡ್ ಈರ್ನ ತಂಟೆ ಬೈಜಿ. ಈರಾದ್ ಎನ್ನ ತಂಟೆ ಬೈದಿನ ಈರ್ ಈನ ಮಲ್ಪುವರ ಯಾನ್ ಅವೇ ಮಲ್ಪೊಡಾಪುಂಡು ಬೊಕ್ಕ ಅವು ಮಾತ್ರ ಈರ್ ನೆನ್ಪು ದಿವನಿ. ಬೊಕ್ಕ ಎನನ್ ದೂರ ನೋಡ್ಚಿ ಇಪ್ಪ ಮುಟ್ಟ ಮುದ್ದೆ ಇನ್ ಮೂಲಕ ಮಲ್ತಿಜಿನ ಯಾನ್ ಅರಿಣಿ ಅತ್ ಗೊತ್ತಣ್ಣತ ತೂಕ ಯಾನ್ಲ ಮನ್ ಬುಡ್ಪುಜಿ. ಯಾನ್ ಈರೆಗ್ ಈನಲ ಪಂತುಜಿ ಗೊತ್ತಂಡ. ಈರೆ ದೊಡ್ಡ ದೊಡ್ಡ ಅಂದ್ ಲೆತ್ತಿನ ತಂದೆ ಯಾನ್ ಈರೆಗ್ ದಾಲ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ದೆ. ಎನ್ನಾಡ್ದು ಕಿಂಜಿ ಪನ್ಪರ್ 19 ವರ್ಷ ಆಂಡಲ ಎಂಕ್ ಅಪ್ಪೆ ಕಲ್ಪ ಕೊರ್ತಿನ ಪಾತೆರ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ ಬಂಡದು. ಎನ್ನ ಅಪ್ಪೆ ಎಲ್ಲಿಡ್ದಿಂಚಿ ಕಲ್ಪೈನ ಪಾತೆರ ಎಂಕ್ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ಲ ಏತ್ ಎಲ್ಲಿ ಬಾಲೆಗ್ ಆಂಡಲ ಅಂದದು. ಆಂಡ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ದನ್ ಯಾನ್ ರೆಸ್ಪೆಕ್ಟ್ ಕೊರಂದೆ ಪಾತೆರ್ದನ್ ಈ ಬೊಕ್ಕ ಟ್ರೋಲ್ ಮಲ್ಪುನ ಎಂಚಿನ ಕರ್ಮ ಟ್ರೋಲ್ ಮಲ್ಪುನ ದಾದ ಟ್ರೋಲ್ ಮಲ್ಪುನ ಬಾರಿ ಟ್ರೋಲ್ ಮಲ್ಪುವನ ಈ ಬೆಂಡಿ ತಿನ್ನೆ. ಅಕ್ಷಯ್ ದಾದೆ ಈರು ಕೊರ್ಪುಜಾರಿ ಸರತ್ ಕೇನೊಂದುಲ್ಲೆರ್. ನಮ್ಮ ಮಲೆನಾಡು ನಮ್ಮದು ಮಲೆನಾಡು ಅಂತಿದ್ದಾರೆ. ಯಾವ ಥರ ಲೈವ್ ಮಾಡಿದ್ದಕ್ಕೆ ನಿಮಗೆ ತೊಂದರೆ ಆಯಿತು ಅರಿನಾ? ಅದು ಅಕ್ಕ ಗ್ರೀನ್ ಸ್ಕ್ರೀನ್ ಲೈವಲ್ಲಿ ನಾನು ಹಾಕಿದ್ದನ್ನೇ ಹಾಕಿದೆ. ಗ್ರೀನ್ ಸ್ಕ್ರೀನ್ ಲೈವಲ್ಲಿ ಅದರಲ್ಲಿ ಸ್ವಲ್ಪ ಪ್ರಾಬ್ಲಮ್ ಆಯ್ತಕ್ಕ. ಗ್ರೀನ್ ಸ್ಕ್ರೀನ್ ಲೈವ್ ಅದರಲ್ಲಿ ಪ್ರಾಬ್ಲಮ್ ಆಯಿತು. ಅವು ಕುಲ್ಲಿನಾರು ಏರು ಗೊತ್ತಾ? ನಾಗದೇವತೆ ಅತ ಓಲಿಯೇ ಓಲು ಕುಲ್ಲುದುನು ಶರತ್ ಬ್ರದರ್. ಅಕ್ಷಯನಿಕ್ ತಂಕೌಂಡ ಬಲ ಈ ಉಲ್ಲಲ ಉಲ್ಲಲ ಬಲ ಮನೊಂದುಲೇರ್. ಅಕ್ಕ ಗುರ್ತ ಉಂಡ? ಗುರ್ತೊಂಡು ರೆಡ್ ಬುಲ್ಲು ಗುರ್ತೊಂಡು. ಸಾರಿ ಅವೇ ಬಲೆ ಬಲೆ ರೋಹನ್ ಬಲೆ welcome. ಐಗೆ ಮುಂದೆ ಸರಿ ಇಜ್ಜಿ ಅಂದ ಗೊತ್ತುಚಿ. ಉಲ್ಲಾಳ ಓಲು ಉಲ್ಲ ಪನ್ ನೈಸ್ ವಿಡಿಯೋ ಅಂತಿದ್ದಾರೆ. ಆಯನ ಆಯೆ ಏನ ಮಲ್ಪುವೆ ತೂಕ ಪನೊಂದುಲ್ಲೆರ್. ಶರತ್ ಬ್ರೋ ನಮಸ್ತೆ ಪನೊಂದುಲ್ಲೆರ್. ಇನ್ಸ್ಟಾಡ್ ಕೊರು ನಿನ್ನ ಇನ್ಸ್ಟಾ ಐಡಿ ಕೊರು ನಿನ್ನ ಅಂದಿದ್ದಾರೆ. ಸೈಡ್ ಆಯ್ ಅಕ್ಕ. ಅಡುಗೆ ಮನೆಯಲ್ಲಿ ಸೌಂಡ್ ಬರ್ತಾ ಇದೆ ಅಕ್ಕ ನೋಡಿ ಕಡೆ ಆ ಕಡೆ. ಏನಿಲ್ಲ, ಅಡುಗೆ ಮನೆಯಲ್ಲಿ ಏನಿಲ್ಲ. ಅವರು ಮಲಗಿದ್ದಾರೆ, ಯಜಮಾನ್ರು ಮಲಗಿದ್ದಾರೆ. ಈ ಸೌಂಡು ಏನಿಲ್ಲ. ಬೆಂಕಿ ಲೈವ್ ಅಂತಿದ್ದಾರೆ. ನಮ್ಮ ಅಕ್ಕಲ ಲೈವ್ ಅಂತಿದ್ದಾರೆ. ಈರ್ ಅಕಲೆಗ್ ಪೂರ ಟೆನ್ಷನ್ ಮಲ್ಪೊಡ್ಚಕ್ಕ ದಾಲ ಮಲ್ತಂಡಲ ಪಲ್ಲೆ ಮಲ್ತೆಂಡಲ ಪಲ್ಲೆ. Okay Akshay, challenge okay done. ಏ ಚೊರಪಟ್ಟು ಚಾಲೆಂಜ್ ಪಾಡುಜು ಮಾರಯ್ಯಾನ್. ಚಾಲೆಂಜ್ ಪಾಡ್ರೆ ನಿನ್ನಂಚಿಲ್ಲಕ ಎಂಗಿ ಫ್ಯಾಮಿಲಿ ಬಿಡ್ದು ಇಜ್ಜಿಯಾನ್. ಎಂಗ್ ಫ್ಯಾಮಿಲಿ ಉಂಡವೆ ಯಾನ್ ಮರ್ಯಾದೆ ದೇವಸ್ಥಾನ ಇಲ್ಲಾಡ್ ಬೈದು ನಾಲ್ ಗೊತ್ತಂಡ. ಎಂಕುಲು ಬಡವಿರ ಬಡವಿರ್ನ ಇಲ್ಲಾಡ್ ಬತ್ ಪುಟ್ಟುದು ಬಲದ ಮಲ್ಲಾದ್ ಬೈದಿನ ಎಂಕುಲು ಜೋಕುಲು. ಇತ್ತೆ ಎಂಕುಲು ಈ ಸ್ಥಿತಿಟ್ ಉಲ್ಲ ಪಂಡ ಎಂಕಲ್ನ ದೇವೆರೆ ಉಂದು. ಇಡಬಲೆ ಇಡಬಲೆ ಓರಿ ಟ್ರೋಲ್ ಮಲ್ಪೇಗಿ ಇಂಕ್ ಬಲೆ ಇಡೆ. ಈ ರಂಗಿ ಪಾಡ್ದು ಬಲೆ ಇಡೇ ಬಲೆ ಇಡೇ ಬಲೆ ಟ್ರೋಲ್ ಮಲ್ಪ ಆಯ್ ಆಯ್ ಪಾತಿರ್ ನೀನ ಬಲ್ಲೆ ಪಲ್ಲೆ ಇಡೇ ಬಲೆ ಇಡೇ ಬಲೆ ಈರ್ ಇಡೇ ಬಲೆ ಬಲೆ ಬಂದತ್ತ ಆಯ್ಗೆ ನೆರಡು ಈನೆ ಬಂದ್ ಮಲ್ತೆ ಅವೇನು ಆಯ್ ಆಯ್ನ ಮಲ್ತೆ. ಈ ರಂಗಿ ಪಾಡಂದ ರುಚಿ. ಹಾಂ ಹಾಂ. ಅಯ್ಯೋ ದೇವ, ರೆಸ್ಪೆಕ್ಟ್ ಗಾಯ್ ದೇವರು ಇಂದು ಪಣೋದುಲ್ಲೇರು. ಮುಂಬೈ ಸ್ಕೂಲ್ ಚೇರ್ಮನ್ ಲೈವ್ ಹೌದು ತಮ್ಮ. ಶರತ್ ಬ್ರೂ ಏರು ಪಣಂದುಲ್ಲೇರು. ರೆಡ್ ಬುಲ್ ಅವರೇ, ಯಾಕೆ ಮೆಸೇಜ್ ಡಿಲೀಟ್ ಮಾಡಿದ್ದು? ಅಶು ಪಣಂದುಲ್ಲೇರು. ಅಶು ಬಾಯ್, ಗುಡ್ ನೈಟ್ ಪಣಂದುಲ್ಲೇರು. 30 30 ಆಂಡ್ చెప్పು ಜರ ಮೀರಿ ನೆನ್ಪು ಮಲ್ಪರ ಬರ್ನೆ. ಗಾಯತ್ರಕ್ಕ ಇದ್ದೀನಿ, ನಮಸ್ತೆ. ವನಸು ಆಂಡೆ, ಪುನೀತ ಆಂಡೆಣ್ಣ. ಚರಪಟ್ಟ ನಿನ್ನ ಇನ್ಸ್ಟಾ ಐಡಿ ಕೊರು ಪಣಂದುಲ್ಲೇರು. ಅಕ್ಷಯ್, ಪಿನ್ I pin ಮಾಡಿ ಸಿಸ್ ಅಂತಿದ್ದಾರೆ. ಅನ್ವಿ, ಅನ್ವಿ ಅವರೇ, ನಿಮ್ಮ ಚಾನಲ್ ಇದೆಯಾ? ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ, ಪಿನ್ ಮಾಡುವ. ಜಿತೇಶ್ ಅಂತಿದ್ದಾರೆ. ಅಕ್ಷಯ್, ಬಲೆ ಬಲೆ ಯಾನು ನಾ ನಾಡಿ ನೀವು ನಾಡೊಂದು ಕಡಿತೀರಿ. ಮಲ್ಲೇಶ್ ನಮಸ್ತೆ ಅಂತಿದ್ದಾರೆ. ಹಾಂ, ನಮಸ್ತೆ ಮಲ್ಲೇಶ್ ಅವರೇ. ಜಿತೇಶ್ ಅಣ್ಣ ಶುಭರಾತ್ರಿ ಪಣಂದುಲ್ಲೇರು. ದಾದೆ ಕಜಿಪು ಇರೇಕು ಎಂಕ್ ಕೋರಿ. ಓಕೆ ಶರತ್ ಬ್ರೋ ಪಣಂದುಲ್ಲೇರು. ಶರತ್ ಪಣಂದುಲ್ಲೇರು. ಅದು ಕುಕ್ಕರ್ ದಿಗಿಲು ಬಿಗಿಲು ಉರ್ತಿನಂದು. ಅದು ಕುಕ್ಕರ್ ಬಿಗಿಲು ಉರ್ತಿನಂದು. ಕುಕ್ಕರ್ ತೀತುಜಿಯೇ ಅವು ಎನ್ನ ಯಜಮಾನ್ರು ಲಕ್ಕದು ನಿಂಗೆ ಗೊತ್ತೇಜಿ. ಮಲ್ಲೇಶ್ ನಮಸ್ತೆ. ವನಸಾಂಡೆ ಕೇನೊಂದುಲ್ಲೇರು. ವನಸಾಂಡೆ ರೆಡ್ ಎನ್ನ ಇರ್ನಾಂಡೆ ಇರ್ನ ವನಸಾಂಡೆ. ಇನಿ ಅಮಾವಾಸ್ಯತೆ ಕಾಂಡೆ ಕಸಾಯಿ ಪರ್ತಾರೆ ಇಜ್ಜಿಯ ಜಗದೀಶ್ ಅಣ್ಣ ಕಸಾಯಿ ಪರ್ತುಜಿ. ಶರತ್ ಪಣಂದುಲ್ಲೇರು. ಜಾಯ್ಗ್ ಜಿತೇಶ್ ಡಿಲೀಟ್ ಮಾಡ್ತೀನಿ. ಜಿತೇಶ್ ಪ್ರೂಫ್ ಪಣಂದುಲ್ಲೇರು. ಬಂತು ಬಾತ್ ಅನ್ನುತ್ತೆ ಅಕ್ಕ ಚಿಕನ್. ಅದು ನಿಂದು ನಿಂದು ಭಾವ ಅಲ್ಲಿದ್ದದ್ದು. ಬಲೆ ಅಣ್ಣ ಪಣಂದುಲ್ಲೇರು. ಶಶಿಕಾಂತ ದಾದಗಾಯಿ ಪಣಂದುಲ್ಲೇರು. ವಾಯ್ಸ್ ವಾಯ್ಸ್ ಕೇನು ಜಿ ಕೇನುಂಡು ಇತ್ತ ಕೇನುಂಡು. ದಾದೆ ಶರತ್ ಪಣಂದುಲ್ಲೇರು. ಬಲೆ ಅಣ್ಣ ಇರು ಆ ನಾಯಿ ಚಲಿ ಬುಡ್ಪಲಿ ಪಣಂದುಲ್ಲೇರು. ಮೂರ್ತಿ ಅಕ್ಕ ಆಯಿ ಐಡಿ ಕೊರಿ ಎಡ್ಡ ಚೂರು ಪಲ್ನೆ ಅವೇ ಎಂಕ್ ಐಡಿ ಕೊಡ್ತು ಚೇರ್. ಅರಿನ ಮೇಡಮ್, ಎಂಕ್ ಇರ್ನ ಮಿತ್ತು ರೆಸ್ಪೆಕ್ಟ್ ಉಂಡು, ಇತ್ತೆಲ್ಲ ಉಂಡು. ಇರೇನ ಲೈವ್ ಯಾನ್ ಸಪೋರ್ಟ್ ಮಲ್ಪುವೆ, ಆಂಡ ಇರೇನ ಟ್ರೋಲ್ ಮಲ್ಪುವೆ ಜಿ. ಇರು ಪೋಡಿಯೊಡ್ಚಿ, ಎಂಕ್ ಇರೇನ ಕೋಪ ಬರಪೇರ ಖುಷಿ ಇಪ್ಪುಂಡು. ದಿಪ್ Dimple queen, I really sorry madam. ಅಂಚತ್ ಎನ್ನ ಹಸ್ಬೆಂಡ್ ಪಂಡೇರು ದಾದ ಗೊತ್ತುಂಡ? ಎನ್ನ ಹಸ್ಬೆಂಡ್ ಮೂಲೆ ಉಲ್ಲೇರು. ಇರು ಎನ್ನ ಕೋಪ ತೂವರ ಪಂಡದು ಇರು ಎಂಕ್ ಟ್ರೋಲ್ ಮಲ್ಪೆನ್ ಪನ್ಪುನತ್. ಎನ್ನ ಹಸ್ಬೆಂಡ್ ಉಲ್ಲೇರು. ಎನ್ನ ಹಸ್ಬೆಂಡ್ ಸಪೋರ್ಟ್ ಯಾನ್ ಲೈವ್ ಮಲ್ಪುನಿತ್ತೆ. ಯಾನ್ ಇತ್ತು ಇತ್ತೆ ಉಡು ಆನ್ ಚೋಕ್ಲೇಟ್ ಪಾತೆರೊಂದು ಉಲ್ಲೆ ಪಂಡ ಎನ್ನ ಹಸ್ಬೆಂಡ್ನ ಎದುರು ದಿವೊಂದು ಯಾನ್ ಪಾತೆರ್ನು they ಪಂಡ ಎಂಕ್ ಎನ್ನ ಹಸ್ಬೆಂಡ್ ಸಪೋರ್ಟ್ ಉಲ್ಲೇರು. ಎನ್ನ ಸಪೋರ್ಟ್ ಎನ್ನ ಹಸ್ಬೆಂಡ್ ಇಪ್ಪರ ಪೋದು ಯಾನ್ ಇತ್ತು ರಾತ್ರಿ ಲೈವ್ ಮಲ್ತೊಂದುಲ್ಲೆ ಗೊತ್ತಂಡ. ಅವು ಇತ್ತೆಲ ಎನ್ನ ಎದುರುಡು ಉಂತೊಂದೇರು ಗೊತ್ತಂಡ. ಓಲ್ಲ ಇಜ್ಜೆರ್ ಆರ್, ಮೂಲೆ ಉಲ್ಲೇರು ಮುಲ್ಪನೆ ಗೊತ್ತಂಡ. ಇಂಕ ಏರ್ಲ ಸಪೋರ್ಟ್ ದಾಂತ ಇಜ್ಜಿಯಾನ. ಎನ್ನ ಹಸ್ಬೆಂಡ್ ಏಪೋಲ ಎನ್ನ ಪಿರವುಡು ಉಲ್ಲೇರು. ಯಾನ್ ದುಂಬು ಪೋಪಿನ ಆರ್ ಪಿರಾಡು ಉಲ್ಲೇರು. ಯಾನ್ ಉಲ್ಲೆ ಪೋಂದು ಅವು ಎನ್ನ ಧೈರ್ಯ ಅಂಚದೆ ಅನ್ಪತ್ತಿರ್ವೆ. ಸರ್ಕಾರ್ಸಿ ಬತ್ತುಂಡು ಪೂರ ಯಾನೆ ಪ ಪನ್ಪೋಲು ಏನೇ ಸನಾರ್ಸಿ ಬತ್ತುಂಡು ಯಾನೆ ಪನ್ಪೋಲುಂದು. ಆ ಅಕ್ಕ ವನಸಾಂಡ್ ಅಕ್ಕ ಅಂದೆ ಆಂಡೆ ಇತ್ತೆ ತೂಲೆ ಆಯನ ಮೆಸೇಜ್ ಅಂದು. ತುಯ್ಯೆ ತುಯ್ಯೆ. ಪಿನ್ ಐಡಿ ಯಾರು ಅಂತಿದ್ದಾರೆ. ಪಿನ್ ಐಡಿ ಒಬ್ರು ಪಿನ್ ಮಾಡ್ಲಿಕ್ಕೆ ಅಂದ್ರಪ್ಪ ಅನ್ವಿ ಅಂತ. ಅಶು ಸರತ್ ನಮಸ್ತೆ. ಪಿನ್ ಮಾಡಿದ್ದಕ್ಕೆ thanks ಸಿಸ್. ಅನ್ವಿ, ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗಿ. ನಿಮ್ಮದು I D ಇದೆಯಲ್ವಾ? ಆಸು ಸಿಸ್ಟರ್ ಆರ್ನ ಚಾನಲ್ ಉಂಡ ತುಲೆಯವರ ಅನ್ವಿನ. ಸುಬ್ರಹ್ಮಣ್ಯ hi. Jitesh thank you. Akshay thank you. Harini ದೇವರೇ ಯಾನ್ ಉಲ್ಲೆ ದೇವರೇ ಉಲ್ಲೆ ಎಂಕುಲು ಪೂರ ಉಲ್ಲ. Thank you Sharath, thank you. ಎನ್ನ ಯಜಮಾನ್ರು ಯಾಪೋಗ್ಲು ಎಂಕ್ ಸಪೋರ್ಟ್ ಉಲ್ಲೇರು, 100 ಸಪೋರ್ಟ್ ಉಲ್ಲೇರು ಆರ್. ಆರ್ನ ಸಪೋರ್ಟ್ ಯಾನ್ ಇತ್ತೆ ಲೈವ್ ಮಲ್ತೊಂದುಲ್ಲೆ ಗೊತ್ತಂಡ ಅತ್ತೆ. ಹಾಯ್ ಅನ್ವಿ ಅಕ್ಕ ಅಂತಿದ್ದಾರೆ. ಅನ್ವಿ ಸಿಸ್, ನೀವು ಚಾನಲ್ ಮಾಡ್ ಮಡ್ಕಿದೀಯಾ? ಆಶು ಉಂಡೆ ಅರ್ನ ಚಾನಲ್. ಶರತ್ ಬ್ರೂ ಸೈಡ್ ಪೋಂದುಲ್ಲೆ ಬರ್ಪೆ ದೂರ ಪೋಪಿಲಿ. ಸೈಡ್ ಪೋದುಲ್ಲೆ ಬರ್ಪೆ ಓಡೇ ಪೋಪಿರಿ. ಅಕ್ಷಯ್ ಕ್ರಶ್ ಬ್ರೂ ಯಾನ ದಾಲ ಪಂಡಿನಿ ಬೇಜಾರಾಂಡಿ ಕೇನೊಂದುಲ್ಲೇರು. ಕ್ರಿಶ್ ಬ್ರೂ ಏರಿಯಾವು ಶಶಿಕಾಂತ್ ಅರೇನ ದಾಲ ಇಜ್ಜಿ ಪನೊಂದುಲ್ಲೇರು. ಸಿಸ್ ಪಿನ್ ನೋ ಚಾನಲ್ ಇಜ್ಜಾ? ಓಕೆ ದೆಪ್ಪು ಅವೇ ಮರ್ಲು ಮರ್ಲು ಏ ದೆತ್ತೆ ಅವೇ ಬೋಡುಂದೆ ಬರ್ಪಿನ ಕೆಲವು. ಪಿನ್ ಇಜ್ಜತೆ ಚಾನಲ್? ಓಕೆ ದೆತ್ತೆ. ಆ್ಯಂಗಲ್ ಕ ಒಂಜಿ ಆ ಓಯೆ ಅರೆಗಲಾಡು ಅರೆಗಲ ಒಂಜಿ ಎನ್ನ ಮೋನೆ ತೋಜುಜಿ. ಈರ್ನ ಮೋನೆ ತೋಜಿ, ಎನ್ನ ಮೋನೆ ತೋಜ. ಈತ್ ಮಲ್ಲ ಮೋನಿ ಉಂಟು ಮಾರ್ರೆ, ಉಡಿ ತೋಜುಜಿಯೇ. ಓ ಸುಬ್ರಹ್ಮಣ್ಯರೇ, ಚಾನಲ್ ಇಲ್ಲ ಇಲ್ವಾ? ತೆಗ್ದೆ. ಎರೆಗ್ ಮರ್ಲಿ ಎಂಕ ಅತ್ತಿ ಯಾರು ಚಾನಲ್ ಉಂಡು ಉಂಡು ಪಿನ್ ಮಲ್ಪರ ಪನ್ಕಿ నేను ಪಿನ್ ಮಲ್ತೀನಿ ಮಾರ್ರೆ. ಅಶು ಇದ್ದೀರಾ ಅಂತಿದ್ದಾರೆ ಜಿತೇಶ್. ಅಶು ಉಲ್ಲೇರಿಯೇ. ಅಶು ಎನ್ನನ್ ಬುಡ್ದು ಪೋಪುಜೇರು. ಬೆಸ್ಟ್ ಸಿಸ್ಸಾರ್ ಎನ್ನ ಗಾಯತ್ರಿ ಸಿಸ್ಲ ಉಲ್ಲೇರಿ. ಅರ್ನ ಚ ಎಲ್ಲ ತೂಜಿನ ಮಿನಿ ನನ್ನ ಬಿಡ್ತು ಮಾಡಿ. ಹಣದಿಂದ ಬರುವ ಗೌರವ ದೀಪದ ಬೆಳಕಂತೆ. ದೀಪದ ಎಣ್ಣೆ ಇರುವವರಿಗೆ ಮಾತ್ರ ಆ ಒಳ್ಳೆತನ ಸಿಗುವುದು. ಸಿಗುವ ಗೌರವ ಸೂರ್ಯನಂತೆ ಸೃಷ್ಟಿ ಇರುವವರಿಗೆ. ಹೌದು. ಇದೀನಿ ಜಿತೇಶ್ ಅಣ್ಣ ಅಂತಿದ್ದಾರೆ. ಯಾನ್ ಏರ್ನಲ ಸಪೋರ್ಟ್ ಅಂತ ಲೈವ್ ಮಲ್ಪುಜಿ. ಮೈನ್ ಎನ್ನ ಸಪೋರ್ಟರ್ ಪಂಡ ಎನ್ನ ಹಸ್ಬೆಂಡ್ ಉಲ್ಲೇರ್ ಒಟ್ಟುಗು. ಗಾಯಸಿಸ್ಡ ಕೋಪ ಎನ್ ದಾಯಿಗ್ ಜಿತೇಶ್ ಕೋಪ ಇರೆಗೆ ಏಪ ಮರ್ಲು ಸುರೈನಿಗೆ ಸರತ್ ಬೆಸ್ಟ್ ಆಯಿ ಬಾವ. ಬಾವ ಹೋದ್ರು. ಅವರು ಟ್ರೋಲ್ ಬಗ್ಗೆ ಮಾತಾಡುವಾಗ ಬಂದರು ಅವರು. ಯಾಕೆ ಟ್ರೋಲ್ ಬಗ್ಗೆ ಮಾತಾಡ್ತಿದ್ದೀರಾ? ಎಂತಾಯಿತು? ಏನಾಯಿತು? ನೀನು ಹೆದರ್ಕೋಬೇಡ, ಏನೂ ಆಗಲ್ಲ ಅಂದರು. ಎನ್ನಲ್ಲ ಚಾನಲ್ ಇಜ್ಜಿಯೇ. ಏನ ಚಾನಲ್ ಇಜ್ಜಿನ ಮಲ್ಲೇಜಿ ಶಶಿಕಾಂತ್ ಗುರ್ತೊಂಡತೆ ಕುರಿ ಹೈಡಿದ್ದರು. ನಾವು ನಾಯಿ ಆಗ್ತೇವೆ. ಏ ಅಶು, ಇಜ್ಜಿ ಅಶು. ಜೈ ಅಕ್ಕ ಬಾವ, thank you. ಕೂಜಲು ಕೂಜಲ್ ಮಾತ್ರ ತೋಜಿನಿ. ಕೂಜಲ್ ಎದುರು ಪಾಡ್ದೀನಿ. ದಾಯಿಗ ಜಿತೇಶ್ ಬ್ರೂ ಪನೊಂದುಲ್ಲೇರು. ಅಶು ಪನೊಂದುಲ್ಲೇರು. ಕ್ರಿಶ್ ಬ್ರೂ ಬಲೆ ಏರಿಯವು. ಕ್ರಿಶ್ ಬ್ರೂ ಶಶಿಕಾಂತ್ ಯಾನ್ ಪೋಪೆ ದೂರೇ ಬಟ್ರೆ ಪೋಪಿನಿ ಉಂದುಲೇ ಬಟ್ರೆ. ಏತಾನ್ 11 ಗಂಟೆಗೆ ಯಾನ್ ಪೋಪೆ. ಬೊಕ್ಕ ನಿಗಲ್ಲ ಪೋಲಿ. ಪತ್ತೊಂಜಿಗೆ ಪೋಪೆ ಅನ್ ಪತ್ತೊಂಜಿಗೆ. ಎನ್ನ ಮೆಸೇಜ್ ತೋಜಿನೇ ಇಜ್ಜಿ ಅರೆಗ್ ಚೂರ್ಲ ಮೋಕೆನೇ ಇಜ್ಜಿ ಅರೆಗ್. ಅಯ್ಯೋ ಜಿತೇಶ್, ಈರ್ನ ಮೆಸೇಜ್ ತೋಜುಂಡು. ಆಂಡ ಮೋಕೆ ಇಪ್ಪರ ಕಾರಣ ಈರ್ನ ಬ್ಲೂ ಇಜ್ಜಿ. ಬ್ಲೂ ಕೊರಂಡ ಮಲ್ಲ ಜನ ಮಲ್ಪುವಾರ್ ಈರ್. ಬೊಕ್ಕ ದಾದೆ ಪನೊಂದುಲ್ಲೆರ್. ಉಂತುಲೆ ಈರ್ದಾಯಿ ಬುಲ್ಪುಡು. ಬುಲ್ಪೊಡ್ಚಿ ಬುಲ್ಪೊಡ್ಚಿ. ನಿಗೆಲ್ಲ ಸಪೋರ್ಟ್ಲ ಉಂಡೆಂಕ್. ನಿಗೆಲ್ಲ ಸಪೋರ್ಟ್ ಉಂಡತಾ? Thanks. ನಿಗಲ ಸಪೋರ್ಟ್ಗೆ ಯಾಪಗ್ಲ ಚಿರ ಋಣಿ ಆದಿಪ್ಪು ಅವೇ. Thank you so much. ಇತ್ತೆವರ ಕಣ್ಣು ತೋಜುಂಡು. ಇತ್ತೆವರ ಕಣ್ಣು ತೋಜುಂಡು. ಕಣ್ಣು ಉಂಡು ಮಾರ್ರೆ ಮಲ್ಲ. ಪೂಜಾ ಸಿಸ್ಟರ್, ಆಯ್ ಅಕ್ಕ, ಆಯ್ ಪೂಜಾ, welcome. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಆರಾಮಿದ್ದೀರಾ? ಬ್ಲೂ ಬೊರ್ಚಿ, ಬ್ಲೂ ಬೊರ್ಚಿ ಪನ್ಪರ. ಇಟ್ಲ ಒಂಜಿ ಮಲ್ಲದಿಗೆ ಕೂಡ. ಆ ಮಲ್ಲದಿಗೆನ್ ಫಸ್ಟ್ ಬುಡ್ಲೆ ಜಿತೇಶ್. ಬ್ಲೂ ದೆತೋನಿ ಫಸ್ಟ್. ರೆಡ್ ಬುಲ್ ದಾದೆ ಅಂಡ್ ಎಂಚ ಅಂಡ್ ದಾದ ಅಂಡ್ ಬಡೈ ಬಾಡೈ ಮುಗ್ಗಿಂಡು ಪೋಯಿ ಇಜ್ಜಿ. ಓಯ್, ಪತ್ತೊಂಜಿ ಗಂಟೆ ಪೋಲೆ ನಲ್ಲ ಒಂತೆ ಪೊರ್ತು 10 ನಿಮಿಷ. ಇಜ್ಜಿ ಯಾನ್ ಪಾಪಿ. ಓ ಇಜ್ಜಿ ಶರತ್ ಬ್ರದರ್. ನಿಗಲ್ನ ಸಪೋರ್ಟುಡು ಯಾನ್ ಉಲ್ಲೆ, ಓಕೆನಾ? ಅಂಚುಡು ಎನ್ನ ಯಜಮಾನ್ರನ್ನ ಸಪೋರ್ಟ್ಲ ಉಂಡು ಇಂಕ. ಅಂಚ ಹೆದರಕ್ಕೂ ಬೇಡ. ರೀಲ್ಸ್ ನಾ ಮಾಡು ಆದ್ರು ಅಂದರು ಅಕ್ಕ. ಟ್ರೋಲ್ ಆದರೆ ಆಗಲಿ ಅದರ ಆದರೆ ನಿಮ್ಮ ಭಾವ ಅಕ್ಕ ಅಂದರು. ಟ್ರೋಲ್ ಆಗೋದಾದ್ರೆ ಆಗಿ, ನೀನು ಮಾತಾಡಬೇಡ ಅವರಿಗೆ, ಏನು ಬೈಬೇಡ ನೀವು ಅವರಿಗೆ ಅಂದರು. ಏನು ಪೋಪೆ ಈರ್ ಪೋಪಿನಿ. ಓ ಅಂದಿ ದಾಯಿ. ಇವತ್ತು ನಾನು ವಾಚ್ ಟೈಮ್ 3001 ಆಯಿತು. ನನಗೆ ತುಂಬ ಹ್ಯಾಪಿ. ವಾವ್ ವಾವ್, ಕಂಗ್ರ್ಯಾಚುಲೇಷನ್ ಪೂಜಾ ಅವರೇ. ಹಾಫ್ ಮೋನಿಗೆ ಹಾಕ್ಬೋಗಿ ಹಾಕಬೇಕಿತ್ತು. ಹಾಫ್ ಮೋನು ಆಯ್ತಾ ನಿಮ್ಮದು? ಮೋನು ಆಗಿದೆಯಾ ನಿಮ್ಮದು? ಹರೀಶ್ ಬ್ರೂ ಯಾನ್ ಮಾತ್ ಮಾ ಹರೀಶ್ ಬ್ರೂ ಯಾನ್ ಮಾತೆರ್ಲ ಪಣ್ಣೆ ಅತ್ತು ಬೇಜಾರು ಮಲ್ಪೊಡ್ಚಿ ಪನೊಂದುಲ್ಲೇರು. ಕ್ರಿಶ್ ಬ್ರೂ, ಕ್ರಿಶ್ ಬ್ರೂ ಏರಿಯವು. ಪೂಜಕ್ಕ ಪನೊಂದುಲ್ಲೇರು. ಹಾಂ ಅಕ್ಕ, ಅದು ಅನ್ವಿ ಪೇಕ ಐಡಿ. ಹೌದಾ? ಒಂದು ಓವು ಪೂಜೆ ಪೂಜಾ ಪೂಜೆ ಪೂಜಾ ಪೂಜಾ ನಮ್ಮ ಸಿಸ್ಟರ್ ಪೂಜಾ ಅಕ್ಕ. ಹೇಗಿದ್ದೀರಿ ಅಕ್ಕ? ಆರಾಮ ಅಂತಿದ್ದಾರೆ. ಒರಿಜಿನಲ್ ಐಡಿ ಅನ್ವಿ ಅಲ್ವಾ? ಅದಕ್ಕೆ ನಾನು ತೆಗ್ದೆ. ಶರತ್ ತೆಲ್ಪುನು. ಯಾರು ಬುಲಿಪೊಡ್ಚಿ ಲೈವ್ ಬಿಟ್ಟು ಬುಲಿಪೊಡ್ಚಿ ಬಿಟ್ಟು ಬಲಿಪೊಡ್ಚಿ. ಯಾರು ಬುಲಿಪೊಡ್ಚಿ ಲೈವ್ ಬಿಟ್ಟು ಬಲಿಪೊಡ್ಚಿ, ಓಕೆನಾ? ಪೂಜಾ ಪೂಜಕ್ಕ ಊಟ ಆಯ್ತಾ? ಏನು ಸ್ಪೆಷಲ್ ಇವತ್ತು ಅಂತಿದ್ದಾರೆ ನಮ್ಮ ತಮ್ಮ. ಈರ್ನ ಮೋನೆ ತೋಜುಜಿ. ಎನ್ನ ಮೋನೆ ತೋಜುನ್ ಮಾರೆ ತುಲೆನ್ ಮೋನೇನೆ. ಎನ್ನ ತರೇನು ಮಾತ್ರ ಎದುರು ಪಡೊಂದೆ ಆತೆ. ಮೋನೇನೆ ಎನ್ನ. ದಾಯಿಗೆ ಶರತ್ ಪನೊಂದುಲ್ಲೇರು. ಶುಭಾಶಯಗಳು ಪೂಜಾ ಪನೊಂದುಲ್ಲೇರು. ನಮಸ್ತೆ ಪನೊಂದುಲ್ಲೇರು. ನಾನು ಹಾಯ್ ಆಂಟಿ. ನಾನು ನಿಮ್ಮ ನನ್ನ ಮನೆ ಕಕ್ಕಸ್ ತೊಳಿಲಿಕ್ಕೆ ಬಾ, ಆಯ್ತಾ? ನೀನೇ ಹಾಕಿದ್ದಲ್ವ ಮೆಸೇಜ್ ನನಗೆ? ನನಗೆ ಮೆಸೇಜ್ ಹಾಕಿದ್ದು ನೀನೇ ಅಲ್ವಾ? ನನ್ನ ಮನೆ ಟಾಯ್ಲೆಟ್ ತೊಳಿಲಿಕ್ಕೆ ಬಾ. ನಿನ್ನ ತಾಯಿಯನ್ನು ಕಳಿಸು. ನಿನ್ನ ಮನೆ ನಾನು ತೊಳಿತೀನಿ, ಆಯ್ತಾ? ಆಯಿತಾ? ನೀನೇ ಹಾಕಿದ್ದಲ್ವ ನನಗೆ ಮೆಸೇಜ್ ನನ್ನ ವಿಡಿಯೋಗೆ ಬಂದು. ಯಾನ್ ಪೋಪೆ, ಬಾಯ್ ಮಾತೆರೆಗ್ಲ ಬಾಯ್, ಶುಭರಾತ್ರಿ. ಜಿತೇಶ್ ಪೋಪಿನಾ? ಪೂಜಾ ಅಕ್ಕ, ಭೀಮಾ ಅಮಾವಾಸ್ಯೆಗೆ ಪೂಜೆ ಮಾಡಿದ್ರ ನಮ್ಮ ಭಾವಂಗಿ ಅಕ್ಕ ಅಂದಿದ್ದಾರೆ. ನನಗೆ ಕೊಟ್ಟಿದ್ದಾರೆ, ಸೀರೆ ಕೊಟ್ಟಿದ್ದಾರೆ ಮತ್ತು ಇದು ಕೊಟ್ಟಿದ್ದಾರೆ ನನ್ನ ಯಜಮಾನರು ಇವತ್ತು. ಇದು ಇದು ಕೊಟ್ಟಿದ್ದಾರೆ. ಪೂಜೆ ಪೂಜೆ ಮಾಡಿಲ್ಲ ಅಷ್ಟು, ಅದರ ಸೀರೆ ಮತ್ತು ಇದು ತಂದು ಕೊಟ್ಟರು. ಖುಷಿ ಆಯಿತು. ಜೀವನದಲ್ಲಿ ಅದೇ ಬೇಕಲ್ವ? ಪೂಜಾ ಅಕ್ಕ, ನಾಳೆ ಇದೇ ಅಕ್ಕ ಅಂತಿದ್ದಾರೆ. ಮಳೆ ಇದೆಯಾ ಅಕ್ಕ? ಭರತ್, ಭರತ್ ಅಲ್ಲ, ಭರತ್ ಟೆಕ್ ಅವರು ಹೇಳಿದರು, ಫುಲ್ ಆದಾಗ ಅಪ್ಲೈ ಮಾಡಿ, ಅಪ್ಪಗೆ ಬೇಡ ಅಂದರು. ಹೌದಾ? ಓಕೆ ಓಕೆ. ಯಾನ್ ಎಂಚ ಚಂಪತ್ ರಾಯ್ಗೆ ಪನ್ನಿ, ಯಾನ್ ಎಕ್ಕಡೆ ಸಂಪತ್ ರಾಯ್ಗೆ ಪನ್ನಿ. ಏರಿಯವು ಸಂಪತ್ ರಾಯ್ ಪಂಡ? ಆಯ್ ಬೆಸ್ಟು ಅಂತಿದ್ದಾರೆ, ಆಮೇಲೆ ಇಲ್ಲ ಅಂತಿದ್ದಾರೆ. ಸರ್ ತೆಲ್ಪೇರು. ಪಣಿತ್ ತಿರ್ತು ಪತ್ತಲೆ ಮೊಬೈಲ್, ಪಣಿತ್ ತಿರ್ತು ಪತ್ತನ್ ಪಂಡ ಎಂಚಯ್ಯೆ? ಹಿಂಗೆ ಗೊತ್ತಾಯ್ತು. Nice nice Subrahmanya. ಈ ರೀತಿ ಅದೇ ಪನಿತ್ತು ತಿರ್ತು ಮೊಬೈಲ್ ಬತ್ತಲೆ ಪಂಡ ಓಡೆ ಬತ್ತುಡಿಯೇ ಸುಬ್ರಹ್ಮಣ್ಯ? ಪಲ್ಲೆ ವರ ಇಂಕ್ ತೋಜತ್ ಕೊರ್ಲೆ. ಪೂರಾ ಕಜಾವು ಕಜಾವು ಕೇಸ್ ಅಲ್ಪ ಓಟೆ ಓವುಯೇ ಶಶಿಕಾಂತ್? ಎರೆ ಪನ್ನು ಶಶಿಕಾಂತ್? ಸೂಪರ್ ಪನ್ನೊಂದು ಮಾಡಿದ್ದೀನಿ ನೋಡಿ, ಶಾರ್ಟ್ ಅಲ್ಲಿದೆ. ಹೌದಾ ಪಾಪ ಜಿತೇಶ್. ಯಾನ್ ಬರ್ಪೆ, ಕುಲ್ಲೆ ಒಂತ ಉಂತುಲೆ, ಯಾನ್ ಚೋಚಿನಿ, ಯಾನ್ ಪೋಪೆ. ತೋಜುಜಿ ದಾದೆ ತೋಜೋಡು ಸುಬ್ರಹ್ಮಣ್ಯ? ದಾದ ತೋಜೋಡು? ಯಾನ್ ಸರಿ ಕುಲ್ದೆ, ಎನ್ನ ಮೋನೆ ತೋಜುನೆ ಜಮಾತೆರೆಗಳ ಪಲ್ಲೆವರ ಇರೆಗೆ ಯಾಪ ಯಾನ್ ಪಾಪ ಇನಿ ಯಾ ಯಾನ್ ಎರೆನನ್ನಲ ಕಿರ್ತಿನೇನು ಪಾಪ ಅವರೇ. ಏ ಜಿತೇಶ್, ಪಾಪಗೆ ಮೋನೆ ಮೋನೆ ತೋಜುನತಿ ಇನ್ನ ಸ ಮೊಬೈಲ್ ಸರಿಜ್ಜಿ ಪಲ್ಲೆ. ಜಿತೇಶ್ ಬ್ರೂ ಸ್ವಾರಿ ಪಣದಲ್ಲೇ. ರಾಮ ಮಂದಿರಡು, ಓ ರಾಮ ಮಂದಿರದ ಬಗ್ಗೆ ಪಾತೆರ್ನಾ? ಇಜ್ಜಿ ಪಣದಲ್ಲೇರು. ಸೌಖ್ಯ ಬುಡ್ಚಿ ದಾಲ ಬುಡ್ಚಿ ಈರ್ನ ಪೋಲೆ ಪಣದಲ್ಲೇರು. ಅತ್ತೆ, ಎನ್ನ ಮೋನೆ ತೋಜುಂಡ ಇಜ್ಜ ಪಲ್ನೆ? ಒಂದು ಹೈಡ್ ಆತಡ. ಪೂಜೆ ಎಂತಕ್ಕೆ ತಲೆ ತಿರುಗುದು? ಜಿತೇಶ್ ಬ್ರೂ ಪಣದಲ್ಲೇರು. ಮೊಬೈಲ್ ಸರಿ ಉಂಡು. ಅರೆಗ್ ಮೆಸೇಜ್ ತೋಜುಜ ಅಂದು. ಅಯ್ಯೋ ದೇವಾ, ಇದೇ ಮೆಸೇಜ್ ತೋಜುಜ ಅಂದು. ಯಾನ್ ಸರಿ ಇರಲಿ ಮಾರ್ರೆ, ಯಾನ್ ಸರಿ ಇಟ್ಟು ಮೊಬೈಲ್ ಬತ್ತೊಂದು ಕುಲ್ದೆ. ಅತಿ ಎನ್ನ ಮೋನೆ ತೋಜುಜ ನಿಗ್ಲೇಗಿರಿಗ್ಲಾ? ಸುಬ್ರಹ್ಮಣ್ಯ, ಮೊದಲು ನಿಮ್ಮ ಮುಖ ಹೋಗಿ ನೋಡ್ಕೊಳ್ಳಿ. ಅತ್ತಿಯ ಸುಬ್ರಹ್ಮಣ್ಯ, ಈತ ಲಾಯ್ಕ್ ಮೋನೆ ತೋಜುನ್ ಮಾರ್ರೆ. ಮೋನೆ ತೋಜುಜಿ ಪನ್ಪರತ ಇಂಚಿನ ಅವಸ್ಥೆ ಮಾರ್ರೆ ಸುಬ್ರಹ್ಮಣ್ಯ ಇರ್ನ. ಮೆಸೇಜ್ ತೋಜುನು, ಮೋನೆ ತೋಜುನು, ಮೋನೆ ಇಂಚಿನ ಉಂಡು ಮರ್ಲೆ ನಲ್ಪುಂಡ ಈರಿ ಎನ್ನಡ ನನ ಪಾತೆರ್ರ ಬಲ್ಲಿ. ಓಕೆ ಬಾಯ್ ಜಾಯಿಗೆ ಜಿತೇಶ್. ಯಾನ್ ಪಾತೆರ್ರ ಬಲ್ಲೆ ಯಾನಾ ದಾಯಿಗ್? ಯಾನ್ ಪಾತೆರ್ರ ಬಲ್ಲಿ ದಾಯಿಗ್? ಈರ್ ತೋಜು ತೋಜುವರಿಯೇ, ಬೊಕ್ಕ ದಾಯಿಗ್ ಅಂಚ ಪನ್ಪಿನಾರು? ಹೊರ ಹೊರ ತೋಜುಂಡು ದಾದ? ಹೊರ ಹೊರ ತೋಜುಂಡಿಯೇ? ಈರ್ನ ನೆಟ್ವರ್ಕ್ ಇಜ್ಜಾಂದಿಯೇ. ಒಲ್ಲ ನೆಟ್ವರ್ಕ್ ಉಂತಿನಲ್ಲಿ ಉಂತುಲೆ ಪೋಲೆ. ಗುಡ್ ನೈಟ್ ಆಲ್ ಫ್ರೆಂಡ್ಸ್, ಎಲ್ಲ ಹೋಗಿ ಮಲ್ಕೊಲಿ, ಟೇಕ್ ಕೇರ್. ಆಯ್ ಕಿರಣ್, ಓಡೆ ಪೋಪಿನಿ? ಯಾನ್ ಈರೆನ ಮೋನೆ ತೂಯರೆ ಕುಲ್ದಿನಿ ಎನ್ಯರ ಅರಿನದೆ. ಎನ್ನ ಮೋನೆ ತೂಯರ ಕುಲ್ಲಿನ ಅತ್ತಿಯೇ? ಎನ್ನ ಮೋನೆ ತೋಚಿನ ಕೇಳಿದೆ. ಜೀವನೇ ಕಾಣುತ್ತೆ, ಜೀವನೇ ಕಾಣುತ್ತೆ, ಮತ್ತೆಂತ ತೋರ್ಬೇಕು? ಇನ್ನೇನು ತೋರ್ಬೇಕು? ಏರು ಜಿತೇಶ್ ಪಾತೆರ್ರ ಬಲ್ಲಿ ಪನ್ನಿ ಈರ್ ಅತ್ತಿಯೇ ಗಾಯತ್ರಿ ಹೋಗಿ ಯಾರ ಯಾನ್ ಯಾಪ ಪಂಡೆ? ನೀವು ಅವು ಒಂಜಿ ಟೆನ್ಷನ್ ಆಂಡ್ ಕೂಡ ಇಟ್ಟೊಂಜಿ ಟೆನ್ಷನ್ ಇಂಕ್. ಓ ಲೈವ್ ಓನರ್ ಚಸ್ಮಾ, ಟುಗೆದರ್ ಲೈವ್ ಹಾಕ್ತೀರಾ ನೀವು? ಟುಗೆದರ್ ಲೈವ್ ಹಾಕಿದರೆ ಇಂಗ್ಲೀಷಲ್ಲಿ ಬರುತ್ತೆ, ನನಗೆ ಅದೇ ಬೇಜಾರು. ಇಂಗ್ಲೀಷಲ್ಲಿ ಬಂದರೆ ಏನು ಮಾಡೋದು ಕಿರಣ್? ಇಂಗ್ಲೀಷಲ್ಲಿ ಬರ್ಪುಂಡತೆ, ಅವು ಚೇಂಜ್ ಮಲ್ಪುಂಡು ಎಂಚ? ಸೆಟ್ಟಿಂಗ್ ಮಲ್ಪುಂಡು ಎಂಚ? ಹಿಂಗೆ ಗೊತ್ತುಜ್ಜಿ. ಯಾನ್ ದಾದ ಮಲ್ತೆ ಜಿತೇಶ್ ಪಂಡೊಂದುಲ್ಲೆರ್. ಶಶಿ ಹಾಯ್, I love you. ಇರು ಅಂಜೆ ಪುರ I love you ಪಂಡ ಪೋವಿನಿ. ಆಮೇಲೆ ಜಾಸ್ತಿ ಇದ್ರೆ ಸರಿಯಾಗಿ ಕಾಣಲ್ಲ ಅಂದಿಯೇ. ಎಂಚಿನೆ ಕುಜಾಲ್ ತೋಜುನ್, ಅವು ತೋಜುನ್, ಉಂದು ತೋಜುನ್ ಮನ್ಪೆ ಸುಬ್ರಹ್ಮಣ್ಯ. ಯಾನ್ ಅವು ಬುಡಿಯೆ ಇತ್ತೆ ಮೂಲು ಅವು ಬುಡಿಯೆರ್ ಕೇರಿತ್ತು. ಅವು ಅವು ಏನೇ ಕಿರಿಕಿರಿ ಅತ್ತೆ. ರಗಾಲಿಚ್ಚಿ ಒಂದು ರಗಾಲಿಚ್ಚಿ ಅವು ಏರೇ ಕಿರಿಕಿರಿ ಒಂದು ರಗಾಲಿಚ್ಚಿ. ಈರು ದಾಲ ಮಲ್ಪುನೇ ಬೊರ್ಚಿ ಮಾರೆ ಪೋಲೆ ಲೇರು. ಜಿತೇಶ್, ಜಿತೇಶ್ ರಾಂಗ್ ಈರ್ನತೆ. ಇರ್ ಬ್ಲೂ ತೊಂಜಿಂಡ ಪಾಪ ಅರೆ ಮೆಸೇಜ್ ತೋಜುಜಿ. ಎಂಕ್ ಮಾತ್ರ ತೋಜಿನ ಅವು ಅರೆ ತೋಜುಜಿ ಮೆಸೇಜ್ ಅವು ಖಂಡಿತ. ಅಂಚ ದಾರ ಅಂಚ ಪಂಡೀರು. ಟೈಮ್ ಐತಾಂಡಿ? ನನ್ನ ಎಡಮ ನಿಮಿಷ ಉಲ್ಲೆ, 7 ನಿಮಿಷ ಉಲ್ಲೆ. ಅವ 7 ನಿಮಿಷ. ಸರ್ ತೂ ಸರ ತೂಲೆ ಜಿತೆ ಸಿಸ್ ಜಿತೇಶ್ ಬ್ರೂನ, ಜಿತೇಶ್ ಬ್ರೂನ ತಪ್ಪು ಬೊಕ್ಕ ಅರೇನೆ ಇಜ್ಜ ಪನ್ಪಿನಿ. ಈರ್ನ ತ ರಾಂಗ್. ಅವು ಬ್ಲೂ ಕೊರ್ನ ಯಾನ್ ಮಲ್ಲ ಜನ ಬ್ಲೂ ಕೊರ್ಚುಂಟು. ಬೊಕ್ಕ ಇತ್ತೆ ಬ್ಲೂ ಒಂದು ಪಂಡ ದಾದಾಂಡ್ ಗಾಯಿ ತೇರಿ ಗಾಯಿ ದೇವರೇ ದಾದಾಂಡಿಯೇ. ಈರು ದಾಯಿಗೆ ತೆಲಿಪುನು ಸರತ್ತು? ಸರತ್ತು ದಾಯಿಗ ತೆಲಿಪೇರಪ್ಪ? ದಾಯಿಗ ಗೊತ್ತಿಚ್ಚು ಬಾರಿ ಇಡು ತಪ್ಪರಿ. ನನ್ನ ಜಿತೇಶ್ನ ರಾಂಗ್ ಐನ್ ದಾಯ ಪಂಡ ಬ್ಲೂ ಬೊಡ್ಚಿ ಬಂಡೇರು ಎಂದಿತ್ತೆ ತಪ್ಪು ಪಂತ ಮರದ ತಪ್ಪು ಮರ ಮರ್ದತಿ ವರ್ದತ್ತ ವರ್ದತ್ ಆರ್ನತೆ ಒಬ್ಬರ. ಈರ್ ಬ್ಲೂ ಕೊರ ಕೊರ್ಲೆ ಪಂಡೆ ಹೆಂಗೆ ಕೊರ್ಪು ಚಿತ್ತಂಡ ಖುಷಿ ಆಂಡ್ ಅಂದೆ. ನನ್ನ ಯಾನ್ಲ ಪೋಪಿನಿ ಪಿದಾಡು. ಎನನ್ ಎರೆ ಏರ್ಲ ತೋ ತೋಜು ತೂತುಜೇರು. ಯಾನ್ ಏರ್ ಪಂದೇ ಗೊತ್ತುಜ್ಜಿ. ಯಾನ್ ತೂತೆ ಗೊತ್ತಂಡ. ಕಿರಣ್ ಕುಮಾರ್ ಯಾನೆ. ಈರ್ ಎರೆನ ಲೈವ್ಗ್ ಪೋಪರ ಅಕುಲು ಇರೆನ ಲೈವ್ ಬತ್ತೆಡ್ಡ ಮಾತ್ರ ಸುರುಟ್ ಶೂಟ್ ಅತೆ ಅಣ್ ಅರ್ಥ ಆಂಡೆ ಕೇನಂದಿಲ್ಲೇರು. ಯಾನ್ ಜೆಪ್ಪುವೆ, ಯಾನ್ಲ ಜಿಪ್ಪು ನಾನು. ಇತ್ತೆ ಕಣ್ಣು ತೋಜುಂಡು ತೋಜುಂಡಿಯೇ. ಓಯ್, ಈರ್ನ ಕಣ್ಣು ತೋಜುಂಡತೆ. ಈರ್ನ ಕಣ್ಣೆ ಸರಿ ಇಜ್ಜಿ ಪಲ್ನೆ. ಅಂಚಾದ ಈರೆ ತೋಜು ಜೀರ್ ಪೋದು ಜೆಪ್ಲೆ. ಸುಬ್ರಹ್ಮಣ್ಯ ಓಲಾ ಈರ್ನ ಚೂರು ಜಾಸ್ತಿ ಆತರದ. ಅಂಚಾದ ಜೆಪ್ಲೆ ಪೋಲಿ. ಏಪ ಈರು ಏನನ್ನು ತೂತೀನಿ? ಯಾನ್ ತೂತೆ, ತೂತೆ ಯಾನ್ ತೂತು. ಜಿತೇಶ್, ಯಾನ್ ತೂತೆ. ಇಜ್ಜಿಯೇ ಬೊಕ್ಕದಾದೆ ಪಾತೆರೆಗಳ ತೋಜುನಿಗೆ ಇದೇ ತೋಜಿ ಬಂಡ. ಈ ರೀನ ಪಾತೆರುವರೆ ಎಂಕಂತ ಅರ್ಥ ಬುಜಿ ಮಾರೆ. ದೇವ ದೇವ ದೇವ, ಮಂಡೆ ಕೈ ಪಂಡ ಮಂಡೆ ಬಚ್ಚರ. Okay Shashi bro, I love you ಅಂತಿದ್ದಾರೆ ಕಿರಣ್ ಬ್ರದರ್. ಯಾನ್ ಬರ್ಪೆ ಬೊಕ್ಕ ಲೈವ್ ಎಲ್ಲ ಬೊಕ್ಕ. ಏತ್ ಗಂಟೆ ಲೈವ್ ಮಲ್ಪರ್ ಪಲ್ನಿ. ಟುಗೆದರ್ ಪಡ್ಲೆ, ಟುಗೆದರ್ ಜಾಯಿನ್ ಅಪ್ಪೇನ್. ಟುಗೆದರ್ ಪಾಡ್ವಾರ ಇಲ್ಲ ಈರ್ನ ಲೈವ್ ಜಾಯಿನ್ ಅಪ್ಪೇನ್, ಓಕೆನಾ? ಓಲ್ ತೂತಾರು? ಯೂಟ್ಯೂಬ್, ಯೂಟ್ಯೂಬ್ ತೂತುನಿಯೇ ಬೊಕ್ಕೋಲು. ಲವ್ you bro. ಓ ದೇವರೇ, ನಿಗುಲ್ಲಿಗೂ ಲವ್ ಮಾಡ್ತಂದುಲ್ಲಾರ? ಈತ್ ಲವ್ ಯಾಪ ಇನ್ ಮಾರ್ರೆ ಇರಿಗ್ಲಿ ಎರಡು ಜನಕ್ಕೆ. ದೇವರೇ. ಹೈಡಲ್ಲಿರುವವರು ಏನು ಅರ್ಥ ರಾಂಗ್ ಮಾಡಬೇಡಿ. ನಾವು ಮಾತಾಡೋದೇ ಹೀಗೆ, ನಾವು ಇರೋದೇ ಹೀಗೆ. ಅಶು ಮೊಗ್ಲಿಗೊಂಜಿ ಈತು ಓಲ್ ತೂತಾರೆ? ಯೂಟ್ಯೂಬ್ ತೂತುನಿ ಬೊಕ್ಕೋಲು ದಾಗಿ ಅಶು ತೆಲ್ಪುನು. ಹರಿನ ಫಸ್ಟ್ ನೀವು ಟುಗೆದರ್ ಲೈವ್ ಮಾಡಿ ಮೋಸಗಾರ್ತಿ ಅತ್ತಿಯೇ. ಓಯ್ ಕಿರಣ್, ದಾದ ಗೊತ್ತುಂಡೆ? ಟುಗೆದರ್ ಲೈವ್ ಪಂಡ ಇಂಗ್ಲೀಷ್ ಬರ್ಪುಂಡು. ಅವು ದಾದ ಅನ್ಪೊಡು ಪಲ್ಲೆ. ಅವು ಒಂಜಿ ಪಂಡ ತೋಜಲೆ ತಿಂಕ್ ಇಂಕ ಅವು ತೋಜಲೆ. ಟುಗೆದರ್ ಲೈವ್ ಪಂಡ ಉಂದು ಬರ್ಪುಂಡು. ದಾದ ಮಲ್ಪೊಡು ಪಲ್ಲೆ. ಶರತ್ ಉಲ್ಲರ ಬೊಲ್ಲಗ್ ಪೋಯೆರ್ ಶರತ್ ಚೋಚು. ಏರ್ನ ನಂಜಿ ಬ್ಯಾಡ್ ಕಮೆಂಟ್ ಬತ್ತ ನಂದು ಒಂಜಿ ಜಿ ಜಿತೇಶ್ ನನಗೆ ಕರ್ಮ. ಯೂಟ್ಯೂಬ್ ಉಪ್ಪೆರೆ ಇಜ್ಜಿ ಕುಡ ಕಣ್ಣು ತೋ ತೂತಿನ ಕರ್ಮನ ತೂತೀನಿ. ತೂತುಜಿ ಏನ್ ವೈಟ ತೂತೆ, ಇಷ್ಟಾಡು ತೂತೆ. ಅಂಡ ಐಡ್ತಲ ಇಜ್ಜಿಂಡ ಪೋಯ್ಟ್ಲ ತೂತುಜಿ. ಮೂಲೆ ತೂಯಿನಿ ಎನ್ನ ಲೈವುಡೆ. ಬೊಕ್ಕ ಓಲ್ಲ ತೂತುಜಿ. ಏರ್ ಬರಡು ಬರಂದಕ್ಲ ಲಾಸ್ಟ್ ದೊಂಜಿ ಪಾತೆರೆನ. ಸ್ನೇಹಜೀವಿ ಹಾಯ್. ಆಟಿ ಅಮಾವಾಸ್ಯ ಹ್ಯಾಪಿ. ಆಟಿ ಅಮಾವಾಸ್ಯ ಹ್ಯಾಪಿ ನಿಮಗೂ ಕೂಡ ಸ್ನೇಹಜೀವಿ ಅವರೇ. ಏರು ಬರಡು ಬರಂದಗ್ಲಾಡು ಎನ್ನ ಲೈವುಡು ನಲ್ಪ ಲೈಕ್ ಆಂಡು. ಕೆಲವರೆನ್ನ ಲೈವ್ ಬರ್ಪು ಜೇರಿತ್ತದ ಈಗ ಗೊತ್ತುಜಿ. ಅಂದಾಲ ಬಂತು ಜಗಳಿಗ ಎಂಕ್ ಮಾತೆರ್ಲ ಬೋಡು ಮಾತೆರ್ಲ ಬೈದೇರು. ಅಂಚ ಯಾನ್ ಏರೆಗ್ಲದಾಲ ಬಂತುಜಿ. ಅಂಚ ಅದು ಏರು ಬರಂದೆ ಬರಂದೆ ಗುಲ್ಲಾಡು ಎನ್ನ ಲೈವ್ ನಲ್ಪ ಲೈಕ್ ಆಂಡು. ಅವೇ ಒಂಜಿ ಖುಷಿ. ಗಾಯತ್ರಿ ಸಿಸ್, thank you. ದಾಯಿಗೊಂದು ಗೊತ್ತುಜಿ ತಣ್ಣತಿಗೆ. ಯಾವ ಊರು? ನಮ್ಮೂರು ಮಂಗಳೂರು. ತೂವರೆ ಚಾನ್ಸ್ ಇಜ್ಜಿ. ಓಕೆ, ಬಾಯ್. ನನ ಬರ್ಪುಜಿ ಅನ್ ಲೈವ್ಗು, ಲವ್. ಏ ಜಿತೇಶ್, ಅಂಚ ಪನಡೆವಾ. ಲೈವ್ ಬರ್ಪುಜಿನ್ ಪನೊಡ್ಚವಾ? ಗೊತ್ತಂಡ? ಯಾನ್ ದಾಲ ಪಂತುಜಿ ಅಂತ ತೂತುಜಿ. ಅವ ಎನ್ನ ಲೈವ್ ಕೂಡ ತೂಯಿನಿ ಅನ್, ಬೇತೆ ದಾಲ ಉಲ್ಲ ತೂತುಜಿ. ಗೊತ್ತಂಡ? ಯಾನ್ ದಾಲ ರಾಂಗ್ ಪತ್ತಿರ್ಚಿ ಅವೆ. ಸರದ್ ಬೊಲ್ಲಗ್ ಪೋಯೆ, ಸರತ್ ಜೆತ್ತೀನಿ. ಜಿತೇಶ್ ನನ್ನ ನೋಡಿದ್ದೇನೆ ನಿಮ್ಮನ್ನು ಅಂತಿದ್ದಾರೆ ಆಶು. ಯಾನ್ ತೂತುಜಿ ಅವೇ, ನಿಜ ಯಾನ್ ತೂತುಜಿ. ಮಂಗಳೂರಲ್ಲಿ ಎಲ್ಲಿ? ಮಂಗಳೂರಲ್ಲಿ ರೋಡಲ್ಲಿ, ರೋಡಲ್ಲಿ. ನಾನು ಮುಂಬೈಯಲ್ಲಿ ಇರೋದು ಬ್ರದರ್. ದಾದ ಇರೆಗ್ ಜಿತೇಶ್? ಜಿತೇಶ್ ದಾದ ಅನ್ಪಲ್ಲೆ. ಯಾನ್ ಈನಂಡಲ ಪಂಡೇನಾ? ಯಾನ್ ದಾಲ ಪಂತ ಜಾವೆ ತೂತೆ ಪಂಡೆ, ಐಟ್ ತಪ್ಪುಂಡ? ಯಾನ್ ದಾಲ ಮನ್ಪುಜಿ. ಯಾನ್ ಗಿಫ್ಟ್ ಕೊರ್ತಿನ ಪಿರ ಗೊತ್ತನ್ನಡ 50 ಕೆ ಆತು. ಆ ಕೆತ್ತೊಂಡೆಡ್ 50 ಕೆ ಆತು ಅಂದ ಶಶಿಕಾಂತ್. ಜಿತೇಶ್, I love you ಅಂತಿದ್ದಾರೆ. ಯಾನ್ ಬರ್ಪುಜಿ, ಪಣ್ಣಿ ಬೊಕ್ಕ ಬರ್ಪುಜಿ, ಪ್ರಾಮಿಸ್ ಬರ್ಪುಜಿ. ದಾಯಿಗೆ ಜಿತೇಶ್? ಯಾನ್ ದಾದ ಮಲ್ತೆ? ಯಾನ್ ದಾದ ಮಲ್ತೆಂದ ಅವಡತ ಬರ್ಪುಜಿ ಪಂಡ್ರಾ? ಯಾನ್ ಇನ್ನ ಮಲ್ತೇನಾ? ಯಾನ್ ಇನ್ನು ದಾದನ್ನ ಮಲ್ತೇನೆ? ನಿದ್ದೆಗೆಡುದು ಆರೋಗ್ಯಕ್ಕೆ ಹಾನಿಕರ. ಶುಭರಾತ್ರಿ, ಶುಭರಾತ್ರಿ, ಶುಭರಾತ್ರಿ. ಯಾನ್ ಕಾಂಡೆ ಲೈವ್ ಮಲ್ಪುಜವೇ. ಯಾನ್ ಕಾಂಡೆ ಲೈವ್ ಇನಿಲ ಮಲ್ದುಜಿ, ಎಲ್ಲೆಲ್ಲ ಮಲ್ಪುಜಿ. ಕಾಂಡೆ ಮಲ್ಪುಜಿ, ಬಯ್ಯ ಗೊಂಜಿ ಪೊರ್ತು ಮಲ್ಪೆ. ಕಾಂಡೆ ಎಂಕ್ ಒಂಚೂರು ಬೇಲೆ ಬೇತೆ ಇಪ್ಪುಂಡು. ಜಿತೇಶ್, ಯಾನ್ ದಾದ ಪಂಡೆ? ಪಲ್ದುದು ಪೋಲೆ ಅವೆ ಪೋನಗ. ಮಾತೆರ್ ಲಂಚೆನೆ ಬೇಜಾರೆ ಕೊರ್ಪಿನಿ ಬೊಕ್ಕಡೆ. ಮಾತೆರ್ ಲಂಚೆನೆ ಪಾತೆರ್ ಪಾತೆರ್ ಬೊಕ್ಕ ಬೇಜಾರು ಕೊರ್ದು ಪೊಯ್ದಿರುವೆ ಅಂಚ. ದಾಯಿಗೆ ಗೊತ್ತುಜಿ ಬರುಜಿ. ಯಾನ್ ದಾಲ ಪಂಡೆನೆ? ಏರಣ್ಣಗಲ್ನ ಗೊತ್ತುಂಡ? ಯಾನೇನಾಲ ಪಂಡೆನಾ? Bye, miss you all of you ಅಂತಿದ್ದಾರೆ. Okay, bye, good night, sweet, take care all. ನಿದ್ರೆ ಬರ್ಪುಂಡು, ಪ್ಲೀಸ್. ಸರತ್ ಬೊಲ್ಲಗ್ ಪೋಯಿರ್. ಸರತ್ ಪೋಯಿರಿ, ಯಾರು ಜೆತ್ತೀರಂತ ಆ ರೀತಿ ಜೆಪ್ಪುಂಡು ಪೊಕ್ಕಡೆ. ಬೊಕ್ಕೊಂಜಿ ಲೈವ್ ಉಲ್ಲೆರ್, ಹೆಂಗೆ ಗೊತ್ತುಂಡು ಓಲೊಂದು. ಯಾನ್ ತೂಪೆರಿನ್ ಅರೇನು ಅಕ್ಷಯ್ನು ಕೆಲವು ಚೆನ್ನ ತೂಪೈತೆ ಪೋದು. ಜಿತೇಶ್, ದಾಯಿಗೆ ಹೊರ ಪಂಡದು ಪೋಲೆ, ಕಾರಣ ಪಂಡದು ಪೋಲೆ. ಬೊಕ್ಕ ಬರ್ಪುನ ಬುಡ್ಪುನ ಇರೇಗ್ ಬಿಡ್ತೀನ. ಕಾರಣ ಒಂಜಿ ಪಂಡದು ಪೋಲೆ, ದಾದ ವಿಷಯ ಅಂದ್. ಜಿತೇಶ್ ಅಣ್ಣ, ಏನಾಯಿತು ನಿಮಗೆ ಇವಾಗ? ಅಕ್ಕನ ತಲೆಯಲ್ಲಿ ಪೇನು ಬಿಟ್ಟಂಗೆ ಆಗುತ್ತೆ. ಹೌದು, ಸತ್ಯ. ನನಗೆ ಟೆನ್ಷನ್ ಆಗುತ್ತೆ, ನಾನು ಯಾರಿಗಾದರೂ ಏನಾದರೂ ಅಂದ್ನಾ ಅಂತ. ಸತ್ಯಕ್ಕೂ ನಾನು ಇನ್ನು. Guys, miss you, bye, take care. ಅಯ್ಯೋ, ಯಾನ್ ದಾದ ಮಂದೆ ಜಿತೇಶ್ ಇರಗಿ? ನನ್ನ ಪಂಡೆ ನಾನು ಏನು ದಾದ ಪಂಡೆ? ಏನು ದಾದ ಅನ್ನಲ್ ಪಂಡೆನಾ? ಸುಮ್ಮನೆ ಸುಮ್ಮನೆ ನೀವು ಈ ರೀತಿ ಎಲ್ಲ ಗರ್ವ ಮಾಡಿಕೊಂಡು ಹೋದರೆ, ಗರ್ವ ಮಲ್ತೊಂಪೊಂಡ ಒಕ್ಕಡೆ. ಗಾಯತ್ರಕ್ಕ ಶುಭರಾತ್ರಿ, ಟೇಕ್ ಕೇರ್ ಅಂತಿದ್ದಾರೆ. ಶುಭರಾತ್ರಿ ಅಶು. ಪೂರಾ ನಮ್ಮ ಮನ್ಪುನು ಅರಿನ. ಜಿತೇಶ್, ಬೇಜಾರ್ ಆವೊಡ್ಚಿ ಅವೇ ಆರ್ನ ಮನಸ್ಸು ಪಿಂಗಾರ. ಏರ್? ಯಾನ್ ದಾದ ಮಲ್ತೆ ಕಿರಣ್? ಯಾನ್ ದಾದ ಮಲ್ತೆ? ಖಾಲಿ ಟಾಸ್ ಪೈಲು, ಖಾಲಿ ನಾಲೆಡ್ ಪೈಲು ಅಂದ ಶಶಿಕಾಂತ್. ಕಿರಣ್, ಯಾನ್ ದಾದ ಮಲ್ತೆ? ಪೂರ ಮಲ್ಪಿನಿ ಮಲ್ಪುನು ಹರಿನ. ಜಿತೇಶ್, ಬೇಜಾರಾವೊರ್ಚಿ ಅವೇ ಆರ್ನ ಮನಸ್ಸು ಪಿಂಗಾರ. ಏನ್ ದಾದ ಮಲ್ತೆಯೇ ಕಿರಣ್? ಯಾನ್ ಪೂರ ಈನ ಮಲ್ತೆ ಕಿರಣ್? ಪಲ್ಲೆ ವರ ಇಂಕ್. ಏನ್ ದಾದ ಮಲ್ತೆ ಇಂಕ್? ಏನ್ ಲೈವ್ ಎಂಡ್ ಮಲ್ಪುಜಿ ಫಸ್ಟೇ ಮಲ್ತೆ. ಏನ್ ದಾದ ಮಲ್ತೆ? ಈನ ಮಲ್ತೆ. ಯಾನ್ ಪೂರ ಈನ ಮಲ್ತೆ. ಯಾನು ಈನ ಜಿತೇಶ್ ನೆರಿಯೇನಾ? ನೆರಿಯೇನೇನು ಅತ ಶಶಿಕಾಂತ್ ಬ್ರದರ್ ನೆರಿಯೇನಾ? ಜಿತೇಶ್ ಮೇರೆನಾ? ಜಿತೇಶ್ ನೆರಿಯನ? ಸತೀಶ್ ಶಶಿಕಾಂತ್ ಬ್ರದರ್ ನೆರಿಯನ? ಹಿರೇ ನೆರಿಯನೆ ಅಂದಾದ ಮಲ್ತೆ ಎರೇಗಾಂಡಲ ಏನ್ ನೆರಿಯೇನ? ಬ್ಯಾಡ್ ಕಮೆಂಟ್ ಬುಡ್ದು ಆರ್ ಪೋಯಿರು. ಬರ್ಪುಜಿ ಪಂಡೇರಿ ಯಾನೀನ ಅಲ್ಪ ರಾಪುಂಡು. ನಮ್ಮ ನೆರಂದೆತ್ತ ಎಂಕುಲು ನೆರ್ತುನತ. ಎಂಕುಲು ಯಾಪೊಗ್ಲ ರೆಸ್ಪೆಕ್ಟ್ ಕೊರ್ಪವೆ ರೇಗಲ. ಯಾನ್ ಕನ್ನಡಕ ಪಂಡ ಎನ್ನ ಪರ್ಸನಲ್ ಅತ್ತೆ ಅವು. ಕಿರಣ್, ಅವು ಎನ್ನ ಪರ್ಸನಲ್ ಕನ್ನಡಕ ಪಾಡುನು. ಅಸು ಸಿಸ್ಟರ್ ಪೋಯರಿ? ಆರ್ ಬಿಚ್ಚಡ್ ಪೋಯಿರಿ. ಯಾನ್ ದಾಲ ಪಂತುಜರಿ ಅರೆ ಪಂಡಲ ಬೋಜಿ. ಬ್ಲೂಲ ಕೊರ್ತೆ, ಬ್ಲೂ ದೆತ್ತೆ. ದೆಪ್ಪರ ಪಂಡೆರ್ ದೆತ್ತೆ, ಬ್ಲೂ ಕೊರಿಯೆ, ಬ್ಲೂ ದೆತ್ತೆ. ಎಂಚಿನ ಮಾತ ಆಪುನ ಎಂಕ್ ಗೊತ್ತುಜ್ಜಿ ಲೈವ್. ವಿಶ್ವನಾಥ ಹಾಯ್. ಹಾಯ್ ವಿಶ್ವನಾಥ್ ಅಣ್ಣ, ಎಂಚ ಉಲ್ಲರ್? ಉಣಸಾಂಡೆ? ಎಂಥದು ಎಂಕು ನನಗೆ ಗೊತ್ತಿಲ್ಲ ಅಂತೂ, ಖಂಡಿತ ಗೊತ್ತಿಲ್ಲ. ನಾನೇನು ಮಾಡಿಲ್ಲ ಯಾರಿಗೂ. ನಾನು ಎಲ್ಲರನ್ನೂ ಒಂದೇ ಥರ ನೋಡ್ತೀನಿ ಹೊರತು ನಾನು ಅವರು ಬೇರೆ ಇವರು ಬೇರೆ ಅಂತ ಯಾವತ್ತೂ ನೋಡಲ್ಲ. ಎಂಚ ಉಲ್ಲರ್? ಸೌಖ್ಯನಾ? ಸೌಖ್ಯ. ಗುಡ್ ನೈಟ್ ಅಕ್ಕ. Good night Subrahmanya. Ashu, thank you. ಹೌದು ಅಶು ಅವರೇ, ನಾನು ಯಾವತ್ತೂ ಯಾರನ್ನು ಬೇರೆಯವರ ಅವರು ಬೇರೆ ಇವರು ಬೇರೆ ಅಂತ ಖಂಡಿತ ನೋಡೋದಿಲ್ಲ ನಾನು. ಎಲ್ಲರೂ ನನಗೆ ಒಂದೇ ಥರ, ಗೊತ್ತಾಯ್ತಾ? ಅದಕ್ಕೆ ನಮ್ಗಂಥವ್ರಿಗೆ ಹೀಗೇನೆ ಆಗೋದು. ಎಲ್ಲರೂ ನಾವೇನು ಅಂದಿಲ್ಲ ಅಂದರೂ ಇನ್ನು ಬರೋದಿಲ್ಲ, ಗುಡ್ ಬಾಯ್, ಹಾಗೆ ಹೀಗೆ ಅಂದು ಹೋಗ್ತಾರೆ ಅಷ್ಟೇ. ಸೂಪರ್. ಅಲ್ವಾ ಅಶು? ಒಣಸಾಂಡಿ ಇರ್ನಾಂಡಿ ಒಣಸ್ ಎನ್ನಾಂಡ್ ವಿಶ್ವನಾಥಣ್ಣ? ಉಣಸ್ ಆತುಜಿ ಕೊಡು. ಉಣಸ್ ಮಲ್ದೆ ಕಡು ಬಾಕ್ರಿ ತಿಂದೀನಿ. ಇದು ಬೊಕ್ಕ ನಾನು ನೋಡಿತ್ತೆ ಉಂಡು ಜೆಪ್ಪೋಡು ಅಂಚ. ಎನ್ನ ಮಂಡೆ ಪುರಿ ಕುಡಿದು ಬಿಡ್ಲೆ ಯಾರು. ಕನ್ನಡವೇ ಚಂದ ಅಕ್ಕ, ನಿಮ್ಮ ಮುಖಕ್ಕೆ ಕನ್ನಡಕವೇ ಅಂದ. Thank you, thank you Ashu, thank you so much. ಇಂಕು ಸ್ಪ್ರೆಟ್ ಜಾಸ್ತಿ ಉಂಟು ಅತಿ ಐಕ್ಯ ಲೈಗೂರ್. ಹಾಂ, ಎಂಕ್ ಸ್ಪರ್ತ್ ಸೈ ಸ್ಫೂರ್ತಿ ಜಾಸ್ತಿ ಉಂಡು, ಸ್ಪಾರ್ಥ ಜಾಸ್ತಿ ಉಂಡು. ತಪ್ಪುಜಿ. ಯಾನ್ ದಾದ ಪಂಡೆ? ದಾದನಲ್ ಪಂಡೇನಾ? ದಾಲ ಪಂತುಜಿ. ಅಖಿಲ್ ಹಾಯ್. ಹಾಯ್. 20 ತಾರೀಕಿಗೂ ನಮ್ಮ ಅಪ್ಡೇಟ್ ಕೊರ್ಲೆ ಕೊರ್ಲೆ. ಸಮಯ ಹಿಡ್ದು ದಗಲಿಗೆ ಮಾತ್ರ ರೂಲ್ಸ್. 20 ತಾರೀಕು ಬೊಕ್ಕ ಅಪ್ಡೇಟ್ ಕೊರ್ಲೆ. ಸಮಯದಿಂದ ದಾಖಲೆಗೆ ಮಾತ್ರ ರೂಲ್ಸ್. ದಾದೆ ವರ್ಷ ಉಂಡೆ ಅಲ್ಪ ಉಂಡಿಯೇ ವಿಶ್ವನಾಥಣ್ಣ ಉಂಡು. ಎಂಕ್ ಅಕ್ಕ ಪಕ್ಕ ಅಕ್ಕ ಅಕ್ಕ ಊಟ ಆಯ್ತಾ? ಊಟ ಆಗಲಿಲ್ಲ ಯಮುನಪ್ಪ. ಈರಂಚ ಪಂಡರತ್ತ ಇಂಕ್ ಎದ್ದಕ ಪಂಡೆ ಯಾನ್ ಇರೆಗ್ ದಾದ ಪಂಡೆ? ಅಂಚ ಪಂಡ ದಾದಂದ ಇಂಕ್ ಗೊತ್ತುಜಿ. ಸ್ಪೆರ್ ಏನು ಸ್ಪಾರ್ಥ ಸ್ಪಾರ್ಥ ಪಂಡ. ಅಯ್ಯೋ, ಇರೆಗ್ ಅತ್ತಿಯೇ ಜೆ. ಓ ದೇವಾ, ಜಿತೇಶ್, ಇರೆಗ್ ಅತ್ತು ಜಿತೇಶ್, ಇರ್ ರಾಂಗ್ ಅರ್ಥ ಮಲ್ತುಂಡರ್. ಉಂತುಲೆ ಉಂತುಲೆ, ಬುಡ್ಪದ್ ಪನ್ಪೆ. ಇರೆ ಪನ್ನಿಂದದು ಪರ್ತ ಪಂಡದು. ಅಯ್ಯೋ ದೇವಾ, ಇರೆಗ್ ಅತ್ತು. ದೇವಾ, ಜಿತೇಶ್, ಇರೆಗ್ ಅತ್ತು ಪನ್ಯಾನ್. ಯಾನ್ ಪನ್ನಿ ಎರೆ ಗೊತ್ತುಂಡೆ. ಅರ್ ಸುಬ್ರಹ್ಮಣ್ಯ ಉಲ್ಲೇರತ್ತೆ ಯಾರು ಯಾನ್ನ ಮೋನೆ ತೋಜುಜು ಪಂಡೇರು. ಐಕ್ ಅಶೋಕ ಪಂಡೇರು ಬಯ್ಯದ ಜಾ ಇಂಚಿನ ಒಂಜಿ ಮೆಸೇಜ್ ಪಾಡೇರು. ಐಕೆ ಮಂಡೀರ್ ಪರ್ತನ ಜಾಸ್ತಿ ಅಂಡ್ ಪಂಡೆ, ಅಂಚದಿರೆ ತೋಜುಜು ಪಂಡೆ. ಅರೆ ಈ ಬೊಕ್ಕಲ ತಿರ್ತು ಪತ್ಲೆ ತಿರ್ತು ಪತ್ಲೆ ಕೆಮರ ತಿರ್ತು ಪತ್ಲೆ ಪಂಡೇರು. ಐಕ್ ದೇವಾ ದೇವರೇನೆ ಅಪಾರ್ಥ ಮಲ್ತೊಂಡರು ಜಿತೇಶ್. ಇರೇನ ಇರೇ ಪಂತುಜಿ ಅಂಚ ಪೂರ ಪನ್ಪುಜವೇ ಪೂರ ಜನಕಲ. ಈ ರಾಂಗ್ ಅದೇನಡೆ ಯಪ್ಪ ಪತ್ತಿರ್ದರಿಂದ ಅವಡು ಇರೇ ಪಣರೇನು. ಶ್ಯಾ. ಅಯ್ಯೋ ದೇವಾಸ್, ಪ್ರಾಮಿಸ್ ಇರೇಗ್ ಪಂತುಜೇನ್. ಸುಬ್ರಹ್ಮಣ್ಯ ಉಲ್ಲೇರ ಅರೆ ಪನ್ಯೇನ್. ಇರ್ ಪರ್ತಾರ ದಣ್ಣ ಅಂಚದಿರೆ ತೋಜುಜಿ ನಾಲ್ ನಾಲ್ ತೋಜುನ್ ಮಂಡ್ಯೇನ್. ದಾಯಪನೋಡು ಆರು ತಿರ್ತು ತೋದ ತಿರ್ತು ತೋಜಲ್ಲ ತಿರ್ತು ತೋಜಲ್ಲ ಎಂಕು ತೋಜಿ ಎಂಕು ತೋಜಿ ಪಂಡೇರು. ಕೆಮರ ತಿರ್ತು ಪತ್ತಲೆ ಪಂಡೇರು. ಮೋನೆ ತೋಜಿ ಪಂಡೇರು. ಒರ ಕಣ್ಣು ತೋಜುನ್ ಪಂಡೇರು. ಒರ ಕನ್ನಡಕ ತೋಜುನ್ ಪಂಡೇರು. ಅಂಚ ಪನ್ಯಕ್ಕೆ ಇರ್ ಪರ್ತಾರ ದಣ್ಣಕ್ಕೆ ಇನ್ನೇನ್ ಇರೇ ಪಂತುಜಿಯೇ. ಮದರ್ ಪ್ರಾಮಿಸ್, ಎನ್ನ ಗಣಪನ ಆನೆ ಮಿತ್ತು ಯಾನ್ ಇರೇ ಪಂತುಜಿ ಗೊತ್ತಂಡತೆ. ಅಂಚಿತ್ತ ನಾಲ್ಕಟ್ಟು ಪೊಣ್ಣುಲತ್ತೆ ಅನ್ ಪನ್ಪಿನ. ಆರ್ ಪನ್ಯಕ್ಕೆ ಏನ್ ಪನ್ನೆ ಆರ್ ರಾಂಗ್ ಅದು ಎಂಕ್ ಎಡ್ಡೆ ಇಜ್ಜಿ ಆರ್ನ ಪಾತೆರ ಐಕೆ ಏನಾರೆ ಪಂಡೆ ಅತ್ತಂದೆ ಬೊಕ್ಕ ಯಾನ್ ಇರೇಕಂದು ಖಂಡಿತ ಬಂತಿಜಿ ಎನ್ನ ಗಣಪನ ಮಿತ್ತ ಆನೆಗ್ಲ ಏನ್ ಪಂತಿಜಿ ಅಂಚ ಪೂರ ಪನ್ಪುನಲ್ಲ ಅತ್ತೆ ಗೊತ್ತಂಡ ದಾದಾದ ಅರ್ಥ ಮಲ್ತೊಂಬೆರಂತ ಎಂಕಂತ ಗೊತ್ತಿಜ್ಜಿ ಎಚ್ ಕೆ ಆಯ್ ಅತ್ತೆ ಅಸುಸಿಸ್ ಈರಾಂಡಲ ಪಂಡ್ಲೇತ ಯಾನ್ ಪಂಡೇನ ಅರೆಗ್ ಶ್ಯಾ ಅಂಚಿತನ ಬುದ್ಧಿ ಕೊರ್ತುಜೆರ್ ಜಿತೇಶ್ ಎಂಕ್ ಅವೇ ಯಾನ್ ಅಂಚ ಮಾತೆರೆಗ್ಲ ಪನ್ಪುಜಿ ಅವೇ ಗುಡ್ ನೈಟ್. ದಿಮಾಕ್ ಜಾಸ್ತಿ ಉಂಡು ಪಂದ್ ಪಂಡರತ್ತೆ. ಅಯ್ಯೋ ದೇವೆರೆ ಯಾಪಯ್ಯೆ ಜಿತೇಶ್ ಪಂಡೆ. ಅಯ್ಯಯ್ಯೋ ಬ್ಲೂ ಕೊರ್ನಿ ಐಕ್ ಬೊರ್ಚಿ ಪಂಡರ್ ಐಕ್ ಕುಸಲ್ ಪನ್ನಿಯೆ ಬ್ಲೂ ಕೇಂಡೆರ್ ಅರೆ ಬೊರ್ಚಿಗೆ ಆರ್ ಬೊಕ್ಕ ಕೂಡ ಇತ್ತೆ ಮೆಸೇಜ್ ಓದುಜೆರ್ ಪಂಡೆರ ದಿಮಾಕ್ ಜಾಸ್ತಿ ಉಂಡು ಪಂಡಿಜಿ ಮಾರ್ರೆ ಥೋ ಯಾನ್ ಅಂಚ ಮಾತ ಪಂತಿಜಿ. ಸಿರ್ಪಾರ್ಥ ಅಲ್ಲ ಜಿತೇಶ್ ಅಣ್ಣ ಅದು ಸ್ವಾರ್ಥ. ಎಂಚಿನ ಲೈವ್ ಪೂರ ಆಜ ಪ್ರಾಮಿಸ್ ಯಾನ್ ಏರೆಗ್ಲ ಪಂತಿಜಿ ಯಾನ್ ಅಂಚಿತ್ತಿನ ಪಾತೆರ ಏರೆಗ್ಲ ಪಂತಿಜಿ ಪಂಡಲ ಪೋತುಜಿ ಯಾನ್ ಬ್ಯಾಡ್ ಕಮೆಂಟ್ ದಗ್ಲೇನ್ ಎರ್ನಿ ಅಂದ್ ಐ ಸುಬ್ರಹ್ಮಣ್ಯ ತಿರ್ತ್ ಬತ್ಲೆ ತಿರ್ತ್ ಬತ್ಲೆ ಪಂಡೇರ್ ಐಕ್ ಯಾನ್ ಪನ್ನಿ ಅಂದ್ ಆಂಡ ಇರೆ ಪಂತಿಜಿ ಯಾನ್ ಇರೆ ಪಂಡಲ ಪೋತುಜಿ ಆಂಡ ಬ್ಲೂ ಕೊರುಜೆರ್ ಅರೆ ಬೊರ್ಚಿ ಇಂದುದು ಪನ್ನಿ ಅತ್ತೆ ಅತ್ತಂದೆ ಇರೆಗ್ ಅವು ರಾಂಗ್ ತೋಜಿಂಡ ಐಕ್ ಯಾನ್ ಉಂದಿಜ್ಜಿ ಸಾರಿ ಎನ್ನ ಕಡೆಡ್ದ್ ನನ ಗೊತ್ತಾಂಡ್ ಬ್ಲೂ ಕೊರಕೆ ಬೊರ್ಚಿ ಪನ್ಪೆರ್ ಎಂಕುಲು ದಾದ ಮಲ್ಪುನು ಆರ್ನ ಮೆಸೇಜ್ ತೋಜುಜಿ ಆತ್ ಪಂಡೆ ಅತ್ತಂದೆ ಬೇತೆ ಒವುಲ ಪಂತಿಜಿ ಯಾನ್ ಇರೆಗ್ ಪಂಡ್ರಲ ಪಂತಿಜಿ ಯಾನ್ ಅಂಚ ಪನ್ನುಲ್ಲ ಇಜ್ಜಿ ಅಂಚಿತ್ತಿನ ಉಂದುಲ ಇಜ್ಜಿ ಎಂಕ್ ರೆಸ್ ಸಪೋರ್ಟ್ ಮಲ್ತಿನಗ್ಲೆನ್ ರೆಸ್ಪೆಕ್ಟ್ ಕೊರ್ದು ಕುಲ್ಲವುನಾಲ್ ಯಾನ್ ಅಗ್ಲೆನ್ ಉಂದು ಮಲ್ಪುನಾಲ್ ಅತ್ತೆ ಯಾನ್ ಖಂಡಿತವಾದ್ಲ ಮಾತ ಉಂದೆತ ಲೆಕ್ಕ ಅತ್ತೆ ಯಾನ್ ಗೊತ್ತಾಂಡತೆ. ಅಂಚಿನ ಲೈವ್ ಜಿತೇಶ್ ಖುಷಿಯಾಗಿರಿ ಅಂತಿದ್ದಾರೆ. ನಾನು ತಪ್ಪು ಮಾಡಿಲ್ಲ ಅಶು ಅವರೇ, ನಾನು ತಪ್ಪು ಮಾಡಿಲ್ಲ, ನಾನು ಅವರಿಗೆ ಅಂದಿಲ್ಲ ಅಷ್ಟೇ. ನಾನು ಅಂದಿದ್ದು ಅವರಿಗೆ, ಯಾರಿಗೆ? ಸುಬ್ರಹ್ಮಣ್ಯನಿಗೆ. ಸುಬ್ರಹ್ಮಣ್ಯ ಅಂದರು ನೀವೇ ನೋಡಿದ್ರಲ್ವಾ, ಕೆಳಗಡೆ ಇಡೀರಿ, ಅದು ಇಡೀರಿ, ಅಲ್ಲಿ ಇಡೀರಿ, ಇಲ್ಲಿ ಇಡೀರಿ ಅಂದ್ರಲ್ವ, ಅದಕ್ಕೆ ಅಂದೆ ನಾನು. ನೀನು ನಾನು ಇವರಿಗೆ ತಪ್ಪು ಮಾತಾಡಿಲ್ಲ ತಪ್ಪಾಗಿ, ಯಾಕೆ ನಾನು ಮಾತಾಡ್ತೀನಿ ಸುಮ್ಮನೆ? ನೀವು ನೋಡಿಲ್ವಾ ಅಶು ಅವರೇ, ನಾನು ಮಾತಾಡಿದ್ದೀನಿ ಅವರಿಗೆ ರಾಂಗ್ ಆಗಿ ಏನಾದರೂ? ಹಾಂ, ಬೇಜಾರಾಯಿತು ತುಂಬ. ನಾನು ಮಾತಾಡಿಲ್ಲ ಅವರಿಗೆ ರಾಂಗ್, ಪರವಾಗಿಲ್ಲ, ಅವರ ಇಷ್ಟ ಬರಲು ಬರೋದು ಬಿಡೋದು. ಏನಲ್ಲ ಇವು ನನ್ನ ಆತ್ ಎಡ್ಡೆ ಆವಡ್ ಯಾನ್ ನನ ಏರ್ನ ಲೈವ್ಲ ಬರ್ಪುಜಿ, ಈರ್ನ ಲೈವ್ಗ್ ಬರ್ಪುಜಿ. ಯಾನ್ ಪಂತಿಜಿ ಜಿತೇಶ್ ಸತ್ಯಗ್ಲ ದಾಯಿಗೊಂಡ ಎಂಕ್ ಪೊಕ್ಕಡೆ ಅಪವಾದ ಮಾತ ಪಾಡೊಡ್ಚಿ. ಯಾನ್ ದಾಲ ಪಂತಿಜಿ, ಪೊಕ್ಕಡೆ ಅಪವಾದ ಪಾಡೊಡ್ಚಿ. ಯಾನ್ ದಾಲ ಪಂತಿಜಿ ದಾಯೆ ಪಂಡ ಯಾನ್ ಇರೆಗ್ ಪಂತಿಜಿ, ಪ್ರಾಮಿಸ್ ಆದ್ಲ ಯಾನ್ ಇರೆಗ್ ಪಂತಿಜಿ ಗೊತ್ತಂಡಾ? ಪ್ರಾಮಿಸ್ ಆದ್ಲ ಯಾನ್ ಇರೆಗ್ ಪಂತಿಜಿ. ಐಕ್ ಈರ್ ಆತ್ ಗರ್ವ ಮಲ್ತೊಂಡ ಇಂಚ ಯಾನ್ ಪನ್ನಿ ಅರೆ ಸುಬ್ರಹ್ಮಣ್ಯಗ್ ಆರ್ ಎನನ್ ತಿರ್ತ್ ಪತ್ಲೆ ಓಕೆ ಮಾರ ತಿರ್ತ್ ಪತ್ಲೆ ಈರ್ ತೋಜುಜಾರ್ ನನೊಂತಿ ತಿರ್ತ್ ಪತ್ಲೆ ಈರ್ನ ಮೋನೆ ತೋಜುಜಿ ಈರ್ನ ಕುಜಲ್ ದೆಪ್ಪುಲೆ ಈರ್ನ ಮೋನೆ ತೋಜುಜಿ ಈರ್ನ ಕುಜಲ್ ಮಾತ್ರ ತೋಜುನು ಆರ್ ನೈಟ್ ಎಂಕ್ ಬ್ಯಾಡ್ ತೋಜುನು ಎಂಕ್ ಅವು ಇಷ್ಟ ಆಯಿಜಿ ಎಂಕ್ ಐಕ್ ಪನ್ನಿ ಯಾನ್ ಈನ ಪರ್ದ್ ಪಾತೆರೊಂದುಲ್ಲರಾ ಅಂದ್ದ್ ಯಾನ್ ಅರೆಗ್ ಕೇನಿ ಬೊಕ ಇರೆಗ್ ಯಾನ್ ಪಂತುಜಿ ಗೊತ್ತಾಂಡೇ. ಯಾನ್ ಪಂತುಜಿ ಪಂತುಜಿ ಪಂಡಲ ಬೊಕ್ಕಲ ಈರ್ ಪಂತರಂದ್ ಪಂಡ ಅವು ಈರ್ನ ತಪ್ಪಾಪುಂಡಾತೆ. ಸಪೋರ್ಟ್ ಮಾಡಿದವರು ರೆಸ್ಪೆಕ್ಟ್ ಸಿಗುವುದು, ಹಸಿವು ಅಂತ ಬಂದವರಿಗೆ ರಸ್ ಬಟರ್ ಸಿಗುವುದು ನಿಜ ನಿಜ. ಏನೇ ಆಗಲಿ ಯಾರೇ ಆಗಲಿ ಯಾರನ್ನೂ ಕೂಡ ಹೆಚ್ಚಾಗಿ ನಾವು ಮಾತಾಡಿಸ್ಬಾರ್ದಂತೆ ನಿಜವಾಗ್ಲೂ. ಅದೇ Satish hi ma'am, hi hello welcome welcome. ಜಿತೇಶ್ ಪ್ಲೀಸ್ ಯಾನ್ ಪಂತುಜಿ ಜಿತೇಶ್ ಉಂತುಲೆ ಸಾರಿ ಬಾಯಿ ಪಂದ್ ಪೋಪಿನತ್ ಉಂತುಲೆ ನಿಜವಾದ್ ಯಾನ್ ದೇವರಾಣಿಗ್ಲ ಯಾನ್ ಪಂತುಜಿ ಎನ್ನ ಮಿತ್ತ್ ಆನಿಗ್ಲ ಯಾನ್ ಇರೆನ್ ಎತ್ತುಜಿ ಗೊತ್ತಂಡೆ ಯಾನ್ ನೆರ್ರ ಪೋತುಜಿ ಇರೆಗ್. Thank you Ashu ಅವರೇ. ಖಂಡಿತ ನಾನು ನಾನು ಬೈದಿಲ್ಲ ಅಶು ಅವರೇ. ಅಶು ಐಸ್ ಕ್ರೀಮ್ ಲ್ಯಾಂಡ್ಗೆ ಹೋಗಿ ಸೂರ್ಯಗ್ರಹಣ ನೋಡೋಕ್ಕೆ ಸಿಗುತ್ತೆ. ಇವತ್ತು ಸೂರ್ಯಗ್ರಹಣವಾ? ಒಣಸಾಂಡೆ ಕಾಟಿ ಅಮಾವಾಸ್ಯೆದ ಸೊಲ್ಮೆಲಕ್ಕ. ಸೊಲ್ಮೆಲು ಸತೀಶಣ್ಣ ಇರೆಗ್ಲ. ಎನ್ನ ಒಣಸು ಆಂಡ್ ಇರ್ನಾಂಡೆ. 14 ಮಂದಿ ಐಡಲ್ ಇದ್ದೀರಾ, ಮಾತಾಡಿ ಬನ್ನಿ. ಐಡಲ್ ಕೂತ್ಕೊಂಡು ನೋಡುದು ಏನು ಬೇಡ. ಮೊನ್ನೆ ಸ್ಯಾಂಡವೇ. ಓಕೆ ಅಶು, ತಪ್ಪು ಇಲ್ಲ ನಮ್ಮದು. ಓಕೆ ಸರಿ, ಮಿಸ್ ಯೂಸ್. ದೇವರೇ ಪರಮಾತ್ಮ ಹೆಂಗೆ ಬಿಡಿಸಿ ಅನ್ನೋದಂತ ನಂಗೆ ಗೊತ್ತಿಲ್ಲ. ಅಂದರೆ ನಾ ಯಾನಂತೂ ನಿಜವಾದ ಯಾನಂತ ಪಂತುಜಿ ಸತ್ಯಗಳೇ ಯಾನ್ ಪಂತುಜಿ ಇರೆಗು ನಮ್ಮನ್ನ ಉಡುಪಿನ ಇರೆಗೆ ಬಿಡ್ತೀನ ಒಲ್ಪಕ್ಕ ಇರ್ನಿಲ್ಲ ಎನ್ನ ಕಾರ್ಲ ಅಡಿಯೇ ಕಾರ್ಲ ಉಷಾ ಸುವರ್ಣ ಓರ್ ಊರು ಓಲು ಎನ್ನ ಕಾರ್ಲ ಬ್ರ ಸಿಸ್ಟರ್ ಉಷಾ ಈರ್ನ ಓಲು ಸತೀಶಣ್ಣ ಉಷಾ. ಓಕೆ ಚಾನಲ್ ಕನೆಕ್ಟ್ ಆಲೆ ಕನೆಕ್ಟ್ ಆತಿಜಟ the ಜಿತೇಶಣ್ಣ ಬಾಯ್ ಶುಭರಾತ್ರಿ ಅಂತಿದ್ದಾರೆ ಅಶು ಅವರು. ಪುತ್ತೂರಕ್ಕ ಓ ಅಂದೆ ಉಡುಪಿ ಔಷಾ ಅಂದೆ. ಚಾನಲ್ ಕನೆಕ್ಟ್ ಆಲೇವೆ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅನ್ನ ಚಾನಲ್ ಸತೀಶ್ ಬ್ರದರ್. ಉಷಾ ಇರ್ಲ ಇರ್ಲ ಉಡುಪಿಯಾ ಇರ್ ಪುತ್ತೂರು ಸಬ್ಬಾತೆ ಅಕ್ಕ. Thank you, thank you brother, thank you, thank you so much brother. Usha sister ಇರು ಸಬ್ಬಾತಾರೆ. ನನಗೆ ಯಾವ ರಾತ್ರಿನೂ ಬೇಡ ನಿಮ್ಮ ಆಶು ಇನ್ನು ಆಶುಸಿಸ್. ಹಾಂ ಪಣಂದುಲ್ಲೇರು. Thank you Usha sister. Siddu like done ಕನು. Hi Siddu, hello, like done, thank you. Ashu ಓಲ್ ಓಲ್ಲರು ಒಲ್ತಾರು ಅಶು ನಮ್ಮ ಊರ್ದಾರ್. ಜಿತೇಶ್ ಯಾನ್ ಪಂತುಜಿ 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 ಇರೆಗ್ ಆತೆ ಐದು ದಾಲ ಪಂಡ್ರ ಪೂಜೆ ಅಂತ ಗೊತ್ತನ್ನ ಏನು ಪಂತುಜಿ ಪಂಡಲ ಪಂತುಜಿ ಪಂಡಲ ಬೊಕ್ಕಲ ಇರು ಅಂಚನೆ ರಾಂಗ್ ಮನ್ಪ ಮಲ್ಪರ್ ಬಂಡ ಯಾನ್ ದಾಲ ಮಲ್ಪರ ಅಬ್ಜಿ ಸತ್ಯಲಗಲ ಯಾನ್ ದಾಲ ಮಲ್ಪರ ಅಬ್ಜಿ. ಈತ ಸೋಕು ಪಾತೆರ್ದು ಚಾನಲ್ ಉಂಟು ಸಪೋರ್ಟ್ ಮಲ್ಪಲೆಕ್ಕ. ಓಕೆ ಸತೀಶ್ ಅಣ್ಣ, ಹಿಂಗೆ ಕನೆಕ್ಟ್ ಪಾಡ್ದು ಮೆಸೇಜ್ ಪಾಡ್ದು ಬಿಡ್ಲಿ ಅವಿ ಏನು ರಿಟರ್ನ್ ಕೊರ್ಪೇರಿ. ಅಣ್ಣ ಅಂತ ಕರಿಯಬೇಟ ಬೇಕಾ ಕೆನ್ನೆಗೆ ಕೊಡ್ಪೆ ಕೊಡುಪೆ ಅಷ್ಟೇ. ಸಿದ್ದು ಅಣ್ಣ ಅಣ್ಣಂತ ಕರಿಯ. ಓಹೋ brother, hi Siddu brother, Siddu brother hi, welcome brother, hello brother. ಅನ್ ಕರಿಬೇಕಾ ಬ್ರದರ್ ಅಂತ ಕರಿಬೇಕಾ? Okay thank you. ದಾದಾ ಅಂಡಿ ಅಕ್ಕ ದಾಲೇಜ್ ದಾಲೇಜಿ ಕುಕ್ರಣ್ಣ ದಾದೆ ಚರ್ಚೆ ದಾಲೇಜಿ ಉಷಕ್ಕ ಉಷಸಿಸ್ ದಾಲೇಜಿ ಚರ್ಚೆ ಬಕ್ಕಾರಿಗ್ ತುಳು ಪಾತೆರ್ರೆ ಅಪ್ಪುಜ ಆರು ಕನ್ನಡ ಪಾತೆರ್ವೆ ಹೆಚ್ಚಾದ ಅಶೋಕ ದಾಲೇಜಿ ಚರ್ಚೆ ಚರ್ಚೆಗೆ ನಿಮಿಷ ತಿಪ್ಪುಂಡು ಲೈವುಡು. ಜಿತೇಶ್ ಯಾನ್ ಇರೆಗ್ ದಾಲ ಪಂತುಜಿ ಫಸ್ಟ್ ಮಂತೇನ್ ಕೋಪಡ ಪೋಡ್ಚಿ ದಾಲ ತಾಲ್ ತಡ್ಕ ಎಡ್ಡೆ ಆತುಜ ಮಲ್ತಿನ ಇನಿ ಮಲ್ತೆ ಎಂಕ್ ವೀಡಿಯೋ ಮಲ್ಪರ ಟೈಮ್ ಇತ್ತಿಜಿ ಕಾಂಡೆ ಬೊಲ್ಪುಗು 5 ಗಂಟೆ ಲಕ್ಕ ಮಲ್ಪೊಡು ಅಂಚೆ ವೀಡಿಯೋ ಮಲ್ಪರ ಆಯಿಜಿ ಕುಕ್ಕರಣ್ಣ. ದಾಲ ಆಂಡ್ ದಾಲ್ ಇನಿ ಕೋರಿ ಮಲ್ದೆ ಅವಿನೋದನ ಎಂಕ್ ವೀಡಿಯೋ ಮಲ್ಪರ ಟೈಮ್ ಸಿಕ್ಕುಜಿ ಅವೇ ಮಲ್ಲ ಪ್ರಾಬ್ಲಮ್ ಇನ್ನ ಟೈಮ್ ಇಜ್ಜಿ. ಇತ್ತೆ ಎಲ್ಲಂಜಿ 20 ತಾರೀಕು ಬೊಕ್ಕ ಮಲ್ಪೆ ವೀಡಿಯೋ ಪೂರ ದಾಲ್ ತಡ್ಕ ರಡ್ಡ್ ಮೂಜಿ ಸರ್ತಿ ಮಲ್ತೆ ಐದು ಸೋಕ್ ಆದಿತ್ತುಂಡು ಭಾರಿ ರುಚಿ ಇತ್ತುಂಡು. ಯಾನ್ ಪೋಪೆನನ ಜಿತೇಶ್ ಇತ್ತಂಡ ಮೆಸೇಜ್ ಪಾಡ್ಲೆ ಇರೆಡ ಪಾತೆರುಂಡು ಯಾನ್ ಇರೆ ದಾಲ ಪಂತ್ ಜವೆ. ಸಾರಿ ಏನಾಡ್ದು ಬೇಜಾರಾದಿತ್ತಂಡವೆ ಆಂಡಲ ಸಾರಿ ಕೇನ್ಬೆ ಬುಡ್ಕ ಏನಾಡ ಯಾನ್ ತಪ್ಪಾದಿತ್ತಂಡ ಪಾತೇನೆ ದೂರ. ಶರತ್ ಇರ್ಬೋದು ಬತ್ತಿನ ಪಕ್ಕದಿಲ್ಲ. ತೂಲೆ ಜಿತೇಶ್ ಏನಾಡ ಕೋಪಡ್ ಪೋಯಿರು. Bye, good night, take care, sweet dreams, take care, bye bye. Srikanth brother, thank you. ಏರ್ಲ ದಾಲ ಮಲ್ದಿಜಾರ್. ಓಕೆ, ಎನ್ನನೇ ಪೂರ ರಾಂಗ್. ಬಾಯ್. ಏ ಜಿತೇಶ್, ಅಂಚ ಪನೊಡ್ಚಿ ಮಾರ್ರೆ. ದಾದೆ ಇರ್ನ ಇರೆಗೆ ಯಾನ್ ನೆರಿಯೇನ ಇತ್ತೆ ಒಲ್ಲಂಡಲ ಏನ್ ಈನ ಪಂಡೆನಿ ಇರೆಗೆ. ಎಂಕ್ ಸತ್ಯ ಯಾನ್ ದಾಲ ಪಂತಿಜಿಯೇ. ಏನ್ ಐಂಗ್ ಪನ್ನಿ ಸುಬ್ರಹ್ಮಣ್ಯ ಪನ್ನಿ ಅರೆ ಪನ್ನಿ. ಈರ್ನ ಪಾತೆರ ಪೊರ್ಲು. Thank you ಉಷಕ್ಕ, thank you so much. ಎಂಕ್ ಮುಲ್ ಮಲ್ಪುಲೆ ಯಾವ್, ಎಂಡ್ ಮಲ್ಪುಲೆ ಯಾವ್ ಮಲ್ಪೆ. ಎಲ್ಲೆ ಬರುವೆರ್ ಅಂದ್ ಯಾನ್ ಬಲ್ಪುವೆ. ಈರ್ ಬಲ್ಪುಲೆ, ಎಲ್ಲ ಪೋಪಿನದು ಯಾನ್ ಪೋಪೆ. ಬಲ್ಪುಲೆ ಬೂರುವಾರ ಜಾರದು. ಕಮೆಂಟ್ ಪಾಡಿ ಅಕ್ಕ. ಓಕೆ ಸತ್ಯಣ್ಣ, ಖಂಡಿತ ರಿಟರ್ನ್ ಕೊರ್ಪೇವೆ, ಖಂಡಿತ. ಮಾತೆರ್ಲ ವಿಡಿಯೋ ತೋದು ಸಪೋರ್ಟ್ ಮಲ್ಪ್ಲೆ. ಜಿತೇಶ್ ಕುಸಲ್ ಮಲ್ಪಿನತೆ ಮಲ್ಪಿನಾತೆ. ಜಿತೇಶ್, ಯಾನ್ ನಿಜವಾದ ನೆರ್ತು ಜವ. ಎಂಕ್ ಮಸ್ತ್ ಬೇಜಾರಪ್ಪು ನಂಚ ಪೂರ ಪಂಡುದು ಕೊಂಡ. ಸತ್ಯಲ ಏನು ಮಸ್ತ್ ಒಂಥರ ಪಕ್ಕ ಬೇಜಾರಾಪಿನಾಲ. ಏನು ಬೋರುಂಡ ಮಲ್ಲೇಜಿ ಎಂಕ್ ತಾಗುಂಡು ಲಕ್ಕೊನಿ. ಏ ಜಿತೇಶ್, ಅಂಚ ದಾಯ? ಓಯ್ ಶರತ್, ದಾಯಿ ಉಲ್ಪಿ? ಪೂರ ಜನಲ ಒಂಜಿ ಒಂಜಿ ಮಲ್ತೊಂದುಲ್ಲೆರ್ ಮಾರ್ರೆ. ಯಾನಿ ಪೋಯ್ದುಲ್ವೆ ಬುಲ್ಪುನಗ ಪೂರ ಅವರ ಬುಲ್ಪುಲೇಕ. ಈರ್ನ ಈರ್ ಮನಿ ಪೊರ್ಚಿ. ಯಾ ಮನಿ ಪರವಲ್ಲೆ ಉಷಕ್ಕ, ಯಾ ಮನಿ ಪರವಲ್ಲೆ, ಮನಿ ಪೊರ್ಚಿ ಅಚ್ಚಡ. ಗಮ್ಮತ್ತು ದಾದೆ ಅಕ್ಕ ಇನ್ ಗಮ್ಮತ್ತು ಆಲೇಜಿ ಸಚ್ಚಣ್ಣ. ಎಂಕ್ ಬೊಂಬೈ ಇಡತ್ತೆ ಎಂಕ್ ದಾಲೇಜಿ ಗಮ್ಮತ್ತು. ಎಂಕ್ ಯಾನ್ ಕೋರಿ ಮಲ್ದೆ ಆತೆ. ಬೊಕ ಕಸಾಯ ಎಲ್ಲ ಪರ್ತುಜಿ ಯಾನ್. ಸರತ್ ತೆಲ್ಪುನು. ಧನ್ಯವಾದ, ಧನ್ಯವಾದ. ಎಂಕ್ ಸಪೋರ್ಟ್ ಮಲ್ತಿನಗ್ಲೆ ಮಾತೆರೆಗ್ಲ ಎಂಕ್ ಧನ್ಯವಾದವೇ. ಇದೇ ಪುಷ್ಪಕ್ಕ ನಮ್ಮ ಜೆಪ್ಪುಗ ಏರಿಯೋ ಪುಷ್ಪಕ್ಕ. ಉಷಕ್ಕ, ಉಷ ಸಿಸ್ಟರ್ ಅವು. ಮಾತೆರೆಗ್ಲ, ಎಂಕ್ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ತುಂಬ ಹೃದಯ ಧನ್ಯವಾದ. ಉಷಾ ಸುವರ್ಣ, thank you. ಮಾತೆರೆಗ್ಲ ತುಂಬ ಹೃದಯದ ಧನ್ಯವಾದ ಎಂಕ್ ಸಪೋರ್ಟ್ ಮಲ್ತಿನ. ಜಿತೇಶ್ ರೇಗ್ಲ ಧನ್ಯವಾದ. ಶಶಿಕಾಂತ್ ಬ್ರದರ್, thanks ಅವೇ. ಉಸಾರ್ ಅಕ್ಕ, ಉಸ್ ಉಸಕ್ಕ ಹಾಯ್, ಉಷಕ್ಕ ಹಾಯ್ ಅಂತಿದ್ದಾರೆ ಸಚ್ಚಣ್ಣ. ಜಿತೇಶ್ ಅಣ್ಣ ಎಲ್ಲರ ಜೊತೆನೂ ಮಾತಾಡೋದು ಹಾಗೇನೆ ಅಕ್ಕ, ನೀವು ಬೇಜಾರು ಮಾಡೋದು ಬೇಡ. ಹೌದಾ? ಗೊತ್ತಿಲ್ಲ ನನಗೆ. ಸೊಲ್ಮೆಲು, ಸೊಲ್ಮೆಲು ಮಾತೆರಿಗ್ಲ, ಮಾತೆರಿಗ್ಲ. ಎಣ್ಣ ಕಡಿಟು ಈತು ಪೊರ್ತು ಸಪೋರ್ಟ್ ಮಲ್ತಿನ ಅಸು ಸಿಸ್ಟರ್, ಶರತ್ ಬ್ರದರ್, ಅಕ್ಷಯ್, ಜಿತೇಶ್, ಬೊಕ್ಕ ಗಾಯತ್ರಿ ಸಿಸ್, ಬೊಕ್ಕ ಶಶಿಕಾಂತ್ ಬ್ರದರ್, ನೈಟ್ ರಾತ್ರಿ ಅಂದು ಬೊಕ್ಕ ಏರು ಮಸ್ತ್ ಪೂರ ಇತ್ತೆರ್ ಏರ್. ಬೊಕ್ಕ ಏರ್ ಸಪೋರ್ಟ್ ಮಲ್ತಿನ ಅಗುಲು ಪಲ್ಲೆ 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 ಕೂಕ್ರಣ್ಣೆ, ಬೊಕ್ಕ ಸತೀಶ್ ಬ್ರದರ್, ಉಷಾ she Usha sister, ಇರೆಗ್ಲ ಮಾತೆರೆಗ್ಲ ತುಂಬ ಹೃದಯದ ಧನ್ಯವಾದ. ಏನಾದ್ರು ದಾಲ ಅಂದ್ರೆ ಮಿಸ್ಟೇಕ್ ಇತ್ತಂಡ ಕ್ಷಮೆ ಪಡವೆ. ಓಕೆ ಅಶು, ನಾನು ಎಲ್ಲರಿಗಿಂತ ಆಗೇನೆ ಅಲ್ವಾ? ಓಕೆ, ನಿಮಗೂ ಗುಡ್ ಬೈ. ಕುಡ್ಲ ಕುಡ್ಲದ ಬಟ್ಟೆ. ಎಸ್ ಸರತ್, ಇರೇನು ದೇವರಿ ಎಡ್ಡೆ ಮಲ್ಪಾಡ್ ಬನೊಂದುಲ್ಲೆರ್. ಈರ್ ದಾದ ವರ್ಕ್ ಮಲ್ಪುನಕ್ಕ? ಏನ್ ಟೈಲರ್ ಮಲ್ಪೆ, ಟೈಲರ್, ಟೈಲರ್ ಸತ್ಯಣ್ಣ. ಏನ್ ಬೊಂಬೈ ಇಪ್ಪುನಿ. ಎನ್ನ ಏನ್ ಇಲ್ಲಡೆ ಇಲ್ಲಡೆ ಉಲ್ಲೆ ಇತ್ತೆ, ಹೌಸ್ ವೈಫ್ ಅಂಚ. Good night, sweet dreams, take care. ಏ ಅಕ್ಷಯ್, ಓಲಿ ಇಪ್ಪುಲ ಮಾರಾಯ, ನಿನ್ನ ನೆನಪು ಮಲ್ತೇವಾ. ಅಕ್ಷಯ್ಗ್ಲ thanks ಅಂದು ಗೊತ್ತಂಡ. ಹೈಡೆಡ್ ಕುಲ್ಲು ಬೈ ಸೈಡೆಡ್ ಕುಲ್ಲು ಏನು ಪುದರ್ಲಿ ಪುದರ್ಲೇಪಣಲ್ಲಿ ಇತ್ತೆ. ಉಷಾ, I M ಇನಿ ಎ ಎಂ ಆಸೆ ಬೇಗ ಜಿಪ್ಲೆ. ಕುಲೆಕ್ಲ್ ಬರ್ಪ, ಕುಲೆಕ್ಲ್ ಬರ್ಪ ಉಷಾಕ್ಕ. ನಿಜವಾದ ಕುಲೆಕ್ಲ್ ಬರ್ಪತಿ ಅಂದು ಏರ್ಲ ಕೋಪ ಮಲ್ತನ್ನಡಿ. ಊ ಜಿತೇಶಣ್ಣ, ನೀವು ಕೋಪ ಪಡೋದು ಜಾಸ್ತಿ ಅಲ್ವಾ ಅಂತಿದ್ದಾರೆ. ಅಕ್ಷಯ್ ಅಂತಿದ್ದಾರೆ. Good night, sweet take care. Akshay ಲೆತ್ತೇನ ಅಕ್ಷಯ್ ಮಾತಿರಗ್ಲಗು ಸೊಲ್ಮೆಲ್ಲೊಂದು ಬಣ್ಣೇಕ್. ಅಕ್ಷಯ್ ಬೋಲಿತ್ತಿರಲ್ಲ ಪಾರ್ವತಿ ತುಲಗೆ. ಶರತ್ ಪ್ರೂ ಜೆಪ್ಪುನು ಎಲ್ಲೆ ಯಾಪೋಪಿ ಬಾಯಿ ಎಂಕೆಲ್ಲ ಕಾಂಡೆ 4 ಗಂಟೆ ಲಕ್ಕರುಂಡು. ಬಾಯ್ ಬಾಯ್ ಬಾಯ್. ಆ ದೇವೆರೆಡ್ಡೆ ಮಲ್ಪಡಕ್ಕ ಇರೆಗ್. Thank you ಸತ್ಯಣ್ಣ, thank you so much. ನಿಕಲ್ನ ಪೂರ ಜನತಲ್ಲ ಆಶೀರ್ವಾದ ಎನ್ನ ಮಿತ್ತ್ ಇಪ್ಪಡ್. Thanks ಅವೇ. ಶರತ್ ಎಂಕು ಕಾಣಿ ನಾಲರಿಕ್ ಲಕ್ಕೊಡು ಮರ್ರೆ, ತಿಂಡಿ ಆವೊಡು ಮರ್ರೆ ದೇವಾ. ಯಾನ್ ಪೋಪೆ, ಯಾನ್ ಪೋಪೆ. ಆವೊಲಿ ಮರ್ದ್ ಬರ್ರೆ ಬತ್ತಿಜರತ್ತೆ. ಏ ಮರ್ದ್ ಬರ್ಪುಜಿ. ನಿಮ್ಮ ಕಮೆಂಟ್ ಕಾಣದೆ ಉತ್ತರ ನೀಡಿಲ್ಲ, ಆದರೂ ಸಣ್ಣ ಸಣ್ಣ ವಿಷಯಕ್ಕೂ ಬೇಜಾರು ಪಡ್ತೀರಾ ಅಂತಿದ್ದಾರೆ. ಅಂದಿಯೇ ಎಂಕ್ ಬೇಜಾರಾಂಡ್ ಸತ್ಯಲಂದು. ಓಕೆ ಅಶು, ನನಗೆ ಕೋಪ ಜಾಸ್ತಿ. Okay, good bye. ಒಂದು ದಾದ ಜಿತೇಶ್ ಗಾತ್ರದ ಗೊತ್ತು. ಶುಭರಾತ್ರಿ ಅಕ್ಕ. ಶುಭರಾತ್ರಿ ಸಚ್ಚಣ್ಣ, thank you. First time ಬತ್ತದ ಈತ್ ಸೋಕುಡು ಈತ್ ಪ್ರೀತಿ ಕೊರ್ದು ಪಾತೇರಿ ಅರತ ತುಂಬ ಧನ್ಯವಾದ. ಜಿತೇಶ್ ಅಣ್ಣ ಶುಭರಾತ್ರಿ ಅಂತಿದ್ದಾರೆ. ಈತ್ ಪ್ರೀತಿ ಕೊರ್ದು ಪಾತೇರು ಮೇರ್ ಜಿತೇಶ್ ಒಂಜಿ ಎನ್ನಡ ಕರ್ವ ಪಡ್ಕೊಯ್ದಿರಿ ಏನು ಆತೆ. ಆವಲಿ ಮರ್ದು ಬರ್ರ ಬತ್ತಿಚಾರ್ ಒಂದು ಬತ್ತಿಚ್ ಮಾತೆರೆಗ್ಲ thanks. Bye bye, take care, bye. Last good night, good bye. ಏ ಜಿತೇಶ್ ತೆರ್ಪರುಂಡು ಬತ್ತೊಂದು ನಾನು ಕೊಡೋರ ಗುಡ್ ಬೈ ಬಂಡ. ಎಲ್ಲ ಬಲೆ ಲೈವ್ ಅವೇ ಒರ್ಮ ಒರ್ಮ ಗಂಟೆ ಮಲ್ಪ ಎಲ್ಲ ಬಯ್ಯ ರಾತ್ರಿ ಬಲೆ ಒರ್ಮ ಗಂಟೆ ಕಾಂಡೆ ಮಲ್ಪುಜಿ ಬಯ್ಯ ಮಲ್ಪೆ ಬಲೆ. ಕಾಂಡೆ ಇಂಕ ಟೈಮ್ ಸಿಕ್ಕುಜಿ, ಇಂಕೊಂಚೂರು ರೆಸ್ಟ್ ಮಲ್ಪುನ ಟೈಮ್ ಬೋಡು. ಅಂಚೆ ಅದು ರಾತ್ರಿ ಮಾತ್ರ ಲೈವ್ ಮಲ್ಪುನು, ಕಾಂಡೆ ಜೆಪ್ಪುನು. ಲಾಗ್ ಬೇಲೆ ಪೂರ ಆಪುನು ಕೋಟ ಐತು ಜೆಪ್ಪಿನಿ. ಈರ್ನ ಮಲ್ಲ ಪಾತಿರಿಗು ಸೊಲ್ಮೆಲಕ್ಕ. Thank you, thank you so much. ಮಾತೆರೆಗ್ಲ good night, sweet dreams, take care, bye bye. ನಿಮ್ಮೆಲ್ಲರ ಸಪೋರ್ಟ್ ಹೀಗೇನೆ ಇರಲಿ. ಯಾನ್ ಬರ್ಪುಜಿ ಪಂಡ ಬರ್ಪುಜಿ ಒಂಜಿ ಪಾತೆರ ಎನ್ನ. ಓಕೆ ಸಾರಿ ಬಲೆ ಜಿತೇಶ್ ಬರೋಡು ಪಂಡ ಬರೋಡೆ ಹಾತೆ. ಅವು ಸಾರಿ ಗೀರಿ ಪೂರ ಬದಿಟು ದೀದು ಎನ್ನ ಲೈವ್ಡು ಬರೋಡೆ ಹಾತೆ. ದಾದಾ ಬರೋಡು ಪಂಡ ಬರೋಡೆ ಆತೆ ಅದೇ ಅಶು ಬರೋಡೆ ಬರೋಡೆ. ಸಾರಿ ಗೀರಿ ಓಲ ವರ್ಚ್ ಬರೋಡೆ. ಓಕೆನಾ? ಐಡಿಡಿತ್ತು ನಗಲಿಗೆ ಧನ್ಯವಾದ. ಬಾಯ್. ದೀಶನ್ನ ನೈಟ್ ಲೈವ್ ಬನ್ನಿ ನಾ ಬರುವೆ ಅಂತಿದ್ದಾರೆ. ಹೌದು ಬರ್ಪುಜಿ ಬರೋಡು ಬರೋಡೆ. ಮಾತೆರ್ಲ ಅಕ್ಕಗ್ ಸಪೋರ್ಟ್ ಮಲ್ಪಲೆ ಪಣೊಂದು ಲೆರ್ಸತ್. Thank you. ಬೊಲ್ಲ ಬೈದುಂಡು ಮಾರ್ರೆ ದಾನ್ಯಾರಿಗ್, ಬೊಲ್ಲ ಬೈದುಂಡ ದಾನ್ಯಾರಿಗ್. ಬೊಲ್ಲಲ ಬರ್ಸಲ ಬರ್ಸ ಉಂಡಿ ಮೂಲು ಬಾರಿ. ಈ ಇನ್ನು ಯಾರ ಲೈವ್ಗೂ ಬರಲ್ಲ, ನನ್ನ ಲೈವ್ಗೆ ಬರಬೇಕು. ಇನ್ನೂ ಬರೋದು ಬೇಡ, ನಾಳೆ ಬನ್ನಿ ಆಯಿತಾ? ಇನ್ನು ನೈಟ್ ಆಯ್ತಲ್ವಾ? ಎಲ್ಲೇ ಬಲೆ ಜಿತೇಶ್ ಅವೇ ಎಲ್ಲೇ ಬಲೆ ಅವೇ ಎಲ್ಲ ಚಾಕಿ ಕೊನತ್ ದೀಪೆ ಅವೇ ಬಲೆ ಕಪ್ಪ ಕೋಪ ಗರ್ವ ಪೂರೈತರ ಸೈಡ್ ದೀಲೆ ಎಲ್ಲ ಚಾಕಿ ಕೊನತ್ ದೀಪೆ ಅವೇ ಚಾಕಿ ಸೋಕುದ ಚಾಕಿ ಕೊನತ್ ದೀಪೆ ಅವೇ. ಬೊಲ್ಲ ಈರ್ನ ಅಜ್ಜರಿಗೆ ಹೋಯ್ತೀನಿ ಚಾಕಿ ಕೊನತ್ ದೀಪೆ. ಓಕೆ ಬಾಯ್ ಅಕ್ಕ, ಶುಭರಾತ್ರಿ ಬಾಯ್. ಎಲ್ಲ ಮಾತೆರೆಗ್ಲ ಚಾಕಿ ಜಿತೇಶ್ ರೆಡ್ ಚಾಕಿ ಜಾಸ್ತಿ ಕೊಡತಿಕ ಬಲೇದೆ ಜಿತೇಶ್ ಬಲೆ ಕೋಪ ಬಂದ್ಬಿಡ್ಚಿ. ಓಕೆ ಎನ್ನಡ್ದಾಲ ತಪ್ಪಿತ್ತು ಸಾರಿ ಆಯ್ತು. Bye, good night, sweet dreams, take care, bye bye. ದೇವರೆಡ್ಡೆ ಅಲ್ಪಡ್ ಮಾತಿರಲ್ಲ. Good night Ashu, miss you, bye. ಹೋದ್ರಾ? 5 ಮೆಂಬರ್ಸ್ ನೋಡ್ತಾ ಇದ್ದಾರೆ ನೋಡಿ. ನಾನು ಹೋಗ್ತೀನಿ ಆಯಿತಾ? ನೋಡಿ ನೋಡಿ ನೋಡಿ, ನೀವು ನೀವು ನೋಡಿ ಎಲ್ಲ, ನಾನು ಹೋಗ್ತೀನಿ.